ಕೃಷ್ಣ. ಎಸ್ ಓಕೆ ಮಾತಾಡಲ ವಿಡಿಯೋ ಆನ್ ಮಾಡ್ಕೊಳ್ಳಿ. ನಮಗೆ ಅಂದನ್ನು ತೂಕ ಘಟಕ 1 ಯೂನಿಟ್ 1 ಭಗವದ್ಗೀತಾ ಅಧ್ಯಾಯಗಳು 1 ರಿಂದ 6 1 to 6 ಐಕೆ ನಮ್ಮ ಯೂನಿಟ್ 1 ಅಂತ ಬಂತ. ಸೊ ಮುಲ್ಪ ಇತ್ತ ನಮ್ಮ ಥರ್ಡ್ ಲೆಸನ್ ಅದೊಂದು ಸೆಕೆಂಡ್ ಚಾಪ್ಟರ್ ದ ನಮ್ಮ ತಗೊಂಡಿಲ್ಲ. ಓಕೆ ಆಲ್ ದ ಬೆಸ್ಟ್ ಶ್ರೀಲ ಪ್ರಭುಪಾದ್ ಕಿ ಜೈ. ಓಕೆ ನಮ್ಮ ಲಾಸ್ಟ್ ಚಾಪ್ಟರ್ ಆಲ್ರೆಡಿ ತೂದಿತ್ತ ಫಸ್ಟ್ ಚಾಪ್ಟರ್ ದ ಲಾಸ್ಟ್ ಪಾರ್ಟ್ ಅನ್ನು ಬೇತೆ ಬೇತೆ ಅರ್ಜುನ ರೀಸನ್ ಕೊರ್ಪೇರು ರೈಟ್ ಐತ ವಿಷಯ ನಮ್ಮ ತೂದಿತ್ತ ದುಮ್ಮದ ಕ್ಲಾಸ್. ಇನಿ ನಮ್ಮ ನೆತ್ತ ಒಂಚೊಂಚಿ ಟಾಪಿಕ್ ಅನ್ನು ತೂಯಿ ಯುದ್ಧ ಮಾಡದೇ ಇರಲು ಅರ್ಜುನನ 4 ಕಾರಣಗಳು. ಏರಂಡೆಲ್ಲ ಹ್ಯಾಂಡ್ ರೈಸ್ ಮಲ್ತು ಪನ್ಪರ ಓ 4 ಕಾರಣ ಇತ್ತಂಡ. ಎಸ್ ಸುಕನ್ಯಾ ಮಾತಾಜಿ. ಸಹಾನುಭೂತಿ, ಸಂತೋಷ ಇಜ್ಜಿ, ಪಾಪದ ಚಟುವಟಿಕೆ, ಕುಲಾಂಶ ನಾಶ, ಆ ನಿರ್ಧಾರ. ಎಸ್ ಥ್ಯಾಂಕ್ ಯು ಮಾತಾಜಿ. ಒಂದು 4 ಕಾರಣ. ಬೊಕ್ಕ ರಾಜವಂಶ ವಿನಾಶದ ದಾರಿಯಲ್ಲಿ ಮುಂದುವರೆದ ಹಂತಗಳ ಚರ್ಚೆಗಳನ್ನು ಪಟ್ಟಿ ಮಾಡಿ. ಸೊ ನಾವು ಬೇತೆ ಬೇತೆ ಒಂಜಿ ರಾಜ್ಯವಂಶ ವಿನಾಶ ಆವರೆ ಇಂಚ ಒಂಜಿ ಯಾರ್ ಪನ್ಪೇರು ಕುಲಧರ್ಮ ನಾಶ ಅಂದ್ ಪನ್ಪೇರು ಐತ ಒಂಜೊಂಜಿ ಆಧಾರ್ ಪನ್ಪೇರು. ಫಸ್ಟ್ ಓವು ನಾಶ ಆಪುಂಡು ಐತ ಬೊಕ್ಕ ನನೊಂಜಿ ಓವು ನಾಶ ಆಪುಂಡು ರೈಟ್. ಎರಗಂಡೆಲ್ಲ ಗೊತ್ತುಂಡ ಅರ್ಜುನ ಎಂಚ ಪನ್ಪೇರು ಅವೇನು ಕುಲಧರ್ಮ ನಾಶನ್ ಫಸ್ಟ್ ಓವು ಒಂದ್ ಆಪುಂಡು. ಎಸ್ ಸವಿತಾ ಮಾತಾಜಿ. ಪಂಡ ಐತ ಫ್ಯಾಮಿಲಿದ ಪಂಡ ಹಿರಿಯರ್ನ ನಾಶ ಆಪುಂಡು ಬೊಕ್ಕ ಐತ ಸ್ತ್ರೀ ನಕಲ್ನ ಅಕಲಿಗ್ ದಾಲ ಸಹಾರ ಪೂಜಿ ಬೊಕ್ಕ ಅಂಚ ಬಂತೇರು. ಬೊಕ್ಕ ಐತ ಹತ್ರ ಬೊಕ್ಕ ವರ್ಣ ಸಂಕರ ಆಪುಂಡು ಪಂತೇರು. ಬೊಕ್ಕ ಜೋಕುಲೆಗ್ಲ ಪಂಡ ಒಂದು ರಸ್ತೆ ತೋಜವನ್ನ ಕುಲೇರ್ಲ ಒಪ್ಪುಜೇರು ಅಕಲ್ನ ಪನ ಪಪ್ಪ ಜೋ ಅಕಲ್ ಪುರ ಉಂದಾಂಡ ಐಟ್ ಯುದ್ಧಾಡ್ ಅಕಲ್ನ ನಾಶ ಅಂಡ ಅಂಚ ಪುರ ಪಂಪೇರು. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಐತ ಬಗ್ಗೆ ಅರ್ಜುನ ಕೃಷ್ಣ ಪನ್ಪೇರು. ಸಾಮಾನ್ಯವಾಗಿ ಮಹಿಳೆಯರು ಹೆಚ್ಚು ಬುದ್ಧಿವಂತರಲ್ಲ ಅಂದತ ಬಗ್ಗೆ ನಮ್ಮ ಚರ್ಚೆ ಮಲ್ದ. ಮೊಕ್ಕ ನಾನು ವೈಷ್ಣವ ಸ್ತ್ರೀ ವೈಷ್ಣವಿ ನಕಲ್ನ ಬಗ್ಗೆ ಎಲ್ಲ ಏನ್ ಪಂಡೆ ಮೊಕ್ಕ ಸಾಮಾನ್ಯವಾದ ಮಹಿಳೆ ಬೊಕ್ಕ ವೈಷ್ಣವಿ ಅಕಲ ಮಿಡಲ್ ಡಿಫ್ರೆನ್ಸ್ ಆದೊಂಡು ಅವನ್ನೇ ಅಂಕಲ್ ಲಾಸ್ಟ್ ಒಂಚಿ ಅಧ್ಯಾಯ ತೂದಿತ್ತ. ಓಕೆ ಸೊ ಅಂಚ ಯಾನಿತ್ ಅಟೆಂಡೆನ್ಸ್ ಫಾರ್ಮ್ ಪಾಡ್ವೆ ಚಾಟ್ ಬಾಕ್ಸ್ ಇಡು. ಸೊ ಅಂಚ ಅದು ಕರೆಕ್ಟ್ ಅದು ಮಾತೆಲ್ಲ ಅಟೆಂಡೆನ್ಸ್ ಫಾರ್ಮ್ ಫಿಲ್ ಮಲ್ಪಲೆ ಬಿಕಾಸ್ ಅಟೆಂಡೆನ್ಸ್ ಫಾರ್ಮ್ ಮಸ್ತ್ ಇಂಪಾರ್ಟೆಂಟ್. ಓಕೆ ಅದಕ್ಕೋಸ್ಕರ 1 ನಿಮಿಷ ഞാൻ ലാസ്റ്റ് ടൈം ഗ്രൂപ്പിടെ പാಡ್ದಿತ್ತೆ ಅಟೆಂಡೆನ್ಸ್ ಫಾರ್ಮ್ ಬಿಕಾಸ್ ಮಾತಾರೆಗಳ ಭಂಗ ಹೊಂದಿತ್ತು. ಐ ಡೋಂಟ್ ನೋ ವೈ ಬಟ್ ಈ ಸರ್ತಿ ತೂಲೆ ಇಮೇಲ್ ಐಡಿ ಅಂದುಂಡು ಕರೆಕ್ಟ್ ಆತಿನ ಇಮೇಲ್ ಐಡಿ ಅನ್ನು ಪಾಡ್ಲೆ ಇಜಿಂಡ ಪ್ರಾಬ್ಲಮ್ ಆಪುಂಡು. ಓಕೆ 1 ನಿಮಿಷ. ಓಕೆ ಅಪ್ಪಗ ಮುಟ್ಟ ನಮ್ಮ ನೆನೊಂಜಿ ಒಂಜಿ ಡಿಸ್ಕಸ್ ಮಲ್ದಿತ್ತ ಹಿಂಸಾಚಾರ ತತ್ವ ಸಂಬಂಧದ ಅನ್ವಯದಲ್ಲಿ ಉಚಿತ ಮತ್ತು ಅನುಚಿತ ಚರ್ಚೆಗಳು ರೈಟ್. ಅವೆಲ್ಲ ನಮ್ಮ ಕೊಡಿದ ಲಾಸ್ಟ್ ಕ್ಲಾಸ್ ಮಲ್ದಿತ್ತ. ಇನಿ ನಮ್ಮ ವರ್ಣಾಶ್ರಮ ಧರ್ಮದ ತತ್ವಗಳು ಐತ ಬಗ್ಗೆ ಎಲ್ಲ 1.39 ಹಿಡಿದು 40 ಮುಟ್ಟ ಲಾಸ್ಟ್ ಚಾಪ್ಟರ್ ದ ಮಾತ ಓದಿದಿತ್ತ. ಇರಂಡೆಲ್ಲ ಓದರ ಹ್ಯಾಂಡ್ ರೈಸ್ ಮಲ್ಪರ. ಹರೇ ಕೃಷ್ಣ ಮಾತಾಜಿ. ವರ್ಣಾಶ್ರಮ ಧರ್ಮದ ತತ್ವಗಳು ರಾಜ್ಯದ ಮತ್ತು ಸಮುದಾಯದ ಸಾಮಾನ್ಯ ಆಧ್ಯಾತ್ಮಿಕ ಬೆಳವಣಿಗೆಗಾಗಿ ಸಮಾಜದಲ್ಲಿ ಒಳ್ಳೆಯ ಜನಸಂಖ್ಯೆಯು ಉಳಿಯುವಂತ ವರ್ಣಾಶ್ರಮ ಧರ್ಮದ ತತ್ವಗಳನ್ನು ನಿರೂಪಿಸಲಾಗಿತ್ತು. ಹರೇ ಕೃಷ್ಣ ಮಾತಾಜಿ. ನಿರೂಪಿಸಲಾಗಿತ್ತು. ಓಕೆ ಸೊ ಹರೇ ಕೃಷ್ಣ.
ಸೊ ರಾಜ್ಯದ ಮತ್ತು ಸಮುದಾಯದ ಸಾಮಾನ್ಯ ಆಧ್ಯಾತ್ಮಿಕ ಬೆಳವಣಿಗೆಗಾಗಿ ವರ್ಣಾಶ್ರಮ ಮಲ್ತಿನ ಓಯಕ್ಕೋಸ್ಕರ ಸಾಮಾನ್ಯ ಒಂಜಿ ಅವಳ ಬೆಳವಣಿಗೆ ಅವಡು ಐತೊಟ್ಟಿಗೆ ಇವನ ಆಧ್ಯಾತ್ಮಿಕ ಬೆಳವಣಿಗೆ ಐಕೋಸ್ಕರಲ್ಲ. ಸೊ ದಟ್ಸ್ ವೆರಿ ಇಂಪಾರ್ಟೆಂಟ್. ನಾನು ಅಟೆಂಡೆನ್ಸ್ ಫಾರ್ಮ್ ಪಾಡುವ. Okay. Yes. ಔದ್ಯೋಗಿಕ ಕರ್ತವ್ಯಗಳು, ನಿಗದಿತ ಕರ್ತವ್ಯಗಳು 2 ಟೈಪ್ದು ಉಂಡು. ಓಕೆ, ವರ್ಣಾಶ್ರಮ ಧರ್ಮದ ವ್ಯಾಖ್ಯಾನ ಐತ ಒಂಜಿ ಬೇತೆ ಬೇತೆ 2 ಟೈಪ್ದು ಉಂಡು. ಕುಲ ಧರ್ಮ ಕುಟುಂಬ ಸಂಪ್ರದಾಯಗಳು 1.39 ಕೃಷ್ಣ ಪನ್ಪೆರ ಅರ್ಜುನ ಪನ್ಪೆರತೆ ಕುಲಧರ್ಮ ನಾಶ ಐತ ಒಂಜಿ ಸಂಪ್ರದಾಯ ಉಪ್ಪುಂಡು, ಅವು ನಾಶ ಆಪುಂಡು. ಸೊ ಜಾತಿ ಧರ್ಮ ಸಮುದಾಯದಲ್ಲಿ ಯೋಜನೆಗಳು ಐತ ಬಗ್ಗೆ ಡಿಸ್ಕಷನ್ ಆಪುಂಡು. ಐತ ಬೊಕ್ಕ ಸ್ವಧರ್ಮ ಒಬ್ಬರು ಸ್ವಂತ ಧಾರ್ಮಿಕ ತತ್ವಗಳು ತುಲೆ ಸ್ವಧರ್ಮ ಪಂಡ 2 ಟೈಪ್ ಪನ್ಪೆರ್ ಮುಲ್ಪ. ಎಂಚ ಪಂಡ ಒಂಜಿ ಏರ್ ಭಕ್ತಿ ಇಜ್ಜೇರ್ ನನ್ನ ಭಕ್ತಿಗ್ ಬರೋಡು ಅಕಲ್ ವರ್ಣಾಶ್ರಮ ಧರ್ಮನ್ ಪಾಲನೆ ಮಲ್ಪೇರ. ನನೊಂಜಿ ಸ್ವಧರ್ಮ ಒಬ್ಬರ ಸ್ವಂತ ಧಾರ್ಮಿಕ ತತ್ವಗಳು. ಓಕೆ, 2 ಟೈಪ್ ಉಪ್ಪುಂಡು ಐತ ಬಗ್ಗೆ ಸೆಕೆಂಡ್ ಚಾಪ್ಟರ್ ಬರ್ಕೊಂಡು. ಸ್ವಕರ್ಮ ಒಬ್ಬರ ಸ್ವಂತ ಕರ್ತವ್ಯಗಳು, ನಮ್ಮ ಮಾತೇನೆಲ್ಲ ಒಂಜೊಂಜಿ ಡ್ಯೂಟಿ ಪನ್ಪಿನ ಉಪ್ಪುಂಡು. ಐತ ವಿಷಯ ಎಲ್ಲ ಮುಲ್ಪ ಆರ್ ಪನ್ಪೇರ್. ಓಕೆ, ಕೃಷ್ಣ ಇಂದು ದಾಯಿ ಜ್ಞಾನ ಇಂದು ಮಾತ ಬೇತೆ ಬೇತೆ ಚಾಪ್ಟರ್ದ ಬೇತೆ ಬೇತೆ ಒಂಜಿ ಉಂದುಂಡು. ಐತದು ಲಾಸ್ಟ್ 18 ಚಾಪ್ಟರ್ದ ಐತದುಂಬುದ ಸೆಕೆಂಡ್ ಚಾಪ್ಟರ್, ಐತದುಂಬುದ ಫಸ್ಟ್ ಚಾಪ್ಟರ್. ಒಂದಾದ ಒಂಜಿ ವರ್ಣಾಶ್ರಮ ಧರ್ಮ ಬೇತೆ ಬೇತೆ ಈವನ್ ಲಾಸ್ಟ್ ಚಾಪ್ಟರ್ ಬರ್ಕೊಂಡತ್ತೆ ಒಂದು 18 ಚಾಪ್ಟರ್ ಬ್ರಾಹ್ಮಣ ಕರ್ಮ ಸ್ವಭಾವಜ, ಶೂದ್ರ ವೈಶ್ಯ ಕ್ಷತ್ರಿಯ ಹಾಗೆಲ್ಲ ಮಾತ ಕರ್ಮ ಸ್ವಭಾವ ಬರ್ಕೊಂಡ. ಐಕೋಸ್ಕರ ಮುಲ್ಪ ಸ್ವಕರ್ಮ ತನ್ನ ಕರ್ಮ ಒಂಜಿ ಧರ್ಮ ಒಂಜಿ ಕರ್ಮ ಅವ್ರಡ್ಡೆಲ್ಲ ವರ್ಣಾಶ್ರಮ ಧರ್ಮ ಡಿವೈಡ್ ಆದುಂಡು. ಎಸ್, ಏನಾನೆಲ್ಲ ಓದಲೆ ಸುರೇಖಾ ಮಾತಾಜಿ. ಓದುವಾರೆ ಸ್ವಾತಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಮಾನವ ನಾಗರಿಕತೆಯು ವರ್ಣಾಶ್ರಮ ಧರ್ಮದ ಘಟದಿಂದ ಪ್ರಾರಂಭವಾಗುತ್ತದೆ ಎಂದರೆ ದೇಹವು ಯಾವ ಪ್ರಕೃತಿ ಗುಣಗಳ ಪ್ರಭಾವದಲ್ಲಿರುತ್ತದೆಯೋ ಅವುಗಳಿಗೆ ಅನುಗುಣವಾಗಿ ನಿರ್ದಿಷ್ಟ ಕರ್ತವ್ಯಗಳನ್ನು ನಿರ್ವಹಿಸುತ್ತದೆ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಓದುದಾಂಡತ ಮಾತಾಜಿ. ಓಕೆ. ಸೊ ಮಾನವ ನಾಗರಿಕತೆಯು ವರ್ಣಾಶ್ರಮ ಧರ್ಮದ ಘಟಕದಿಂದ ಪ್ರಾರಂಭವಾಗುತ್ತದೆ ಎಂದರೆ ದೇಹವು ಯಾವ ಪ್ರಕೃತಿ ಗುಣಗಳ ಪ್ರಭಾವದಲ್ಲಿರುತ್ತದೆಯೋ ಅವರಿಗೆ ಅನುಗುಣವಾದ ನಿರ್ದಿಷ್ಟ ಕರ್ತವ್ಯಗಳನ್ನು ತುಲೆ ಇತ್ತ ഞാൻ ಒಂಜಿ ಕೆಲಸ ಮಲ್ತೊಂದುಲ್ಲೆ ಬಿಕಾಸ್ ಎನ್ನ ಗುಣ ಅಂಚ ಉಂಡು. ತುಲೆ ಒಂಜಿ ಬ್ರಾಹ್ಮಣ ಆತಿನ ಶೂದ್ರನ ಕೆಲಸ ಮಲ್ಪರಾಜಿ. ಬ್ರಾಹ್ಮಣ ಪಂಡ ಸಾತ್ವಿಕ ಆತಿನ, ಅವ ಶೂದ್ರ ತಾಮಸಿಕ. ಇತ ತಾಮಸಿಕ ಜನ ಕುಲೊಂದು ಒಂಜಿ ಗಂಟೆ ಓದಲೆ ಇತ್ತ ಭಕ್ತಿಶಾಸ್ತ್ರಿ ಒಂಜಿ ತಾಮಸಿಕ ಜನ ಅನ್ಕಣ ಭಕ್ತಿಶಾಸ್ತ್ರಿ 2 ಗಂಟೆ ಕುಲ್ಲುಲೆ ಅಂತ ಪಂಡ ಕುಲ್ಲುವೆರ್ ಹಾಕಿಲ್ಲ ನಿಜ ಅಕ್ಕದು ಪೋಪೇರ್. ಇತ್ತನೆ ತುಲೆ ಎತ್ತು 30 ಜನ ಬೈದಿತ್ತಾರೆ ಫಸ್ಟ್ ಕ್ಲಾಸ್ ಇತ್ತ 14 ಜನ ಒಲ್ಲೇರ್. ನನ್ನೆಲ್ಲ ಕಮ್ಮಿ ಹಾಕೊಂಡು ನಾನು ಇತ್ತೇನೆ ಪಂಪ ನನ್ನೆಲ್ಲ ಕಮ್ಮಿ ಹಾಕೊಂಡು ನಮ್ಮ ಇಂಗ್ಲಿಷ್ ಸ್ಟಾರ್ಟಿಂಗ್ ಫಸ್ಟ್ ಬ್ಯಾಚ್ 300 ಜನ ಬೈದಿತ್ತಾರೆ. ಇತ್ತೆ ಎತ್ತುಂಡು 50 ಜನ ಬಿಕಾಸ್ 2 ಗಂಟೆ ಕುಲ್ಲರ್ ಏರೇಗ್ಲ ಪೇಶನ್ಸ್ ಇಚ್ಚಿ. ಐಕೋಸ್ಕರ ಶುಕದೇವ ಗೋಸ್ವಾಮಿ ಎಂಚಿನ ಬಂದ್ಪೇರ್ ಕಲವು ಶೂದ್ರ ಸಂಭವ ಕಲಿಯುಗಟ್ಟು ಮಾತ ಶೂದ್ರ ಅನ್ನಕುಲ್ಲ ಬೊಕ್ಕ ಎಂಚಿನ ನಮ್ಮ ಗುಣ ಉಂಡು ಅಂಚ ನಮ್ಮ ಆಪ. ಸೊ ಐಕೋಸ್ಕರ ಮುಲ್ಪ ಒಂಜಿ ಕೃಷ್ಣ ಆರೊಂಜಿ ವರ್ಣಾಶ್ರಮ ಧರ್ಮದ ಬಗ್ಗೆ ಪನೊಂದುಲ್ಲೇರು. ಓಕೆ, ಸೊ ಅಂಚಿನಂಚಿನೊಂಜಿ ಕಾರ್ಯ ಐಕೋಸ್ಕರ ವರ್ಣಾಶ್ರಮ ಧರ್ಮ ವೆರಿ ಇಂಪಾರ್ಟೆಂಟ್ ಅಂದ್ ಪನ್ಪಿನ.
daig yes yes nikkel pandita yan avan touch pauju matarlage unmute malpa brahmana nakal wo gunatulleru ಸತ್ವಗುಣ ಸತ್ವಗುಣ ತುಲ್ಲೆ ಸತ್ವಗುಣ nakulu kshatriya nakala ರಜೋಗುಣ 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 oka vaishya nakala ರಜೋಬಕ ರಜೋಬಕ ತಮೋಗುಣ ತಮೋಗುಣ yes oka shudra tamoguna ತಮೋಗುಣ yes okay so itte nikile panle itte yan full tamoguna ಇಂಕ ಒಂಜಿ ಬ್ರಾಹ್ಮಣ ಕಾರ್ಯವು ಪಟ್ಟನ್ ಪಾಟನ್ ಪಾಟನ್ ಯಜನ್ ಎಸ್ ಮಾತಾಜಿ ಫುಲ್ ಯಜ್ಞ ಮಲ್ಪರೆ ಒಂದು ದೇವರನ್ನ ಪೂಜೆ ಮಲ್ಪನಕಲ್ ಬಕ್ಕ ಶಾಸ್ತ್ರ ಓದನಕಲ್ ಶಾಸ್ತ್ರನು ತೆರಿಪಾರೆ ಪಠಣೆ ಮಲ್ಪ ಹಾ ಪಠನ್ ಪಾಟನ್ ಯಜನ್ ಯಾಜನ್ ದಾನ ಕರ್ಮ ಅವು ಮಾತ ದಾದೊಂಡು ಅವು ಒಂಜಿ ಬ್ರಾಹ್ಮಣನ ಕರ್ತವ್ಯ ಇತ್ತೆ ಶೂದ್ರನಾಥನ ಆಯ್ಗೆ ಯಾನು ಕಣೆರ ಹಾಕೊಂಡ 20 ಪಟನ್ ಪಾಟನ್ ಫಸ್ಟ್ ಒನ್ನಿಗೆ ಪಟನ್ ಪಾಟನೆ ಆವಂದಾಯನ ಕೈ ಕಲಿಯುಗತ ಜನಕ್ಕಲ ಅಂಚನೆಗೆ ಅದಕ್ಕೋಸ್ಕರ ದಾಯಿಗ್ ಎಂಚಿನೆಕ್ ಪಂಡ ಎಸ್ ಇತ್ತದ ಜನಕ್ಕಲ್ಲ ಮೆಮೊರಿ ಪವರ್ ತುಂಡನೆ ಗೊತ್ತಾಪುಂಡು ಏತು ಓದುವ ನಮ್ಮ ಅಂದ್ ಇತ್ತೆ ಅನ್ಬಂಡೆ ಭಕ್ತಿ ಶಾಸ್ತ್ರಿಗು ಬಲ್ಲೆ ಮಾತೆರ್ಲ ಓದುಗ ಓದುದು ಕಲ್ತುಗ ದುಂಬು ಪೋಕ ಅಂದ್ ಏತು ಜನ ಬರ್ಪೆರ್ ಮತ್ತಜಿ ಓದುನ ಬಿಡುದು ಏನು ಏತೋ ವರ್ಷ ಅಂಡಿತ್ತೆ ಕುಡವರ ಓದರೆ ಪನ್ಪರತೆ ಇರಿ ಅಂದ್ ಸೊ ಜನಕ್ಲೆಗ್ ಓದರೆ ಬೊಡ್ಚಿ ఒక ಬ್ರಾಹ್ಮಣ ಎಂಚಾಪಿನ ಓದುನ ಪಂಡ ಓ ಶಾಸ್ತ್ರ ಬದ್ಧವಾತಿನ ಒಂಜಿ ಗ್ರಂಥನ್ ಓದುನ ಸೊ ಅದಕ್ಕೋಸ್ಕರ ದಟ್ಸ್ ವೆರಿ ಇಂಪಾರ್ಟೆಂಟ್ ಭಗವಂತನ ಗ್ರಂಥ ಓದುನ ಸೊ ಬ್ರಾಹ್ಮಣನ ಅಕ್ಲ ಜಾಸ್ತಿ ಅದ ಟೈಮ್ ಅನ್ನ ಅಲ್ಪ ಇನ್ವೆಸ್ಟ್ ಮಾಡ್ತಾರೆ ಅಕ್ಲಿ ಓಕೆ ಸೊ ಅಂಚಾದ್ ನೆಕ್ಸ್ಟ್ ಯಜನ್ ಯಾಜನ್ ಆರ್ ಯಜ್ಞನ ಮಲ್ಪೇರ್ ಯಜ್ಞತ ದಾದುಂಜಿ ಪ್ರಸಾದ ಐತಲ ಒಂಜಿ ಗ್ರಹಣೆ ಅಕಲ ಮಲ್ಪೇರ್ ಓಕೆ ಎಸ್ 4ನೇ ಚಾಪ್ಟರ್ ಆಲ್ರೆಡಿ ಕೃಷ್ಣ ಮುಂತ ಒಂಜಿ ವಿಷಯನ ಆರ್ ಕೊರ್ತೇರ್ ಇಂಚ ಬಂತೇರ್ ಎರೆಗ ಒಂದ್ ಶ್ಲೋಕ ಗೊತ್ತುಂಡು ಕೃಷ್ಣ ಒಂಜಿ 4 ವರ್ಣ ತೆಂಚ ಒಂಜಿ ಎಕ್ಸ್ಪ್ಲನೇಷನ್ ಕೊರ್ಪೇರ್ 4ನೇ ಚಾಪ್ಟರ್ ಭಗವದ್ಗೀತಾ ಪುಸ್ತಕ ಎತ್ತಂಡು ಓಪನ್ ಮಾಡ್ತಿತ್ತಲೆ 4.13 ಶ್ಲೋಕ ಇರಂಡಲ್ಲ ಓದ್ಲೆ Yes, hand raise malpule. Yes, Swati Mataji. ಹರೇ ಕೃಷ್ಣ ಮಾತಾಜಿ. ಚಾತುರ್ವರ್ಣ್ಯಂ ಮಯಾ ಸೃಷ್ಟಂ ಗುಣ ಕರ್ಮ ವಿಭಾಗಶಯ ತಸ್ಯ ಕರ್ತಾರಮಿಮಾಂ ರಮಾಪಿಮಾಂ ವಿದ್ಯಕರ್ತಾರಮವ್ಯಯಂ. Yes. ಆಯ್ತಾ ಟ್ರಾನ್ಸ್ಲೇಷನ್ ಓದಲೆ ಮಾತಾಜಿ. ಐಹಿಕ ನಿಸರ್ಗದ ಗುಣತ್ರಯಗಳಿಗೆ ಅನುಗುಣವಾಗಿ ಮತ್ತು ಅವುಗಳ ಕರ್ಮಗಳಿಗೆ ಅನುಸಾರವಾಗಿ ಮನುಷ್ಯ ಸಮಾಜದ 4 ವರ್ಣಗಳನ್ನು ನಾನು ಸೃಷ್ಟಿಸಿದೆ. ಈ ವ್ಯವಸ್ಥೆಯನ್ನು ನಾನು ಸೃಷ್ಟಿಸಿದ್ದರೂ ನಾನು ಬದಲಾವಣೆ ಇಲ್ಲದವನು, ಅವ್ಯವನು, ಆದುದರಿಂದ ನಾನು ಕರ್ತರನಲ್ಲ ಎಂದು ತಿಳಿ. Yes, thank you ಮಾತಾಜಿ. Yes. So, ಹರೇ ಕೃಷ್ಣ. ಚಾತುರ್ವರ್ಣ್ಯಮಯ ಸಿಸ್ಟಮ್ ಗುಣಕರ್ಮ ವಿಭಾಗಶ ಕೃಷ್ಣ ಮನೆಯಲ್ಲಿ ಒಂದು ಚಾತುರ್ವರ್ಣ ಯಾನು ಮಲ್ತಿನ ರೈಟ್ ಅದಕ್ಕೋಸ್ಕರ ನೆತ್ತ ಒಂಜಿ ಇಂಥದ್ದು ಕೆಲವೇರು ಪನ್ಪೇರು ಕಾಸ್ಟ್ ಸಿಸ್ಟಮ್ ಬೇತೆ ಬೊಕ್ಕ ವರ್ಣಾಶ್ರಮ ಪಂಡ ಬೇತೆ ಓಕೆ ವರ್ಣ ಪಂಡ ಬೇತೆ ಕಾಸ್ಟ್ ಸಿಸ್ಟಮ್ ಪಂಡ ಬೇತೆ ಜನ ಕೆಲವನ್ ಮಿಕ್ಸ್ ಮಲ್ದಾರ್ ಬಿಕಾಸ್ ಶಾಸ್ತ್ರ ಓದುಜೇರು ಆಮೇಲೆ ಮಿಕ್ಸ್ ಮಾಡ್ತಾರೆ ಸೊ ಬೇತೆ ಬೇತೆ ಬಂಚಿ ಮುಂದುಂಡು ಸೊ ಐತ ಬಗ್ಗೆ ನನ್ನಲ್ಲ ಅದು ಡೀಟೇಲ್ ಆದ ನಮ್ಮ ತೂಕ ವರ್ಣಾಶ್ರಮ ಧರ್ಮ ನಿರ್ದಿಷ್ಟ ಕರ್ತವ್ಯಗಳು ಬ್ರಾಹ್ಮಣನಕಲ ಕರ್ತವ್ಯವೋ ಮಾತೆ ಇರಂಡಲ್ಲ ಪನ್ಪರ ಆಶಾ ಮಾತಾಜಿ. ಶಾಸ್ತ್ರ ಮಂಡ ಶಾಸ್ತ್ರ ಓದುದು ಜನಕ್ಕಲೇ ತೆರಿಪ ನಬಕ ಪೂಜಾ ವಿಗ್ರಹ ಪೂಜಾ ಪುರಮ ಅಂತ
18.42 ಓಪನ್ ಮಾಡ್ಕೊಲೆ 18.42 ಏರ್ನ ಪುಸ್ತಕ ಓಪನ್ ಆತನ ಕೈ ಮಿತ್ ಮಲ್ಪಲೆ 18.42 ಎಸ್ ಅಲ್ಪ ಟ್ರಾನ್ಸ್ಲೇಷನ್ ಓದಲೆ ಬ್ರಾಹ್ಮಣ ನಕಲ ಶಾಂತಿ ಸ್ವಭಾವ, ಆತ್ಮ ಸಂಯಮ, ತಪಸ್ಸು, ಶುಚಿತ್ವ, ಸಹನೆ, ಪ್ರಾಮಾಣಿಕತೆ, ಜ್ಞಾನ, ವಿವೇಕ ಮತ್ತು ಆಸ್ತಿಕ್ಯ ಈ ಸಹಜ ಗುಣಗಳಿಂದ ಬ್ರಾಹ್ಮಣರು ಕರ್ಮವನ್ನು ಮಾಡುತ್ತಾರೆ. ಎಸ್ ಓಕೆ ಒಂದು ಮಾತ ಬ್ರಾಹ್ಮಣನ ವಂಚಿ ಕರ್ತವ್ಯ ತೂಲೆ ಇತ್ತೆ ನಮಕ್ ಏನೊಲಿ ದಾಯಿಗ್ ಕೆಲವೇರ್ ಮಾತ ಕಾಸ್ಟ್ ಸಿಸ್ಟಮ್ ಅಂಚ ಪಂಪೇರ್ ಬ್ರಾಹ್ಮಣ ನಕ್ಕಲ್ ಮಸ್ತ್ ಒಂದು ಅತ್ತಂಡು ಕ್ಷತ್ರಿಯ ನಕ್ಲೆಗ್ ಕಮ್ಮಿ ಉಂದುಂಡು ಫೆಸಿಲಿಟಿ ಉಂಡು ಶೂದ್ರ ನಕ್ಲ್ ಫೆಸಿಲಿಟಿ ಇಜ್ಜಿ ತೂಲೆ ಫಸ್ಟ್ ಆಫ್ ಆಲ್ ರೆಸ್ಪಾನ್ಸಿಬಿಲಿಟಿ ಜಾಸ್ತಿ ಉಪ್ಪುನಾಗ ಫೆಸಿಲಿಟಿಲ ಜಾಸ್ತಿ ಬರ್ಪುಂಡು ಕರೆಕ್ಟಾ ಇತ್ತ ಪ್ರೈಮ್ ಮಿನಿಸ್ಟರ್ಗ್ ರೆಸ್ಪಾನ್ಸಿಬಿಲಿಟಿ ಜಾಸ್ತಿ ಉಂಡು ಐಕೋಸ್ಕರ ಆರ್ನ ಫೆಸಿಲಿಟಿಲ ಜಾಸ್ತಿ ಕೊರ್ಪನಮ ಕರೆಕ್ಟ್ ಅಂಚಾದ ಬ್ರಾಹ್ಮಣನ ಅವೇ ಪ್ರೈಮ್ ಮಿನಿಸ್ಟರ್ ಒಂಚಿ ಚೂರ್ ತಪ್ಪು ಮಲ್ತಂಡ ಐ ಗಲ್ಲು ಶಿಕ್ಷೆ ತಿಕ್ಕೊಂಡು ಹ್ಯಾಂಗ್ ಮಲ್ಪೇರ್ ದಾಯಿಗ್ ಬಿಕಾಸ್ ಬ್ರಾಹ್ಮಣ ಆತಿನಾರ್ ಇಂಟೆಲೆಕ್ಚುವಲಿ ವೆರಿ ಗುಡ್ ಇತ್ತ ನಮಕೇನೊಲಿ ಒಂದು ಮಾತ ಇಮ್ಯಾಜಿನೇಷನ್ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಅಂದ ಮಾತ ಸಮಾಜಡ್ ಆವೆರ್ ಸಾಧ್ಯ ನಿಜ್ಜೆ ಅಂಚ ಮಾತ ಪಂಪೆ ಇತ್ತೆ ತೂಕ ಒಂದು 4 ಟೈಪ್ ದ ಜನಕ್ಕಲ್ ಇತ್ತೆಲ್ಲ ನಮ್ಮ ಸಮಾಜಡುಲ್ಲೆ ಬ್ರಾಹ್ಮಣ ನಕ್ಕಲ್ ಪಂಡ ಇಂಟೆಲೆಕ್ಚುವಲ್ ಡಾಕ್ಟರ್ಸ್ ಇಂಜಿನಿಯರ್ಸ್ ಇಂಟೆಲೆಕ್ಚುವಲ್ ಏರ್ ಬುದ್ಧಿನ್ ಜಾಸ್ತಿ ಯೂಸ್ ಮಲ್ತ್ ಅಕಲ್ನ ಪ್ರೊಫೆಷನ್ ಬುದ್ಧಿನ್ ಜಾಸ್ತಿ ಯೂಸ್ ಮಲ್ಪೇರ್ CA ಅವಾರ್ಡ್ ಪ್ರೊಫೆಷನಲ್ ಪೀಪಲ್ ಅಕಲ್ ಇಂಟೆಲೆಕ್ಚುವಲ್ಸ್ ಪಾರ್ಟ್ ಆಫ್ ದ ಸೊಸೈಟಿ ನೆಕ್ಸ್ಟ್ ಇಕನಾಮಿಕಲ್ ಪಾರ್ಟ್ ಆಫ್ ದ ಸೊಸೈಟಿ ಅವ ಮಾತ ಕ್ಷತ್ರಿಯ ಇಕನಾಮಿಕ್ಸ್ ಮಕ್ಕಳು ಮಾತ ಆಯ್ತ ಬೊಕ್ಕ ಬಿಸ್ನೆಸ್ ಅಡ್ಮಿನಿಸ್ಟ್ರೇಷನ್ ಒಂಜಿ ಅಡ್ಮಿನಿಸ್ಟ್ರೇಷನ್ ಆಯ್ತ ಬೊಕ್ಕ ಇಕನಾಮಿಕಲ್ ಅಡ್ಮಿನಿಸ್ಟ್ರೇಷನ್ ಕ್ಷತ್ರಿಯ ಎಕನಾಮಿಕಲ್ ಬೊಕ್ಕ ಅವ ಮಾತ ಕಮರ್ಷಿಯಲ್ ಅವ ಮಾತ ಬಿಸ್ನೆಸ್ ಅಕಲ್ ಮಾತ ದೀಪರ್ ಆಯ್ತ ಬೊಕ್ಕ ಲಾಸ್ಟ್ ಗುಲ್ಲೆರ್ ಎಂಪ್ಲಾಯ್ಮೆಂಟ್ ಕ್ಯಾಟಗರಿ ಪೀಪಲ್ ಆರ್ ಜಾಬ್ ಕ್ಯಾಟಗರಿ ಅಕಲ್ ಮಾತ ಶೂದ್ರ ರೈಟ್ ಇತ್ತೆಲ್ಲ ನಮ್ಮ ಒಂಜಿ ಸಮಾಜ ಡುಂಗೆನ್ ಮಾತ ತೂಪ ನಮ್ಮ ಕರೆಕ್ಟಾ ಕೆಲವೇರ್ ಇಂಜಿನಿಯರ್ಸ್ ಪಂಪಿನ ಒಂಜುಂಡು ಅಕ್ಲೆ ಹೈ ರೆಸ್ಪೆಕ್ಟ್ ಇಪ್ಪುಂಡು ಅವೇ ಒಂಜಿ ಡಾಕ್ಟರ್ ಚೂರ್ ತಪ್ಪ ಮಲ್ತಂಡ ಇಡೀ ಪೊಲೀಸ್ ನಕಲ್ ಮಾತ ಬರ್ತಾರೆ ದಾಯಿಗ ಆ ಜೀವಕ್ಕೆ ತೊಂದ್ರೆ ಅಂಚಾದ ಬ್ರಾಹ್ಮಣ ನಕಲ್ ಮಸ್ತ್ ಅಕ್ಲೆಗ್ ಫೆಸಿಲಿಟಿ ಉಂಡು ಐ ತೊಟ್ಟಿಗೆ ಒಂಜಿ ಚೂರ್ ತಪ್ಪ ಮಲ್ತಂಡ ಸೇಮ್ ಬ್ರಾಹ್ಮಣ ನಕ್ಲೆಗ್ ಗೆಲ್ಲು ಶಿಕ್ಷಲ ಒಂದಿತ್ತ ಅಂಡ ಬ್ರಾಹ್ಮಣ ನಕಲ್ ಆ ಟೈಮ್ ಮಸ್ತ್ ಇಂಟೆಲಿಜೆಂಟ್ ಬೊಕ್ಕ ಪ್ಯೂರ್ ಇನ್ ಹಾರ್ಟ್ ಐಕೋಸ್ಕರ ಶಾಂತಿ ಇದೆಲ್ಲ ಫಸ್ಟ್ ಕ್ಯಾರೆಕ್ಟರಿಸ್ಟಿಕ್ ಶಾಂತಿ ಬರೋಡ ಅಂಡ ದಾದ ಮಲ್ಪೊಡು ನಮ್ಮ ದಾದ ಉಪ್ಪೊಡು ನಮ್ಮ ಲೈ ಮೆಮರೈಸ್ ಮಲ್ಪಲೆ ಇತ್ತೆ ಎನ್ನ ಮನಸ್ಸು ಶಾಂತಿ ಆವೋಡಾಂಡ ಶಾಂತ ಆವೋಡಾಂಡ ಇಂಕ್ ದಾದ ಬೋಡು ಫಸ್ಟ್ ಎನ್ನ ಮನಸ್ಸು ನ್ಯಾನ್ ಎಂಚ ಶಾಂತಿ ದಿಯರ ಸಾಧ್ಯ ಉಂಡು ಸುಗಂಧಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಮನಸ್ಸು ಶಾಂತಿ ಇಪ್ಪೊಡಂಡ ನಮ್ಮ ಸಮಾಧಾನ ಉಡುಪೊಡು ಮಂಡ ನಮ್ಮ ಮನಸ್ಸುದಲ ಓ ತರತ ಚಿಂತೆಲ ಉಪ್ಪರೆ ಬಲ್ಲಿ ಒಕ್ಕ ನಮ್ಮ ಎಕ್ದಮ್ ಅಪ್ಪೆಕ್ಸುಪ್ಪೋಡು ಬಹುಲ ಆಸೆ ನಿರಾಸೆ ಮತ್ತು ಪರಬಲ್ಲಿ ಅತೆ ಕೃಷ್ಣವನ್ ಪೆರೆಂಚಿನ ಸುಖ ದುಃಖೇಶು ಏಕದ ಪಂಡ ಮಾತ ಸುಖ ಬೊಕ್ಕ ದುಃಖ ಮುಂಜೆ ಟೈಪ್ ಡಕ್ಕಲ್ ತೂಪೆರ್ ಐಕೋಸ್ಕರ ಬ್ರಾಹ್ಮಣ ನಕ್ಕಲ್ ಬೇತೆ ಬೇತೆ ಒಂಜಿ ನೆಟ್ ಚಾಪ್ಟರ್ಡ್ ಕೃಷ್ಣ ಬ್ರಾಹ್ಮಣ ನಕ್ಕಲ ಕ್ವಾಲಿಟಿ ಕೊಡ್ತಾರೆ ಅಲ್ಪ ಒಂಜಿ ನನ್ನೊಂಜಿ ವಸ್ತು ಬರಪೇರ್ ಎಂಚ ಪಂಡ ಕಲ್ಲನ್ನು ಬೊಕ್ಕ ಬಂಗಾರನು ಒಂಜೆ ಲೆಕ್ಕ ತೂಪೆರ್ ಅಂದ್ ಪಂಡ ಎದುರು ನಮ್ಮದಾದ ಮಲ್ಪ ಬಂಗಾರ ಇತ್ತಿಂದ ಓ ಕಲ್ಲಿತ್ತಿನ ದೆದ್ದಕ್ಕುವ ಡುಪ್ಲಿಸಿಟಿ ರಡ್ಲ ಉಂಡ ನಮ್ಮಲೆ ಅಂಡ್ ಬ್ರಾಹ್ಮಣ ನಕ್ಕಲ ಅಂಚೆ ಇಚ್ಚಿ ಅಂದ್ ಕೃಷ್ಣ ನನ್ನೊಂಜಿ ಚಾಪ್ಟರ್ಡ್ ಆಪನ್ಪೇರ್ ಕ್ಷತ್ರಿಯನ ಓ ಮಾತ ಗುಣ ಉಂಡು ಎಸ್ ಹ್ಯಾಂಡ್ ರೈಸ್ ಮಲ್ಪಲೆ ಓದು ನಕ್ಕಲು ಎಸ್ ಪ್ರಮೀಳಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ವರ್ಣಾಶ್ರಮ ಧರ್ಮದ ನಿರ್ದಿಷ್ಟ ಕರ್ತವ್ಯಗಳು: ಕ್ಷತ್ರಿಯರು ಶೌರ್ಯ, ಶಕ್ತಿ, ಸಂಕಲ್ಪ, ಚಾತುರ್ಯ, ಯುದ್ಧದಲ್ಲಿ ಧೈರ್ಯ, ಔದಾರ್ಯ
ಮತ್ತು ನಾಯಕತ್ವ ಮುಂತಾದವು ಕ್ಷತ್ರಿಯರ ಸಹಜ ಕಾರ್ಯಗಳ ನೈಸರ್ಗಿಕ ಗುಣಗಳಾಗಿವೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಒಂದು ಕ್ಷತ್ರಿಯ ಸ್ವಭಾವಜ ಶೌರ್ಯ ಇತ್ತೆ ഞാനിരൻ ಪ್ರೈಮ್ ಮಿನಿಸ್ಟರ್ ಆಫ್ ಇಂಡಿಯಾ ಅಂದ್ ಘೋಷಣೆ ಮಲ್ಪ ಆಂಡ ಇರಡ ಒದಾಲ ಶಕ್ತಿಯ ಕೊರ್ಪುಜಿ ಒಂಜಿ ಬಿಲ್ ಅಂಚಿ ಇಂಚಿ ಪೋಡಾಂಡ ಎನ್ನಲ್ಪಲ್ಕೆ ನೋಡಿರು ಇರ್ ನಿಜವಾದ ಪ್ರೈಮ್ ಮಿನಿಸ್ಟರಾ? ಪ್ರೈಮ್ ಮಿನಿಸ್ಟರ್ ಪಂಡದಾದ ಪ್ರೆಸಿಡೆಂಟ್ ಪಂಡದಾದ ಇರಡ ಮಾತ ಒಂಜಿ ದೇಶನ್ ಬದ್ದಲ್ ಮಲ್ಪರ ಶಕ್ತಿ ಉಪ್ಪೊಡು ಶಕ್ತಿ ಕೊರೋಡು. ರೈಟ್. ರಾಜ ಐತೆ ಧೃತರಾಷ್ಟ್ರನ ಕೇಸ್ ಎಂಚ ಎತ್ತುಂಡು. ದಾದಾಂಡ್ ವರ ದುರ್ಯೋಧನ ನಮಗ್ ಗೊತ್ತುಪ್ಪತ್ತೆ ಕೃಷ್ಣ ಬಂದಿ ಮಲ್ಪೆರ್ ತೂಪೆರ್ ಆಯ್ತ ಬೊಕ್ಕ ಬಂದಿ ಆವೆರ ಆಪುಜಿ ವಿಶ್ವರೂಪನ್ ತೊಚ್ಪಾವೆರ ಅರೆಗ್ ಅಪ್ಪಗ ಧೃತರಾಷ್ಟ್ರಲ ಆರ್ಲಕೆ ಕೃಷ್ಣ ಎಂಕ್ ಕಣ್ಣು ತೋಜುಜಿ ಆಂಡ ಈರ್ ಎಂಕ್ ವಿಶ್ವರೂಪನ್ ತೊಚ್ಪಾಂಡ ಅವ್ ಕಂಪ್ಲೀಟ್ ವಿಶ್ವರೂಪ ಇತ್ತಂಡ ಹಾಫ್ ವಿಶ್ವರೂಪ ಇತ್ತಂಡ ದುರ್ಯೋಧನಕ್ ತೊಚ್ಪಾಯಿನ half, almost half lights just on the spark touch power ದುರ್ಯೋಧನಕ್ ಅರ್ಜುನಕ್ ಸಂಪೂರ್ಣವಾದ touch power ಅರ್ನ ವಿಶ್ವರೂಪನ್ ಇತ್ತ ಸ್ಪಾರ್ಕ್ ಎಲ್ಲ ಒಂದು ಸ್ಪಾರ್ಕ್ ಅಂತೂದು ದುರ್ಯೋಧನಗೆ ಏನೊಂದಿಗೆ ನಿಜವಾದ ಕೃಷ್ಣ ಭಗವಂತ ಆದಿಪ್ಪ ಅತ್ತತ್ ಆಯ ಒಂಜಿ ಮಾಯಾವಿ ಭಗವಂತ ನೆಂಚ ತೂವೊಂದಿಲ್ಲ ಧೃತರಾಷ್ಟ್ರ ದುರ್ಯೋಧನನಕ್ಕಲ್ ಭಗವಂತ ಒಂಜಿ ಮಾಯಾವಿ ಅಂತ. ಸೊ ಧೃತರಾಷ್ಟ್ರಗ್ ಆಸೆ ಆಂಡ್ ಧೃತರಾಷ್ಟ್ರ ಪಂಡೆ ಕೃಷ್ಣ ಇಂಕ್ಲ ತೂವರ ಉಂಡು ಇರನ ಒಂಜಿ ಒಂದು ಸ್ವರೂಪನ್ ಅಂದ್. ಸೊ ಕುರುಡ ಧೃತರಾಷ್ಟ್ರಗ್ಲ ಕೃಷ್ಣ ದಿವ್ಯವಾದನ ಕಣ್ಣನ್ ಕೊರಿಯರ್ ಐತ ಬೊಕ್ಕ ಕೃಷ್ಣನ ಒಂಜಿ ಅದ್ಭುತವಾತಿನ ಫಾರ್ಮ್ ನಕಲ್ ತೂಯರ್ ಮಗೆಲ ಬೊಕ್ಕ ಅಮ್ಮೆರ್ಲ ಮಗೆ ಅಲ್ಪಡ್ದು ಬಲ್ತದು ಪೋಯ ಅಂಡ್ ಅಮ್ಮೆರ್ ಕೃಷ್ಣ ಪಂಡೇರ್ಗೆ ಈ ಒಂಜಿ ರಾಜ ಧೃತರಾಷ್ಟ್ರ ಈ ಉಂತಾವ್ ನಾಂಡ ಇತ್ತೇನೆ ಉಂತಾವಲ್ಲಿ ಮಾತ ಒಂಜಿ ಯುದ್ಧನ್ ಅಂದ್ ಕೃಷ್ಣ ಅಪಗ ಅಂಚ ಪಂದ್ ಅರೆ ಕೋಪ ಬತ್ ರಥಟ್ ಏರುನಾಗ ರಥಟ್ ಏರ್ದು ಕುಲೊಂದಿತ್ತ ಪೋಪುನನೇ ಇತ್ತೆರ್ ಅಪಗ ಧೃತರಾಷ್ಟ್ರ ಬಲ್ತದು ಅತ್ತೆರ್ ಆಬ್ವಿಯಸ್ಲಿ ಅರ್ನ ಒಂಜಿ ಅಸಿಸ್ಟೆಂಟ್ ಅನ್ ಪತ್ತೊಂದು ಕಣ್ಣಂತು ತೋಜುಜಿ ಅಂಚ ಬಲ್ತೊಂದ್ ಬತ್ತೆರ್ ಒಕ್ಕ ಕೃಷ್ಣನ ಕಾರುಗ್ ಬೂರ್ದು ಪಂಡೆರ್ ಕೃಷ್ಣ ಇದು ದೇವರಂದ ಹೆಂಗ್ ಗೊತ್ತುಂಡು ಈರ್ ಮಲ್ಲ ಜನ ಅಂದ್ ಗೊತ್ತುಂಡು ಅಂಡ ಎಂದಾದ ಮಲ್ಪುನು ಇಂಕ ಆವುಂದಿಜ್ಜಿ ಇಂಕ ಆಪುಜಿ ಕೆಲ ಒಂದು ಎನ್ನ ಮಗೆನ್ ರಿಜೆಕ್ಟ್ ಮಲ್ಪರ ಇಂಕ ಆಪುಜಿ ಇಂಕ ಓಲಕ್ ಚೇಂಜಸ್ ಮಲ್ಪರ ಆಪುಜಿ ಅಂದ್ ಪನ್ಪೆರ್ ಅಪಾಗ ಕೃಷ್ಣ ಜೋರ್ ತೆಲ್ತದ್ ಮಾತ ಒಂಜಿ ಹಸ್ತಿನಾಪುರದ ಮಾತ ಜನಕ್ಲೆಗ್ ಪಾಯಿಂಟ್ ಔಟ್ ಪನ್ಪೆರ್ ತೂಲೆ ನಿಕಲ್ನ ರಾಜ ಆರು ರಾಜಗೆ ಆಂಡ ಒಂಜಿ ಚೂರ್ಲ ಚೇಂಜಸ್ ಮಲ್ಪರ ಆಪುಜಿಗೆ ರಾಜ್ಯಡ್ ಎಂಚಿನ ರಾಜ ಇಂಬೆ ನಾಯಿಗ ಕ್ಷತ್ರಿಯ ಪಂಡ ಆಯಡ ಪವರ್ ಉಪ್ಪುಂಡು ಇಂಬಡ ದಾಲ ಪವರ್ ಇಚ್ಚಿ ಅಂದ್ ಕೃಷ್ಣ ಜೋರ್ ತೆಲ್ತದ್ ಪನ್ಪೆರ್. ಸೊ ಕ್ಷತ್ರಿಯರು ಪಂಡ ಶೌರ್ಯ ಇತ್ತದ ಜನಕ್ಲೆಗ್ ಶೌರ್ಯ ಪನ್ಪಿನ ದಾಲ ಇಚ್ಚಿ ದಾಯಿಗ ಅಕಲ್ನ ಸೈನ್ಯನ ದುಂಬು ಕಡಪುಡ್ವೇರು ಅಕಲ್ ಇಲ್ಲಾಡ್ ಗಮ್ಮತ್ ಡುಪ್ಪೇರ್. ಅಲ್ಪ ಒಂಜಿ ಜಸ್ಟ್ ಒಂಜಿ ಅನೌನ್ಸ್ಮೆಂಟ್ ಆಪುಂಡು ಯುದ್ಧ ಆಪುಂಡುಗೆ ಆತ್ ಖರ್ಚು ಮಲ್ಪುಗ ಈತ್ ಖರ್ಚು ಮಲ್ಪುಗ ಅವು ಮಿಸೈಲ್ ಕಣಕ ಒಂದು ಮಿಸೈಲ್ ಕಣಕ ಅಂದ್ ಅಣ್ಣ ಯುದ್ಧ ಭೂಮಿಡ್ ಪೋದು ಓ ಪ್ರೈಮ್ ಮಿನಿಸ್ಟರ್ ಓ ಮಿನಿಸ್ಟರ್ ಯುದ್ಧ ಭೂಮಿಡ್ ಪೋದು ಯುದ್ಧ ಮಲ್ಪೇರ್ ದುಂಬುದಕ್ಕೆಲ್ಲ ಅಟ್ಲೀಸ್ಟ್ ಯುದ್ಧ ಮಲ್ತೊಂದಿತ್ತೇರ್ ಇತ್ತದಕ್ಕಲ್ಲ ಅವಲ ಇಚ್ಚಿ ಚಾತುರ್ಯ ವೆರಿ ಇಂಟೆಲಿಜೆಂಟ್. ಯುದ್ಧದಲ್ಲಿ ಧೈರ್ಯ ಅವೇ ಇತ್ತದ ಜನಕ್ಲೆಗ್ ಔದಾರ್ಯ ಇತ್ತ ಕ್ಷತ್ರಿಯ ಪಂಡ ಖಾಲಿ ಕೆರ್ಪುನ ಕೆಲಸ ಅತ್ತಾಯನ್ನ ಔದಾರ್ಯ ಬೇತಕ್ಲ ಹೆಲ್ಪ್ ಮಲ್ಪುನ ಅವಲ ಆಯನ ಕೆಲಸ ಮತ್ತು ನಾಯಕತ್ವ ಲೀಡರ್ ಆವಡು ಲೀಡರ್ ಪಂಡ ಇತ್ತ ಲೀಡರ್ ಅಂದ್ ಪಂಡೆ ಕೆಲರೆನ್ನಾರು ಲೀಡರ್ ಪಂಡಿ ಕೂಡ ಯಾನ್ ಮಲ್ಲ ಜನ ಆಯಂದ್ ಸೊ ದಟ್ಸ್ ನಾಟ್ ಟ್ರೂ. ನಾಯಿಗ್ ಲೀಡರ್ ಪಂಡಿ ಕೂಡ್ಲೆ ನಿಖಲ್ ನ ಮಸ್ತ್ ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಉಪ್ಪುಂಡು ನಿಖಲ್ ಒಂಜಿ ಟೀಮ್ ದಾದ ಉಪ್ಪುಂಡು ಅವೆನ್ ನಿಖಲ್ ಸರಿ ಮಲ್ಪುನ ಅವು ಐಜಿಂದ ಲೀಡರ್ ಆಪಿನ ಒಂಜಿ ದಾಲ ಒಂದಿ ಇಪ್ಪುಜಿ ಅವೇ ಮುಲ್ಪ ಕ್ಷತ್ರಿಯಾಗ್ಲ ಅಪ್ಲೈ ಆಪುಂಡು ಎಂಚ ಪಂಡ ನಾಯಕತ್ವ ಪಂಡ ಎಂಚಿನ ಅಕ್ಕಲ್ ಬೇತಕ್ಕಲೇನ ಸೇವೆ ಮಲ್ಪುವೆರ್. ಒಂದು ಭೌತಿಕ ಜಗತ್ತಡ್ ನಾಯಕತ್ವ ಪಂಡ ಬಾಸ್ ಅಂಡ ಆಧ್ಯಾತ್ಮಿಕ ಜಗತ್ತಡ್ ದಾಸ ಸೊ ಅವು ಡಿಫ್ರೆನ್ಸ್. ನಾಯಕತ್ವ
ಅಂಚಿನ ಮಾತ ಉಪ್ಪುಂಡು ಕ್ಷತ್ರಿಯಾಗು. ಸಹಜ ಕಾರ್ಯಗಳ ನೈಸರ್ಗಿಕ ಗುಣವಾಗಿದೆ ಮಾತ ಆಯ್ನ ಒಂಜಿ ನ್ಯಾಚುರಲ್ ಗುಣ ಅಂತ ಬಂತಾರೆ. ಎಸ್, ವೈಶ್ಯರು ಕೃಷಿ, ಗೋರಕ್ಷಣೆ ಮತ್ತು ವಾಣಿಜ್ಯ. ಕೃಷಿ, ಗೋರಕ್ಷ, ವಾಣಿಜ್ಯ ವೈಶ್ಯ ಕರ್ಮ ಸ್ವಭಾವಜ. ಒಂದು ಮೂಜಿದಾದೊಂಡು ಆ ವೈಶ್ಯ ನಕಲ್ನ ಕೆಲಸ. ಕೃಷಿ, ಗೋರಕ್ಷಣೆ, ಮುಖ ವಾಣಿಜ್ಯ ಇತ್ತ ನಮ್ಮ ಪನ್ಪ ಯಾನ್ ಎಲ್ಲ ಬಿಸ್ನೆಸ್ ಮನ್ ಯಾನ್ ವೈಶ್ಯನ್ ಇರ್ಗಿ ಕೃಷಿ ಮಲ್ತೊಂದುಲ್ಲಾರ ಇಚ್ಚಿ, ಗೋರಕ್ಷಣೆ ಇಚ್ಚಿ. ಜಸ್ಟ್ ಬಿಸ್ನೆಸ್ ಮಲ್ತಂಡೆ ನಿಕಲ್ ಬಿಸ್ನೆಸ್ ಮ್ಯಾನ್ ಆಪುಚಾರ್ ಅವ್ ನೆನಪಿಡ್ದೀವಿ ನಮ್ಮ ಜಸ್ಟ್ ಬಿಸ್ನೆಸ್ ಜಸ್ಟ್ ಕಾಸನ್ನ ಕಲೆಕ್ಟ್ ಮಲ್ತ್ ಐತ ಏತ್ ರೂಪಾಯಿ ಆತಂಡ್ ಪ್ರಾಫಿಟ್ ಅಂದ್ ತುಣ್ಣಿ ಕೂಡ್ಲೆ ವೈಶ್ಯ ಆಪುಚಾರ್. ವೈಶ್ಯ ಪಂಡ ಕೃಷಿ, ಫಾರ್ಮಿಂಗ್ ಉಪ್ಪಡ್ ಪ್ರೌಪಾತ್ ಪನ್ಪೇರ ಸಿಂಪಲ್ ಲಿವಿಂಗ್ ಹೈ ಥಿಂಕಿಂಗ್ ಪಂಡ ಉಂದುಗೆ ಒಂಜಿ ಎಕರೆ ಲ್ಯಾಂಡ್ ತಿಕ್ಕಂಡ ಒಂಜಿ ಎಲಿಯ ಇಲ್ಲು ಕಟ್ಟಲೆ ಅಲ್ಪ, ಕೃಷಿ ಮಲ್ಪಲೆ ಗದ್ದೆ ಮಲ್ಪಲೆ ಅಲ್ಪ, ಬೊಕ್ಕ ಅಲ್ಪ ದಾದೊಂಜಿ ಕೃಷಿ ಫಾರ್ಮಿಂಗ್ ಮಲ್ತಿ ಕೂಡ್ಲೆ ಅಲ್ಪ ಅವ್ರ ಪೆತ್ತಲ ಬೋರ್ಡ್ ಹಾಕೊಂಡ್ ನಮಕ್. ಸೊ ಫಾರ್ಮಿಂಗ್ ಮಲ್ಪಲೆ ಪೆತ್ತಂತ ಅಂಕುಲೆ ಅಲ್ಪ ನಮಗ್ ದಾದೊಂಜಿ ಕಾಸ್ ತಿಕ್ಕೊಂಡು ಪೆತ್ತದ ಪೇರನ್ನ ಒಂದು ಸೆಲ್ ಮಲ್ತದ ನಿಜಿನ ತರಕಾರಿನ ಸೆಲ್ ಮಲ್ತದ ದಾದೊಂಜಿ ಕಾಸ್ ತಿಕ್ಕೊಂಡು ಐಟರ್ದು ವಾಣಿಜ್ಯ. ನಮ್ಮೈತೆ ದಾದೊಂಜಿ ನಾರ್ಮಲ್ ಪ್ರೊಫೆಷನ್ ಮಲ್ಪ ಅವು ವಾಣಿಜ್ಯ ಆಗ್ತದೆ ಮಲ್ಪ ಪಂತಿನ ಕೃಷ್ಣ. ಓಕೆ, ಬೊಕ್ಕ ಶೂದ್ರರು ದುಡಿಮೆ ಮತ್ತು ಇತರರ ಸೇವೆ ಒಂದು ಕಲಿಯುಗದಕ್ಲೆ ಪರ್ಫೆಕ್ಟ್. ಏನಕ್ ದಾಯಿಗ ಅಂಚ ದಾಯಿಗ್ ಪಂಡ ನಮ್ಮ ಒಂದು ಇತ ಕಲಿಯುಗದಕ್ಲೆ ಏನ ತೂಲೆ ಕಾಲೇಜ್ ಹಾಕೊಂಡು ಕಾಲೇಜ್ ಆಯ್ಬೊಕ್ಕ ಒಂಜಿ ರೆಸ್ಯೂಮ್ ಪ್ರಿಪೇರ್ ಹಾಕೊಂಡು ಮೊಕ್ಕ ಮಾತ ಒಂಜಿ HR ಪೋದು ಒಂದು ರೆಸ್ಯೂಮ್ ತೂಲೆ ಯಾನ್ ಈತ್ ಯಾನೊಂದು ಮಲ್ತೆ ಯಾನ್ ಆತ್ ಮಲ್ತೆ ಯಾನ್ ಎಂಕ್ ಆತ್ ಕ್ವಾಲಿಫಿಕೇಶನ್ ಉಂಡು ಯಾನ್ ಈತ್ ಎಕ್ಸ್ಪೀರಿಯನ್ಸ್ ಉಂಡು ದಾಯಿಗ ಈರಿ ಎಂಕ್ ಸ್ಯಾಲ್ರಿ ಕೊರ್ಲೆ ದುಡಿಮೆ ಬೇತೆಕ್ಲ ಅಂಡರ್ ಜಾಬ್ ಗೆತ್ತನ್ನ ಕೆಲಸ ಮಲ್ಪುನ ಅವ್ ಶೂದ್ರನ ಸ್ವಭಾವ ಬೊಕ್ಕ ಇತರರ ಸೇವೆ. ಆಶ್ರಮದ ನಿರ್ದಿಷ್ಟ ಕರ್ತವ್ಯಗಳು ಒಂದು 16 ಚಾಪ್ಟರ್ ಕೃಷ್ಣ ಬಂದ್ಪೇರು ಸನ್ಯಾಸ, ಅಭಯಂ, ಸತ್ವ, ಸಂಶುದ್ಧಿಂ. ಸನ್ಯಾಸ ಪಂಡ ಅಭಯಂ, ಸತ್ವಂ, ಬೊಕ್ಕ ಸಂಶುದ್ಧಿ. ಇತ್ತೆ ಮುಟ್ಟ ನಮ್ಮ ವರ್ಣಂತೂದಿತ್ತ ಇತ್ತೆ ನಮ್ಮ ಆಶ್ರಮ ತೂಕ. ಫಸ್ಟ್ ಒನ್ ಸನ್ಯಾಸ, ಸನ್ಯಾಸಾಶ್ರಮ ಅಂತ ಪಂಪ. ಅಲ್ಪ ಅಭಯ ಒಯ್ತಲ್ಲ ಒಂಜಿ ಪೋಡಿಗೇಜಿ ಇತ್ತ ಪೋಡಿಗಿತ್ತಿನ ಒಂಜಿ ಟೈಪ್ ಸನ್ಯಾಸಿ ಪೋಡಿಗೇಜಿ ಒಯ್ತಲ್ಲ ಬಗ್ಗೆ. ಸೊ ಅವು ಬೊಕ್ಕ ಒಬ್ಬರ ಅಸ್ತಿತ್ವದ ಶುದ್ಧೀಕರಣ, ದಿವ್ಯ ಜ್ಞಾನವನ್ನು ಬೆಳೆಸಿಕೊಳ್ಳುವುದು. ಒಂದು 4 ಆಶ್ರಮ ಉಂಡತೆ. ಓ 4 ಆಶ್ರಮ ಬ್ರಾಹ್ಮಣ, ಎಸ್, ಬ್ರಹ್ಮಚರ್ಯ, ವಾನಪ್ರಸ್ಥ, ಬ್ರಹ್ಮಚರ್ಯ, ಗೃಹಸ್ಥ, ವಾನಪ್ರಸ್ಥ, ಬೊಕ್ಕ ಸನ್ಯಾಸ. ಇತ್ತ ಏರೆಗಾಂಡಲ್ಲ ಏಜ್ ಗೊತ್ತುಂಡ ಒಲ್ಪಡ್ದು ಒಲ್ಪ ಮುಟ್ಟ ಸನ್ಯಾಸ, ಒಲ್ಪಡ್ದು ಏಪಡ್ದು ಏಪ ಮುಟ್ಟ ವಾನಪ್ರಸ್ಥ, ಬೊಕ್ಕ ಗೃಹಸ್ಥ, ಬೊಕ್ಕ ಬ್ರಹ್ಮಚಾರಿ. ಏಜಸ್ ಗೊತ್ತುಂಡ ಏರೆಗಾಂಡಲ್ಲ ಓವು ಏಜ್ಡ್ ಓವು ಅಂದ್ ಸುಗಂಧಿ ಮತ್ತೆ 1 to 25 ಮುಟ್ಟ ಬ್ರಹ್ಮಚರ್ಯ, 12 ಮುಟ್ಟ ಒಂದು 50 ಮುಟ್ಟ 25 ಮುಟ್ಟ ಒಂದು ಗೃಹಸ್ಥ. 50 to 75 ಬೊಕ್ಕ ಒಂದು ಸನ್ಯಾಸ 60 ಐತೆ ಬಹು ಬೊಕ್ಕ ಒಂದು ವಾನಪ್ರಸ್ಥ. ಓಕೆ, 1 to 25 ಬ್ರಹ್ಮಚರ್ಯ, 1 to 15 ಸ್ಟ್ರಿಕ್ಟ್ ಬ್ರಹ್ಮಚರ್ಯ. ಓಕೆ, 25 ಮುಟ್ಟ ಐತ ಬೊಕ್ಕ 25 to 50 ಅವು ಆಕ್ಚುಲಿ ಅಂದಾಜಿಗೆ ಕೊರ್ದಿತ್ತಾರೆ ಪಂಡ ನಮ್ಮ ಲೈಫ್ ಏತ್ ಮಲ್ಲ ಅಲ್ಪ ನಮ್ಮ ಪರ್ಸೆಂಟೇಜ್ ತೋಡ್. ಫಸ್ಟ್ 25% ಬ್ರಹ್ಮಚರ್ಯ, ನೆಕ್ಸ್ಟ್ 25% ಗೃಹಸ್ಥ. ಅದು ಇಫ್ ಯು ಚೂಸ್. ಕೆಲವರು ಬ್ರಹ್ಮಚಾರಿಯನ್ ಇಡೀ ಲೈಫ್ ಆಕಲ್ ಚೂಸ್ ಮಲ್ಪೇರ್, ಆಕಲಿಗೆ ನೈಷ್ಟಿಕ ಬ್ರಹ್ಮಚಾರಿ ಅಂತ ಅಂತಾರೆ. ಕೆಲವು ಬ್ರಹ್ಮಚಾರಿ ನಕಲ್ ಚೂರ್ ಕೊರ್ತಾ ಇವಾಗ ಗೃಹಸ್ಥ ಮಾರ್ಗನ್ಗೆ ತಾನೆ ಮದುವೆ ಆಪೇರ್. ಸೊ ಅವ್ ನೆಕ್ಸ್ಟ್ 25%.
ಆಯ್ತಾ ಬೊಕ್ಕ ನೆಕ್ಸ್ಟ್ ಥರ್ಡ್ 25% ವಾನಪ್ರಸ್ಥ. ಆಯ್ತಾ ಬೊಕ್ಕ ಲಾಸ್ಟ್ ಸನ್ಯಾಸ. ದುಂಬುದ ಕಾಲೋಡು ಗೃಹಸ್ಥ ಆಯಿ ಬೊಕ್ಕ ವಾನಪ್ರಸ್ಥ ಆಯ್ಜಿಂಡ ಆಯ್ನ ಗೃಹಸ್ಥಿ ಸಮ ಇಜ್ಜಿ ಅಂತ ಪನೊಂದಿತ್ತೇರು. ದಾಯಿಗ ಒಂಚಿ ಬುಡದಿ ಆತಿನ ಆರ್ ವಾನಪ್ರಸ್ಥನ್ ಇವೇಗ ಕೊರ್ದು ಬಿಡೋಡು ಕಂಡನಿ. ವಾನಪ್ರಸ್ಥ ಪಂಡ ಬೊಡದಿಲ್ಲ ಕಂಡನಿಲ್ಲ ಉಪ್ಪೇರ್ ಅಂಡ ಬೇತೆ ಬೇತೆ ನೆಟ್ ಒಟ್ಟಿಗೆ ಉಪ್ಪುಜೇರೆ ಪಲ. ಬೇತೆ ಬೇತೆ ಅಕ್ಕಲ್ನ ಒಂಚಿ ಭಗವತ್ ಸಾಧನೆ ಅಕ್ಕಲ್ ಮಲ್ತೊಂದು ಉಪ್ಪೇರ್. ಯಾಕೆ ವೃಂದಾವನ ನಡ್ಕೊಂಡ ಆ ಟೈಮ್ ಪ್ರಭುಪಾದ ಉಪ್ಪುನಾಗ ಏರ್ ಮಾತ ಮಧ್ಯಮ ದಿಪ್ಪೇರ್ ಇತ್ತೆ ಅಕ್ಕಲ್ ವಾನಪ್ರಸ್ಥ. ಕೆಲವರು ವಾನಪ್ರಸ್ಥ ಆಯ್ಬುಕ ಸನ್ಯಾಸ ಗೆತ್ತವನೇರ್, ಕೆಲವರು ಗೆತ್ತವನೇರ್, ಕೆಲವರು ಬ್ರಹ್ಮಚಾರಿ ಆದ ಡೈರೆಕ್ಟ್ ಸನ್ಯಾಸನ್ ಗೆತ್ತವನೇರ್. ಸೊ ಇಟ್ ಡಿಪೆಂಡ್ಸ್ ಅಕ್ಕಲ್ ನಂಚಿ ಮುಂದೇನು ಆಂಡ ನಾರ್ಮಲ್ ಆದ ವೇದಿಕ್ ಶಾಸ್ತ್ರ ಫಸ್ಟ್ ಬ್ರಹ್ಮಚರ್ಯ ಬೊಕ್ಕ ಗೃಹಸ್ಥ ಬೊಕ್ಕ ವಾನಪ್ರಸ್ಥ ಬೊಕ್ಕ ಸನ್ಯಾಸ ನಾರ್ಮಲ್ ವ್ಯಕ್ತಿ. ಓಕೆ ಇತ ಗೃಹಸ್ಥ ಒಂಜಿ ಸನ್ಯಾಸ ಜ್ಞಾನದ ಯೋಗ ವ್ಯವಸ್ಥಿತ ಅಭಯ ಒಬ್ಬರ ಅಸ್ತಿತ್ವದ ಶುದ್ಧೀಕರಣ ದಿವ್ಯ ಜ್ಞಾನವನ್ನು ಬೆಳೆಸಿಕೊಳ್ಳುವುದು ಅವು ಸನ್ಯಾಸ. ಆಯ್ತಾ ಬೊಕ್ಕ ವಾನಪ್ರಸ್ಥ ಪಂಡ ತಪಸ್ಯ ತಪ ಬೊಕ್ಕ ಸರಳತೆ. ಬೊಕ್ಕ ಗೃಹಸ್ಥ ಪಂಡ ಅಕಲ್ ದಾನ ಕೊರೋಡು. ತುಲೆ ಗೃಹಸ್ಥನ ಕರ್ತವ್ಯ ಪ್ರಭುಪಾದ್ ಒಂಜಿ ಕ್ಲಾಸ್ ಡಾರ್ಪನೊಂದು ಇತ್ತಾರೆ ಎಂಚ ಪಂಡ ದುಂಬುದ ಕಾಲ ಎಂಚ ಇತ್ತಂಡ್ ಗೃಹಸ್ಥನ ಕರ್ತವ್ಯ ದಾನ ಕೊರುಪುನ. ಏರೆಗ್ ಬ್ರಹ್ಮಚಾರಿ ನಕ್ಲೆಗ್, ವಾನಪ್ರಸ್ಥದಕ್ಲೆಗ್, ಬೊಕ್ಕ ಸನ್ಯಾಸದಕ್ಲೆಗ್. ಅದಕ್ಕೋಸ್ಕರ ಪ್ರಭುಪಾದ್ ಪನೊಂದಿತ್ತಾರೆ ಫುಲ್ 100% ಸಮಾಜಡ್ 25% ಅಕ್ಕಲ್ 75% ಮೇಂಟೈನ್ ಮಲ್ತೊಂದಿತ್ತರ್ಕೆ. ಪಂಡ 25% ಆತಿನ ಗೃಹಸ್ಥದಾದ ಅವ್ 75% ಆತಿನ ಬ್ರಹ್ಮಚಾರಿ ವಾನಪ್ರಸ್ಥ ಬೊಕ್ಕ ಸನ್ಯಾಸ ಅಕ್ಕಲೇನು ಗೃಹಸ್ಥ ಮೇಂಟೈನ್ ಮಲ್ತೊಂದಿತ್ತಾರೆ ಅಕ್ಕಲ್ನ ಒಂಜಿ ಕಾಸಡ್. ಸೊ ಪ್ರಭುಪಾದ್ ಪನ್ಪೇರ್ ಮುಂದು ಒಂಜಿ ಕಲಿಯುಗ ಆಯ್ ಬೊಕ್ಕ ಅವದಾದ ಒಂಜಿ ಉಂಡು ಅವು ಡಿಗ್ರೇಡ್ ಆಗ್ತಂಡ ಸಮಾಜ ಕೀಳ ವರ್ಗಕ್ ಪೋತುಂಡು. ಅಂಚಾದ್ ಮಾತರ್ಲ ಶೂದ್ರನ್ ಲೆಕ್ಕ ಜೀವನ ಮಲ್ಪ ಸ್ಟಾರ್ಟ್ ಮಲ್ದೇರ ಅಂಚಾದ್ ಗೃಹಸ್ಥನ ಇತ್ತ ದಾನ ಕೊರ್ಪುನ ಕಮ್ಮಿ ಮಲ್ತಾರ. ಅವಲ ಬ್ರಹ್ಮಚಾರಿ ವಾನಪ್ರಸ್ಥ ಬೊಕ್ಕ ಸನ್ಯಾಸದಕ್ಲೆಗ್ ದಾನ ಕೊರ್ಪುನ ಬುಡ್ದೇರ್ ಅಂಚ ಪನ್ಪೇರ್ ಪ್ರಭುಪಾದ್. ಸೊ ಒಂಜಿ ಗೃಹಸ್ಥನ ಕರ್ತವ್ಯ ಬ್ರಹ್ಮಚಾರಿ ಬೊಕ್ಕ ವಾನಪ್ರಸ್ಥ ಬೊಕ್ಕ ಸನ್ಯಾಸದಕ್ಲೆಗ ದಾನ ಕೊರ್ದು ಅಕ್ಲೇನ್ ತಾಂಕುನ ಪಂಡ ಅಕ್ಲೆನ ಇಲ್ಲಾದುಲ್ಲೆ ಅಂದತ್ ಅಕ್ಲೆಗ್ ದಾದ ಬೋಡು ಅವೆನ ಕೊರ್ಪುನ ಒಂಜಿ ಶಿದ್ದತ್ ನಮಕು ಉಪ್ಪೊಡು. ಅಂತ ಬೊಕ್ಕ ಬ್ರಹ್ಮಚರ್ಯ ಪಂಡ ಸ್ವಾಧ್ಯಾಯ ತಪಃ ಅಕಲ್ ವೇದ ಸಹಿತ ಅಧ್ಯಯನ ಮಲ್ಪೇರ್. ನಮ್ಮ ಗುರುಕುಲಾಗ್ ಮಾತ ದುಂಬುದ ಗುರುಕುಲ ಇತ್ತ. ಸೊ ಗುರುಕುಲ ಕಡ ಪೊಡಂದಿತ್ತ ಎಲ್ಲೆಲ್ಲೆ ಜೋಕುಲನ ಮಲ್ಲಾದ ಅಕಲ್ ಬರ್ಪೇರ್. ದಾಯ ಪಂಡ ಅವು ಜ್ಞಾನನ್ ಗೆತೊನ್ನ ಮಂಜಿ ಸಾದಿ ಬ್ರಹ್ಮಚರ್ಯ. ಓಕೆ ಸೊ ಮುಲ್ಪ 4 ಕಾರಣ. ಫಸ್ಟ್ ಒಂದ್ ಸಹಾನುಭೂತಿ, ಆನಂದವಿಲ್ಲ, ಪಾಪ ಚಟುವಟಿಕೆಯ ಭಯ, ಬೊಕ್ಕ ರಾಜವಂಶದ ನಾಶ. ಸೊ ಮುಲ್ಪ ಏರಾಂಡಲ ಓದೊಲ್ಲಿಯ ಒಂದೇನು ಹರೇ ಕೃಷ್ಣ ಮಾತಾಜಿ. ಧರ್ಮದ ಫಲಿತಾಂಶ. ವರ್ಣಾಶ್ರಮ ಧರ್ಮದ ವ್ಯವಸ್ಥೆಯಲ್ಲಿ ಕುಟುಂಬದ ಸದಸ್ಯರು ಯೋಗ್ಯವಾದ ರೀತಿಯಲ್ಲಿ ಬೆಳೆದು ಆಧ್ಯಾತ್ಮಿಕ ಮೌಲ್ಯಗಳನ್ನು ಸಾಧಿಸಲು ನೆರವಾಗುವ ಧಾರ್ಮಿಕ ಸಮುದಾಯಗಳ ಸೂತ್ರಗಳು ಹಲವಿದೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಎಸ್ ಓಕೆ. ಸೊ ವರ್ಣಾಶ್ರಮ ಧರ್ಮದ ವ್ಯವಸ್ಥೆಯಲ್ಲಿ ಕುಟುಂಬದ ಸದಸ್ಯರು ಯೋಗ್ಯವಾಗಿ ರೀತಿಯಲ್ಲಿ ಬೆಳೆಯುವುದು. ಸೊ ಅಕಲ್ನ ಒಂಜಿ ಡ್ಯೂಟಿ ದಾದ ಪಂದ್ ಕೊರ್ದು ಅಕಲ್ ಅವ್ ಕರ್ತವ್ಯನ್ ಮಲ್ತಂಡ ಸಮಾಜ ಎಡ್ಡೆಡ್ ಉಪ್ಕೊಂಡು ನಾವೇನ್ ಮುಲ್ಪ ಪ್ರಭುಪಾದ್ ಪನ್ಪೇರ್. ವರ್ಣಾಶ್ರಮ ಧರ್ಮಗಳು ಅನುಸಾರವಾಗಿ ಫಲಿತಾಂಶಗಳು ಯಾವುದೇ ಕರ್ಮ ಕ್ಷೇತ್ರದಲ್ಲಿ ಮೇಲಿನ ಅಧಿಕಾರಗಳು ಅನುಜ್ಞೆಯ ಪ್ರಕಾರ ಸ್ವಂತದ ಕರ್ತವ್ಯ ಪಾಲನೆ ಮಾಡುವುದು, ಮನುಷ್ಯನನ್ನು ಬದುಕಿನಲ್ಲಿ ಉನ್ನತ ಸ್ಥಾನಕ್ಕೆ ಏರಿಸುವುದು. ಅದಕ್ಕೋಸ್ಕರ ಒಂದು ದಾದ ವರ್ಣಾಶ್ರಮ ಧರ್ಮ ಹೆಲ್ಪ್ ಹಾಕೊಂಡು. ಸೊ ಪ್ರಭುಪಾದ್ನ ಒಂಜಿ ಐಡಿಯಾ ಎತ್ತಂಡ್ ಇಸ್ಕಾನ್ಲ ವರ್ಣಾಶ್ರಮ ಧರ್ಮ ಮಲ್ಪೊಡು ಅಂದ್
ಆಣ ಇಂಚ ಮಲ್ಪೋಡು ಪ್ರಭುಪಾದಗ ಐಡಿಯಾ ಎತ್ತೇನ ಆಂಡ ಆಯ್ತ ದುಂಬೆ ಆರ್ ಶರೀರನ್ ಬುಡ್ದು ಪೋಯರ್ ಏರ್ ಡಿವೋಟೀಸ್ ಲಾರಡ ಕೆಂತಿಚರ್ ಐಕೋಸ್ಕರ ಇನ್ನಿಲ್ಲ ನಮ್ಮ ವರ್ಣಾಶ್ರಮ ಧರ್ಮದ ಆದೊಂಡು ಮಸ್ತ್ ಭಂಗ ಒಂದುಂಡು ಇಸ್ಕೊಂಡವ್ಲೆ ಮಲ್ಪನ. ಸೊ ದಟ್ಸ್ ವೈ ಯಾರು ತನ್ನ ಔದ್ಯೋಗಿಕ ಕರ್ತವ್ಯವನ್ನು ಸ್ವಧರ್ಮವನ್ನು 100 ಜನ್ಮದಲ್ಲಿ ಸರಿಯಾಗಿ ಪಾಲಿಸುತ್ತಾರೆಯೋ ಬ್ರಾಹ್ಮಣನಾಗಿಯೇ ಆಚರಣೆ ಮಾಡುತ್ತಾರೆ, ಅವನು ಬ್ರಹ್ಮ ನಿವಾಸದ ಬ್ರಹ್ಮ ಲೋಕಕ್ಕೆ ಏರಲು ಸಾಧ್ಯ. ಸೊ ನಮ್ಮ ಎನ್ನುವ ಬ್ರಹ್ಮಪಂಡ ಅಮರ ಅಂದ್ ರೈಟ್. ಬ್ರಹ್ಮಪಂಡ ಅವ್ ಚತುರ್ಮುಖ ಬ್ರಹ್ಮಪಂಡ ಆರೆ ಏಪಲ ಬ್ರಹ್ಮ ಉಪ್ಪೇರು ಅಂದ್ ನೋ ಎಂಚ HOD CEO ಪಂಡ ಎಂಚಿನ ಒಂಚ ಪೊಸಿಷನ್ ಅತೆ ಏರೇಗ ಕ್ವಾಲಿಫಿಕೇಶನ್ ಉಪ್ಪುಂಡು ಇತ ಸ್ಕೂಲ್ ತೂಕ ಎನ್ನಡ ಇತ ಲೆಕ್ಚರರ್ ಪ್ರೊಫೆಸರ್ ಆಯರೆ ಮಾತ ಕ್ವಾಲಿಫಿಕೇಶನ್ಸ್ ಉಂಡು. ಯಾನ್ ಪೋದು ಎನ್ನ ರೆಸ್ಯೂಮೆ ಕೊರ್ಪೆ ಎನ್ನ ಒಂಜಿ ಅಪ್ಲಿಕೇಶನ್ ಕೊರ್ಪೆ ಅಕಲ್ ಪನ್ಪೆರಿ ಎಸ್ ಯು ಹ್ಯಾವ್ ಆಲ್ ದ ಕ್ವಾಲಿಫಿಕೇಶನ್ ಇರಡ ಮಾತ ಒಂಜಿ ಕ್ವಾಲಿಫಿಕೇಶನ್ ಉಂಡು ಐಕೋಸ್ಕರ ಇರನ್ನ ಪ್ರೊಫೆಸರ್ ದ ಒಂಜಿ ಪೋಸ್ಟ್ ಗೆ ನಮ್ಮ ವೆಲ್ಕಮ್ ಅಲ್ಪ ಐತ ಬೊಕ್ಕ ಚೂರು ವರ್ಷ ಬೊಕ್ಕ ಯಾನ್ ಒಂಜಿ ಅಪ್ಲಿಕೇಶನ್ ಕೊರ್ಪೆ ಅವೇ ಕಾಲೇಜ್ ಅಕಲ್ ಅವೆನ್ ತೂಪೆರ್ ಅಕಲ್ ಪನ್ಪೆರ್ ಈರ HOD ಆಯ್ರೆ ಹೆಡ್ ಆಫ್ ದ ಡಿಪಾರ್ಟ್ಮೆಂಟ್ ಆಯ್ರೆ ಕ್ವಾಲಿಫಿಕೇಶನ್ ಉಂಡು ಯೋಗ್ಯತೆ ಉಂಡು ಐಕೋಸ್ಕರ ನಿಕಲೆನ ಅಂಚನ. ಸೊ ಕ್ವಾಲಿಫಿಕೇಶನ್ ಒಂಜೊಂಜಿ ಪೊಸಿಷನ್ ಇತ HOD ಪಂಡ ಒಂಜೇ ಜನನ ಅತ್ ಅವು ಒಂಜಿ ಪೊಸಿಷನ್ ಐಕ್ ಬೇತೆ ಬೇತೆ ಜನ ಚೇಂಜಸ್ ಆವೊಂದು ಪೇರ್ HOD ಪನ್ಪಿನ ಒಂಜಿ ಚೇರ್ ಐತ ಮಿತ್ ಬೇತೆ ಬೇತೆ ಜನ ಬತ್ತ ಕುಲೊಂದು ಪೇರ್ ಅಂಚನೆ ಬ್ರಹ್ಮ ಪಂಡದಾದ ಒಂಜಿ ಪೊಸಿಷನ್ ಎಂಚ ಇಂದ್ರ ಇತ ನೆಕ್ಸ್ಟ್ ಇತ್ತದ ಇಂದ್ರನ ಪುದಾರ್ ಎರೆಗಂಡಲ ಗೊತ್ತುಂಡ ಅನ್ಮ್ಯೂಟ್ ಮಲ್ಪನಲಿ ಇತ್ತೆ ಕರೆಂಟ್ ನಮಕ್ ಇಂದ್ರ ಏರುಲೇರ್ ಅರ್ನ ಪುದಾರ್ ಇಂದ್ರ ಪಂಡ ಸೇಮ್ ಇಂದ್ರ ಅತ್ ಮಾತ ಯುಗಕ್ ಇಂದ್ರ ಬೇತೆ ಬೇತೆ ಆಪುಂಡು ಇಂದ್ರ ಒಂಜಿ ಪೋಸ್ಟ್ ಐತ ಉಲೈ ಬೇತೆ ಬೇತೆ ಬರ್ಪೇರ್ ಅವು ಇಂದ್ರನ ಪುದಾರ್ ಎಂಚಿನ ಎರೆಗಂಡಲ ಗೊತ್ತುಂಡ ಪುರಂದರ ಇಂದ್ರ ಇತ್ತೆ ಒಂದು ನಾಲಿಯುಗ ಕಲಿಯುಗ ಎಂಡ್ ಆಪುಂಡತೆ ಆರ್ ಪುರಂದರ ಇಂದ್ರ ಅಂದ್ ನಮ್ಮ ಇಂದ್ರನ ಇತ್ತದ ಇಂದ್ರನ ಪುದಾರ್. ಓಕೆ ಸೊ ನೆಕ್ಸ್ಟ್ ಇಂದ್ರ ಏರ ಪೇರಿ ಎರೆಗಂಡಲ ಗೊತ್ತುಂಡ ನೆಕ್ಸ್ಟ್ ಇಂದ್ರ ಆಲ್ರೆಡಿ ಪಂತೇರ್ ಎಸ್ ಟ್ರೈ ಮಲ್ಪಲೆ ಜಸ್ಟ್ ನೆನಪ್ ಮಲ್ಪ ನೆಕ್ಸ್ಟ್ ಇಂದ್ರ ಏರಾವಲಿ ಏರ್ ಸುರೇಖಾ ಮಾತಾಜಿ ಅನಿತಾ ಮಾತಾಜಿ ಆಪೇರ ಶ್ರೀಲೇಖಾ ಮಾತಾಜಿ ಆಪೇರ ಏರ್ ಆಪೇರ್ ನೆಕ್ಸ್ಟ್ ಇಂದ್ರ ಆಲ್ರೆಡಿ ನಮಗ್ ಗೊತ್ತುಂಡು ಚಕ್ರವರ್ತಿ ಐಕೋಸ್ಕರ ಬಲೀಂದ್ರ ಅಂದ್ ಅನ್ಬ ದಾಯಿಗ ಬಲಿ ಚಕ್ರವರ್ತಿ. ಓಕೆ ಎಸ್ ಮ್ಯೂಟ್ ಓಕೆ ಬಲಿ ಚಕ್ರವರ್ತಿ. ಸೊ ಇಂದ್ರ ಪನ್ಪಿನ ಒಂಜಿ ಪೋಸ್ಟ್ ಉಂಡು ಅಂಚನೆ ಬ್ರಹ್ಮ ಪನ್ಪಿನಲ ಒಂಜಿ ಪೋಸ್ಟ್ ಐಕ್ ಬೇತೆ ಬೇತೆ ಬ್ರಹ್ಮನಕಲ್ ಬರ್ಪೇರ್ ಅಂಚ ಏರ್ ವರ್ಣಾಶ್ರಮ ಧರ್ಮನ್ ಆಶ್ರಮ ದಾದೊಂಡು ಇತ್ತೆ ಬ್ರಾಹ್ಮಣ ಅಂಡ ಮಾತ ಜನ್ಮ ಒಂಜಿ 100 ಜನ್ಮ ನಮ್ಮ ಕರೆಕ್ಟ್ ಆದ ಬ್ರಾಹ್ಮಣನ ಒಂಜಿ ಫಾಲೋ ಮಲ್ದಿತ್ತುಂಡ ಸೇಮ್ ವರ್ಣಾಶ್ರಮ ವರ್ಣನ್ 100 ಜನ್ಮಗ ನಮ್ಮ ಸೇಮ್ ವರ್ಣನ್ ಕರೆಕ್ಟ್ ಆದ ಮಲ್ತುಂಡ ಶೂದ್ರ ಅಂಡ ಶೂದ್ರನ ವರ್ಣನ್ ಕರೆಕ್ಟ್ ಆದ ಮಲ್ತುಂಡ ಕ್ಷತ್ರಿಯ ಅಂಡ ಕ್ಷತ್ರಿಯನ ವರ್ಣ 100 ವರ್ಷ 100 ಜನ್ಮ ಕರೆಕ್ಟ್ ಆದ ಮಲ್ತುಂಡ ಅಕ್ಲೆಗ್ ಬ್ರಹ್ಮನ ಸ್ಥಾನ ತಿಕ್ಕೊಂಡು ಇನಿ ನಮ್ಮದಾದ ಬ್ರಹ್ಮ ಉಂಡು ಅಕ್ಕಲ್ನ ಸ್ಥಾನ ಅವ್ ಜನಕ್ ತಿಕ್ಕೊಂಡು ಅಂಡದಾದ ಪ್ರಯೋಜನ ಆ ಬ್ರಹ್ಮ ಭುವನಾರ್ ಲೋಕ ಪುನರಾವರ್ತಿ ನೋರ್ಜುನ ಕುಡವರ ಜನ್ಮಗೆ ತೊನಡಾಪುಂಡು ಐಕೋಸ್ಕರ ಮುಲ್ಪ ಎಂಚ ಪನ್ಪೇರು ಭಗವದ್ಗೀತಡ ಕ್ಲೈಬ್ಯಂ ಮಾಸ್ಮಾಗಮಃ ಪಾರ್ಥ ನೈತತ್ವಯುತ್ಪದ್ಯತೆ ಕ್ಷೂದ್ರಂ ಹೃದಯ ದೌರ್ಬಲ್ಯಂ ತ್ಯಕ್ತೋತ್ತಿಷ್ಠ ಪರಂತಪ. ಪ್ರತೆಯ ಮಗನಾದ ಪಾರ್ಥನೆ ಪಾಂಡವರನ್ನು ಹೊಂದಬೇಡ, ಇದು ನಿನಗೆ ಯೋಗ್ಯವಾದದಲ್ಲ. ಶತ್ರುಗಳಿಗೆ ತಾಪವನ್ನು ಉಂಟು ಮಾಡುವವನೇ
ಈ ಹೃದಯ ದೌರ್ಬಲ್ಯಗಳನ್ನು ಕ್ಷೂದ್ರವಾದುದು ಇದನ್ನು ಬಿಟ್ಟು ಮೇಲೇಳು. ಮುಲ್ಪ ಶೂದ್ರ ಬೇತೆ ಕ್ಷೂದ್ರ ಬೇತೆ. ಓಕೆ, ಶೂದ್ರ ಪಂಡ ಶೂದ್ರ. ಓಕೆ, ಲಾಸ್ಟ್ ತಮಗುಣ ತುಪುನ ಕ್ಷೂದ್ರ ಪಂಡ ಕ್ಷವರ್ಪುನ್. ಕ್ಷೂದ್ರ ಪಂಡ ವೀಕ್ನೆಸ್. ಓಕೆ, ಹೃದಯ ದೌರ್ಬಲ್ಯ ಆಯ್ತ ಬಗ್ಗೆ ಮುಲ್ಪ ಒಂದೊಂದಲ್ಲ. ಎಸ್, ಇನ್ನೇನು ಎರಡೆಲ್ಲ ಓದಿಲೆ. ಶ್ರೀಲೇಖ ಮಾತಾಜಿ ಓದುವಾರ. ಹರೇ ಕೃಷ್ಣ ಮಾತಾಜಿ. ಭೀಷ್ಮಸೂದನ, ನೀನು ಮಧುಸೂದನನ್ನು ಕೊಂದಿರುವುದರಿಂದ ನಿನ್ನ ಹೆಸರು ಮಧುಸೂದನ. ಆದರೆ ನೀನು ನನ್ನ ತಾತ ಮತ್ತು ಗುರುವನ್ನು ಕೊಲ್ಲಲು ನನಗೆ ಹೇಳುತ್ತಿದ್ದೀಯೇ, ಅದು ನಿನ್ನ ಸಂಕೇತ. ನಿನ್ನ ಹೆಸರು ಮಧುಸೂದನ ಎಂಬುದು ಸರಿ, ಏಕೆಂದರೆ ಮಧು ಎಂಬ ಹೆಸರಿನ ಒಬ್ಬ ರಾಕ್ಷಸನನ್ನು ನೀನು ಕೊಂದಿದ್ದೀಯ. ಆದರೆ ನೀನು ನನ್ನನ್ನು ಭೀಷ್ಮಸೂದನಾಗಲು ಹೇಳುತ್ತಿದ್ದೀಯೇ. ಭೀಷ್ಮರು ನನ್ನ ಭವ್ಯ ಭೀಷ್ಮನು ನನ್ನ ಅಜ್ಜ ಮತ್ತು ದ್ರೋಣಾಚಾರ್ಯ ದ್ರೋಣ ಸೂದನ. ಸೂದನ ಎಂದರೆ ಹಂತಕ. ನಾನು ಹೇಗೆ ಹಾಗಾಗಲು ಸಾಧ್ಯ? ಭಗವದ್ಗೀತೆ 2:10. ಪ್ರಭುಪಾದ್ಲ ಲೆಕ್ಚರ್ಡ್ ವರ ಪನ್ಪೆರ್ ಮಧುಸೂದನ ಪಂಡ ಏರು ಎಂಚಿನ ಮಧುಸೂದನ ಪಂಡ ಅರ್ಥ ಕೃಷ್ಣದ ಮಧುಸೂದನ ಪನ್ಪಿನ ಒಂಜಿ ಪುದಾರ್ ಬರ್ತಂಡು. ರೈಟ್, ಇತ್ತ ಅರ್ಜುನಕ್ಕೆ ಏನೊಂದಿಲ್ಲಾರ ಕೃಷ್ಣ ನಿಕ್ ಮಧುಸೂದನ ಅಂದ್ ಪುದಾರ್ ಬರ್ತಂಡು ದಾಯಿಗ್ ಈ ಮಧುನು ಕೆರಿಯ. ಇತ್ತ ಎಂಕ್ ಭೀಷ್ಮ ಸೂದನ ಬೊಕ ದ್ರೋಣ ಸೂದನ ಪನ್ಪಿನ ಒಂಜಿ ಪುದಾರನ್ ಅಟ್ಯಾಚ್ ಮಲ್ಪನ. ಭೀಷ್ಮನ್ ಕೆರ್ನಿನಾಯ ದುರೋಣನ್ ಕೆರ್ನಿನಾಯ ಅಂದ್ ಎಂಕ್ ಅಟ್ಯಾಚ್ ಮಲ್ಪನ ಅವೇನು ಅರ್ಜುನ ಕೇನೊಂದಿಲ್ಲಾರ ಮುಲ್ಪ. ಓಕೆ ಆಯ್ತಾ ಬೊಕ್ಕ ಮುಲ್ಪ ಆ ನಿರ್ಣಯ. ಎಸ್, ಎರಡೆಲ್ಲ ಓದಿಲೆ. ಅನಿತಾ ಮಾತಾಜಿ. ಹರೇ ಕೃಷ್ಣ. ಆ ನಿರ್ಣಯ ಯಾವುದು ಉತ್ತಮ ಎಂದು ನಮಗೆ ತಿಳಿದಿಲ್ಲ. ಅವರನ್ನು ಸೋಲಿಸುವುದು ಅಥವಾ ಅವರಿಂದ ಸೋಲುವುದು. ಮಾತಾಜಿ. ಎಸ್ ಮಾತಾಜಿ. ಅವರನ್ನು ಸೋಲಿಸುವುದು ಅಥವಾ ಅವರಿಂದ ಸೋಲುವುದು. ಸೊ ಯಾನ್ ಅಕ್ಲೆನ್ಕೆರ್ನ ಅಕ್ಲೇನನ್ ಕೆರ್ಪುನ ಗೊತ್ತಾಪುಚಿ. ಎಸ್, ಕಾರ್ಪಣ್ಯದೋಷೋಪಹತ ಸ್ವಭಾವ ರಚಾಮಿ ತ್ವಾಂ ಧರ್ಮ ಸಮ್ಮೂಢಚೇತಾ ಯಚ್ಛ್ರೇಯಸಾನಿ ಸ್ಥಿತಂ ಬ್ರೂಹಿ ತನ್ಮೇ ಶಿಷ್ಯಸ್ತೆಹಂ ಶಾಲಿಮಾ ತ್ವಾಂ ಪ್ರಪನ್ನಂ. ಓಕೆ, ಮಾತೆಲ್ಲ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ. ಒಂದೊಂದು ಶ್ಲೋಕ ನಮ್ಮ ಪನ್ಕ. ಎಸ್, ಥ್ಯಾಂಕ್ ಯು. ಓಕೆ, ಎರಡೆಲ್ಲ ಒಂದೇನು ಓದಿಲೆ. ಒಂದು ನಿಮಿಷ. ಎಸ್ ಮಾತಾಜಿ ಓದುವರ ಮೊದ್ಲೆ. ಹರೇ ಕೃಷ್ಣ ಮಾತಾಜಿ. ಅರ್ಜುನ ಕೃಷ್ಣನಿಗೆ ಶರಣಾಗತನಾಗುತ್ತಾನೆ. ಕಾರ್ಪಣ್ಯ ದೌರ್ಬಲ್ಯದಿಂದ ನಾನೀಗ ನನ್ನ ಕರ್ತವ್ಯದ ಬಗ್ಗೆ ಗೊಂದಲದಲ್ಲಿದ್ದೇನೆ. ಚಿತ್ತ ಸತ್ಯವನ್ನು ಸಂಪೂರ್ಣವಾಗಿ ಕಳೆದುಕೊಂಡಿದ್ದೇನೆ. ಇಂತಹ ಸ್ಥಿತಿಯಲ್ಲಿ ನನಗೆ ಯಾವುದು ಶ್ರೇಷ್ಠವೆಂದು ವಿಷಯವಾಗಿ ಹೇಳು. ನಾನೀಗ ನಿನ್ನ ಶಿಷ್ಯ ಮತ್ತು ನಿನಗೆ ಶರಣಾಗತ. ದಯವಿಟ್ಟು ನನಗೆ ಬೋಧಿಸು. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಒಂದು ಭಾವಾರ್ಥ. ಓಕೆ, ಸೊ ನೆಟ್ ರೆಡ್ ನಮ್ಮ ತೂವಲಿ ಒಂಜಿ ಧರ್ಮ ಸಮ್ಮೂಢ. ಓಕೆ, ಧರ್ಮ ಸಮ್ಮೂಢ ಬಣ್ಣ ನನಗೆ ನನ್ನ ಕರ್ತವ್ಯದ ಬಗ್ಗೆ ಗೊಂದಲದಲ್ಲಿದ್ದೇನೆ. ಧರ್ಮ ಸಮ್ಮೂಢ ಚೇತ ಹಿಂಗ್ ಸರಿಯಾತಿನೇ ಗೊತ್ತ. ಐಕೋಸ್ಕರ ಶಿಷ್ಯಸ್ತೆ ಹಂಶಾದಿ ಮಾಂ ತ್ವಾಂ ಪ್ರಪನ್ನ. ಇಂಕ ಶಿಷ್ಯ ಆದ ಸ್ವೀಕಾರ ಮಲ್ಪಲೆ. ಸೊ ಒಂದು ಎಸ್
ಧರ್ಮ ಸಮ್ಮೂಢ ಒಂದು ರೆಡ್ ಒಂದುಂಡು. ಸೊ 2.7 ಬೊಕ 2.8 ನೆತ್ತ ವಿಷಯ ನಮ್ಮ ಇತ್ತು ತುಕ್ಕಂತ. ಅರ್ಜುನ ಸಂದಿಗ್ಧತೆ ಮತ್ತು ಕೃಷ್ಣನಿಗೆ ಶರಣಾಗತಿಯಿಂದ ಪಡೆದ ಪ್ರಧಾನ ಅಂಶಗಳನ್ನು ಗುರುತಿಸಿ, ಈ ಅಂಶಗಳು ನಮ್ಮ ಸ್ವಂತ ಕೃಷ್ಣ ಪ್ರಜ್ಞೆಯಲ್ಲಿ ಅಭ್ಯಾಸದಲ್ಲಿ ಹೇಗೆ ಸಂಬಂಧಿತವಾಗಿದೆ ಎಂಬುದು ಚರ್ಚಿಸಿ. ಓಕೆ, 2.7 ಬೊಕ 2.8 ಒಂದು ರೆಡ್ ಪರ್ಪಟ್ನು ಓದುಲೆ ಬೊಕ್ಕ ಶ್ಲೋಕನ್ ಭಾವಾರ್ಥನ ಓದುಲೆ ಆಯ್ತ ಬೊಕ್ಕ ಎಂಕ್ 15 minutes ಇನಿ ಕೊರ್ಪೆನಿಕ್ಲೆಗ್ ಬ್ರೇಕ್ಔಟ್ ರೂಮ್ ಅಂಚಾದ ಮಾತೆರ್ಲ ಬ್ರೇಕ್ಔಟ್ ರೂಮ್ ಹೋದು 15 minutes ಡಿಸ್ಕಷನ್ ಮಲ್ಪುಲೆ. ಓಕೆ ಆಯ್ತ ಬೊಕ್ಕ ಕ್ವೆಶನ್ ಗೊತ್ತಾಂಡತೆ ಎಂಚ ಅಂದ ಅರ್ಜುನ ಎಂಚ ಕೃಷ್ಣಗ್ ಸರೆಂಡರ್ ಆಯರ್ ಕನ್ಫ್ಯೂಷನ್ ಇತ್ತೇರು ಧರ್ಮ ಸಮ್ಮೂಢ ಅರೆಗ ಧರ್ಮದ ಬಗ್ಗೆ ಸರಿಯಾತಿನ ಗೊತ್ತಾಂದಿತ್ತು ಧರ್ಮ ಸಮ್ಮೂಢ ಕನ್ಫ್ಯೂಷನ್ ಆಪುನ ಅಂಚ ಕೃಷ್ಣಗ್ ಶರಣಾಗತಿ ಆಯರ್ ಅಲ್ತ ಒಂಜಿ ಮೇನ್ ಪಾಯಿಂಟ್ ನಿಕಲ್ ಎಟ್ಲೀಸ್ಟ್ ರೆಡ್ ಪಾಯಿಂಟ್ ಪ್ರತಿ ಒಂಜಿ ಗ್ರೂಪ್ ರೆಡ್ ಪಾಯಿಂಟ್ ದಾದೊಂಡು ಅವೆನ್ ಗೆತೊನ್ಬಲ್ಲೆ. ನೆಕ್ಸ್ಟ್ ಎಂಚ ಪಂಡ ನೆಕ್ಸ್ಟ್ ರೆಡ್ ಪಾಯಿಂಟ್ ನಮ್ಮ ಜೀವನಾಡು ಕೃಷ್ಣ ಪ್ರಜ್ಞೆ ಕೃಷ್ಣ ಕಾನ್ಸಿಯಸ್ ನಮ್ಮ ಎಂಚ ಅವನ್ ಅಪ್ಲೈ ಮಲ್ಪುನ ನಮ್ಮ ಜೀವನಾಡು ನಮ್ಮ ಎಂಚ ಅಪ್ಲೈ ಮಲ್ಪ ಆಯ್ತ ಬಗ್ಗೆ ನಿಕಲ್ ಡಿಸ್ಕಸ್ ಮಲ್ತ 9 ಪಾಯಿಂಟ್ಸ್ ಜಸ್ಟ್ 9 ಪಾಯಿಂಟ್ಸ್ ಆಜಿ ಪಾಯಿಂಟ್ಸ್ ಇಜ್ಜಿ 9 ಪಾಯಿಂಟ್ಸ್ ಮಾತೆರ್ಲ ಗೆತೊನ್ಬಲ್ಲೆ. ಓಕೆ ನಾನ್ ಬ್ರೇಕ್ಔಟ್ ರೂಮ್ಸ್ ಮಲ್ಪ ಇತ್ತೆ. ಓಕೆ 4 ಬ್ರೇಕ್ಔಟ್ ರೂಮ್ಸ್ ಮಲ್ಪ ಏನಪ್ಪದ ಲೀಸ್ಟ್ ಡಿಜ್ಜಿ. ಎಸ್ ಮಾತಾಜಿ ಲೀಸ್ಟ್ ಡಿಜ್ಜಿ ಏನಪ್ಪದ ಇಜ್ಜಿ ತಯಾನ್ ಮಲ್ಪ ಏನ ಪುದರಿಜ್ಜಿ ಇಜ್ಜಿ ಇತ್ತೆ ಯಾನ್ ಒಂದು ಕ್ಲಾಸ್ ಆನಗನೆ ಒಂಜಿ ಬ್ರೇಕ್ಔಟ್ ರೂಮ್ಸ್ ಮಲ್ಪ ಅಲ್ಪ ನಿಕ್ಲೆಗ್ ಏರಾಂಡಲ ಒಂಜಿ ಜನ ತಿಕ್ವೇರ್ 5 ಜನ ತಿಕ್ವೇರ್. ಸೊ ಐನರ್ದು 4 ಜನ ತಿಕ್ವೇರ್ ಅಕ್ಲೆಗ್ ಮಾತೆರೆಗ್ಲ ಒಟ್ಟು ಮಲ್ಕ ಎಂಕ್ 9 ಪಾಯಿಂಟ್ಸ್ ಗೆತೊನ್ಬಲ್ಲೆ. ಓಕೆ ಇತ್ತೆ ಒಂಜಿ 15 ನಿಮಿಷ ಟೈಮ್ ಕೊರ್ಪೆ ಇಕ್ಲೆಗ್. ಓಕೆ ಎಸ್ ಯಾನಿತ್ತ ಸ್ಟಾರ್ಟ್ ಮಲ್ಪೆ ಸ್ಟಾರ್ಟ್ ಮಲ್ತಿ ಕೂಡ್ಲೆ ನಿಕಲ್ ಒಂಜೊಂಜಿ ಗ್ರೂಪ್ಗ್ ಪೋಪಾರ್ ಅಲ್ಪ 15 ನಿಮಿಷ ತಿಕ್ಕೊಂಡು ಡಿಸ್ಕಸ್ ಮಲ್ಪುಲೆ ಮಾತೆರ್ಲ ಬೊಕ್ಕ ಇಂಚಿನ ಒಂಚಿ ಅರ್ಥ ಆಪುಂಡು ಆಯ್ತಾ ಪಾಯಿಂಟ್ಸ್ ಮಲ್ಪುಲೆ 9 ಪಾಯಿಂಟ್ಸ್ ಗೆತೊನ್ಲೆ ಬೊಕ್ಕ ದುಂಬುಬಲೆ. ಓಕೆ ಹರೇ ಕೃಷ್ಣ ಒಂದೊಂಜಿ ಕ್ವೆಶನ್ ಬೋಡಾಂಡ ಯಾನ್ ಚಾಟ್ ಬಾಕ್ಸ್ ಪಾಡ್ವೆ ನಿಕಲ್ ಜಾಯಿನ್ ಆಯಿ ಬೊಕ್ಕ. ಓಕೆ ಹರೇ ಕೃಷ್ಣ.
ಹರೇ ಕೃಷ್ಣ ಮಾತ್ರೆಗ್ಲಾ. ಸೊ ಡಿಸ್ಕಷನ್ ಆಡ ಮಾತಾಡ್ನ ಇನಿ ಖುಷಿ ಆಡ 15 ನಿಮಿಷ ತಿಕ್ಕೊಂಡು ಮಾತಾರೆಗ್ಲ ಅರ್ಜೆಂಟ್ ಆರಾಮ ಡಿಸ್ಕಸ್ ಮಾಡ್ತಿರಕ್ಕ. ಸೊ ಎಸ್ ಓಕೆ. ಮತ್ತೆ ಫಸ್ಟ್ ಟೀಮು ವಿತ್ತಂಡ ಲತಾ ಪೂಜಾರಿ ಮಾತಾಜಿ, ಪ್ರಮೀಳಾ ಮಾತಾಜಿ, ಶಾಲಿನಿ ಮಾತಾಜಿ, ಸುಕನ್ಯಾ ಮಾತಾಜಿ ಬೊಕ್ಕ ಸುಂದರ್ ಶೆಟ್ಟಿ ಪ್ರಭು ನಟಿಯೇರ್ 100 ಮಲ್ಪೇರು ಒಂದು 5 ಜನಕ್ಕೆ. ಸುಗಂಧಿ ಮಾತಾಜಿ ಊರು ಮುಡಿತಾರೀರು. ಓಕೆ ಪ್ರಮೀಳಾ ಮಾತಾಜಿ ಅಲ್ಲೇ. ಹರೇ ಕೃಷ್ಣ ಮಾತಾಜಿ. ಅರ್ಜುನೇರ್ ಕಾರ್ಪಣ್ಯ ದೋಷ ಹಿಡ್ದು ಆರ್ ಮಲ್ಪುನ ಕೆಲಸದ ಮಿತ್ತು ಗೊಂದಲ ಡುಪ್ಪೇರು ಅರ್ನ ಚಿತ್ತ ಸ್ವಾಸ್ಥನ್ ಮಾತ ಸಂಪೂರ್ಣ ಕಳೆದುಪ್ಪೇರಾರು. ಆ ಸ್ಥಿತಿ ಅರೆಗು ಓವು ಸರಿ ಓವು ತಪ್ಪು ಬಂದು ಗೊತ್ತುಪ್ಪುಜಿ ಅಪಗಾರು ಅರೆ ಮೇಡ ಭಗವಂತಡ ಪನ್ಪೇರು ಯಾನ್ ಇರೇನ ಶಿಷ್ಯ ಇರೆಗ್ ಶರಣಾಗತ ಐನ ಆತ್ಮ ಎಂಕ್ ದಯಮಲ್ತ್ ಮಾರ್ಗದರ್ಶನ ಮಲ್ತು ಕೊರ್ಲೆ ಪನ್ಪೇರು. ಅಂಚೆನೆ ಈ ಜಗತ್ತದ ಸ್ಥಿತಿಲ ದಾದ ಪಂಡ ನಮಕ್ ದಾಲ ಗೊಂದಲ ಬುರ್ಚಿ ಪಂಡಲ ಬದುಕುಡು ಅವು ಮಾತ ತನಾತಿಗೆ ಪುಟ್ಟೊಂದು ಉಪ್ಪುಂಡು ತೂ ಏರೆಗ್ಲ ಬುರ್ಚಿ ಅಂಡ್ ಅವು ಪೊತ್ತೊಂದ್ಲ ಉಪ್ಪುಂಡು ಉರಿಯೊಂದ್ಲ ಉಪ್ಪುಂಡು ಇಂದೇರ್ದು ನಮಕ್ ಸಾದಿ ತೋಜಂದ ಆಯ್ಲೆಕ್ಕ ಅಪ್ಪುಂಡು. ಈ ಗೊಂದಲ ಪರಿಹಾರ ಮಲ್ಪರೆ ನಮ್ಮ ದಾದ ಮಲ್ಪೊಡ್ ಪಂದ ಗುರು ಶಿಷ್ಯ ಪರಂಪರೆ ಹಿಡ್ದು ಬತ್ತಿನ ಕೃಷ್ಣ ಪ್ರಜ್ಞೆ ಇತ್ತಿನ ಗುರುನ ಕೈ ತಲ್ಪೋದು ನಮ್ಮ ದೇನುಪ ನೋಡು ಅರೇರ್ದು ಅರ್ನ ಕೃಪೆ ಪೋಡ್ ಪಂಡದು ವೇದ ಪನ್ಪುಂಡು ಭಗವಂತನ ಕೃಪೆ ಹಿಡ್ದು ನಮಕ್ ಶ್ರೀಲ ಪ್ರಭುಪಾದನ ಅನುಗ್ರಹ ಹಿಡ್ದು ನಮಕ್ ಮಾತ ತೆರಿಯರ ಸಾಧ್ಯ ಪುಂಡು. ನಮಕ್ ನಮ್ಮ ಏರ್ಲ ಐಕ ಗೊಂದಲ ಡುಪ್ಪೆರೆ ಬಲ್ಲಿ ಒಂಜಿ ಗುರುಕು ಶರಣಾಗತಿ ಆಂಡ ಅರೆ ನಮ್ಮ ಮಾರ್ಗದರ್ಶನ ಪಡೆಯೋಡು ಪಂಡದು ಇಂದೆಟ್ ಈ ಶ್ಲೋಕಡ್ ಪನ್ಪುಂಡು. ಅಂಚೆನೆ ವೈದಿಕ ವಿದ್ಯೆದ ಮಾತ ವಿಷಯಲು ಗೊತ್ತಿತ್ತಿನ ಬ್ರಾಹ್ಮಣೇರು ವೈಷ್ಣವ ಆದಿತ್ಯ ಜಡಾರೆ ಗುರು ಅಂದು ಸ್ವೀಕಾರ ಮಲ್ಪೆರೆ ಅಪ್ಪುಜಿ. ನಮಕ್ ಶೂದ್ರರ್ಲ ಕೃಷ್ಣ ಪ್ರಜ್ಞೆ ಇತ್ತೆರಡ ನಮ್ಮ ಅಕ್ಲೇನು ಗುರು ಬಂದು ಸ್ವೀಕಾರ ಮಲ್ಪೊಲಿ. ಅಂಚನೆ ನಮ್ಮ ಗುರುನ ಮುಖಾಂತರನೇ ಭಗವದ್ಧಾಮಕ್ ಪೋಯರ್ಲ ಸಾಧ್ಯ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಬಾರಿ ಎಡ್ಡೆ ಬಾರಿ ಜನಕ್ಕೆ ಮಾತೆಲ್ಲ ಪಾಯಿಂಟ್ಸ್ ಕೊರಿಯರ ಇರೆಗ್ ಅಂದ್ ಮತ್ತೆ ಹರೇ ಕೃಷ್ಣ ಮಾತಾಜಿ ಅಂದ ಮಾತ ಡಿಸ್ಕಸ್ ಮಾಡ್ತಾ ಮಾತಾಜಿ. ಸುಕನ್ಯಾ ಮಾತಾಜಿ ಮಾತಿರ್ಲ ಸುಂದರ್ ಪ್ರಭು ಶಾಲಿನಿ ಮಾತಾಜಿ ಲತಾ ಮಾತಾಜಿ ಮಾತಿರ್ತಾರೆ ಮಾತಾಜಿ. ಹರೇ ಕೃಷ್ಣ. ಮಾತಾಜಿ ಹರೇ ಕೃಷ್ಣ. ಹರೇ ಕೃಷ್ಣ. ಥ್ಯಾಂಕ್ ಯು ಮಾತಾಜಿ. ಎಸ್ ನೆಕ್ಸ್ಟ್ ಗ್ರೂಪ್ ಇತ್ತಿನ ಮಮತಾ ಮಾತಾಜಿ, ಶ್ರೀಲೇಖಾ ಮಾತಾಜಿ, ಸುಮತಿ ಮಾತಾಜಿ, ಸುರೇಖಾ ಮಾತಾಜಿ ಪಕ್ಕ ಸ್ವಾತಿ ಮಾತಾಜಿ ನೆಟ್ಟಿಯೇರ್ 100 ಮಲ್ಪೇರು. ಎಸ್ ಸುರೇಖಾ ಮಾತಾಜಿ. ಕಾರ್ಪಣ್ಯ ದೌರ್ಬಲ್ಯಡ್ ಅರ್ನ ಕರ್ತವ್ಯದ ಬಗ್ಗೆ ಮಸ್ತ್ ಗೊಂದಲಡುಲ್ಲೇರು ಬಕ್ಕ ಅರ್ನ ಮನಸ್ತ ಸ್ವಾಸ್ಥ್ಯನ ಪೂರ ಸಂಪೂರ್ಣವಾದಾರು ಪಳೆಯೊಂದೇರು ಇಂಚಿನ ಸ್ಥಿತಿಡ್ ಎಂಕ್ ಒವು ಶ್ರೇಷ್ಠಕಾರ ಪನ್ನೆಂಕ್ ನಿಶ್ಚಯವಾದ ಎಂಕಿರು ಪನ್ಲೆ ಯಾನ್ ಇತ್ತೆ ಇರ್ನ ಶಿಷ್ಯ ಬಕ್ಕ ಯಾನ್ ಇರ್ನ ಶರಣಾಗತ ಆಯ್ನ ಆತ್ಮ ದಯಮಲ್ತದ ಎಂಕ್ ಇರ್ನ ಮಾರ್ಗದರ್ಶನ ಮಲ್ಪಲೆ ಬಂದು ಅರ್ಜುನರು ಭಗವಂತಗಾರ ಶರಣಾಪೇರು. ಅಂಚನೆ ಒವ್ವು ಅರ್ನೊಡ್ಲು ಇತ್ತುಂಡಲ ಆಯ್ಗ ಕೃಷ್ಣ ಪ್ರಜ್ಞೆಡ್ ಗುರುವಾಪಿನ ಯೋಗ್ಯತೆ ಆಗಲಿ ಉಪ್ಕೊಂಡು ನಂಗೆ ಒವ್ವು ಸಮಸ್ಯೆ ಇಲ್ಲ ಇತ್ತುಂಡಲ ನಮ್ಮ ಕೃಷ್ಣನ ಆಶ್ರಯ ಪಡೆದಿತ್ತುಂಡಲ ಅರ್ನ ಸಮಸ್ಯೆಗೆ ನಂಗೆ ಪರಿಹಾರ ತಿಕ್ಕೊಂಡು ನಮ್ಮ ಕೃಷ್ಣಗ್ ನಮ್ಮ ಶರಣಾಗತ ಆವಡು ಇಂಚ ನಮ್ಮ ಜನ್ಮ ಮೃತ್ಯು ಜರಾವ್ಯಾಧಿ ನಮ್ಮ ಪಿರ ಬರ್ಪ ಬಂದು ಮುಲ್ಪ ನಾವು ಭಗವಾನ್ ನಂಗೆ ಪನ್ಪೇರು. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಬಾರಿ ಎಡ್ಡೆ. ಸೊ ಮತ್ತೆಲ್ಲ ಪಾಯಿಂಟ್ಸ್ ಕೊರಿಯರ ಇರೆಗ್ ಕ್ಲಾಸ್ಡ್ ಒಂದು ಗ್ರೂಪ್ ಕೊರಿಯರು ಸವಿತಾ ಮಾತಾಜಿ ಬಕ್ಕ ಸುಗಂಧಿ ಮಾತಾಜಿ ಬಕೆಯರು ಕೆಲ ಗ್ರೂಪ್ ಬುಧರು ಸರಿ ಗೊತ್ತು ಜಗಲ್ಲ ಮಾತೆಲ್ಲ ಎಡ್ಡೆ ಪಾಯಿಂಟ್ಸ್ ಬರೆಲ್ಲ ಆಯ್ತು ಕೊರಿಯರು ಮಾತಿರ್ಲ ಮಾತಿ ಡಿಸ್ಕಸ್ ಮಾಡ್ತಾರೆ. ಎಸ್ ಥ್ಯಾಂಕ್ ಯು ಮಾತಾಜಿ. ಎಸ್ ನೆಕ್ಸ್ಟ್ ಗ್ರೂಪ್ 3 ಗ್ರೂಪ್ ಆಶಾ ಮಾತಾಜಿ, ಸವಿತಾ ಮಾತಾಜಿ, ಶಶಿ ಮಾತಾಜಿ, ಸುಮತಿ ಮಾತಾಜಿ ಬೊಕ್ಕ ವನಿತಾ ಮಾತಾಜಿ ನೆಟ್ ಏರ್ 100 ಮಲ್ಪೇರ್ ಏರ್ ದುಂಬತ್ ಪನ್ಪೇರ. ಎಸ್ ಎಸ್ ಸವಿತಾ ಮಾತಾಜಿ.
ಹರೇ ಕೃಷ್ಣ ಮಾತಾಜಿ. ಆ ಮೂಲು ಅರ್ಜುನರ್ ಪನ್ಪೇರು ಪಂಡ ಕಾರ್ಪಣ್ಯ ದೌರ್ಬಲ್ಯದ್ದು ಏನ ಕರ್ತವ್ಯದ ಬಗ್ಗೆ ಮಸ್ತ್ ಗೊಂದಲಡುಲ್ಲೆ ಬಂದು ಪಂಡ ಎನ್ನ ಚಿತ್ತ ಸ್ವಾಸ್ಥನ್ನ ಏನ್ ಕಳೆ ಒಂದೆ ಅಂಚದ್ದು ಏನ ಎಂಕಿತ್ತ ಶ್ರೇಯಸ್ಕರ ಪನ್ಪಿನ ಎಂಕ್ ಗೊತ್ತ ಒಂದಿಜ್ಜಿ ಅಂಚದ್ದು ಏನಿರೆಗ್ ಸಂಪೂರ್ಣ ಶರಣಾಗತ್ಯ ಪಂದು ಪನ್ಪೇರು ಪಂಡ ಅರೆಗ್ ಮಸ್ತ್ ಒಂದು ಆಪುಂಡು ಬೇಜಾರ್ ಪಂಡ ಅನಗತ್ಯ ಹಿಂಸಾಪಿನೆಕ್ ಅವನೇನ್ ಬುಡ್ದು ಯಾನ್ ಕಾಡು ಪೋಪೆ ಸನ್ಯಾಸ ಗೆತ್ತು ಅನ್ವೆ ಅಂಚ ಪುರ ಪನ್ಪೇರು ಬೊಕ ಎಂಕ್ ರಾಜ್ಯ ತಿಕ್ಕುಂಡಲ್ಲ ಪಂಡ ಸ್ವರ್ಗದ ಪ್ರಭುತ್ವ ಕೊರುಂಡಲ್ಲ ಎನ್ನ ದುಃಖ ಕಮ್ಮಿ ಆವಂದ್ ಪನ್ಪೇರು. ನೆಕ್ಸ್ಟ್ ನಮ್ಮ ಪಂಡ ನಮ್ಮ ಜೀವನದ ಸಮಸ್ಯೆ ಪಂಡ ಒಂಜಿ ಪಂಡ ಒಂದು ಜನ್ಮ ಮೃತ್ಯು ಜರ ವ್ಯಾಧಿ ಪಂಪಿನ ಐಡ್ದು ನಮ್ಮ ಪಿದಾಯ ಬರೋಡ್ಡ ಬೊಕ್ಕ ಒಂದು ನಮ್ಮ ಈ ಸಮಸ್ಯೆ ನಮ್ಮನ್ ಪರಿಹಾರ ತಿಕ್ಕೊಡ್ಡ ನಮ್ಮ ಒಂಜಿ ಗುರು ಪರಂಪರೆ ಬೈದಿನ ಒಂಜಿ ಕೃಷ್ಣ ಪ್ರಜ್ಞೆ ಇತ್ತಿನ ಗುರುನ ಆಶ್ರಯ ನಮ್ಮ ಬರೋಡ್ ಒಂದೆಟ್ಟು ಗುರು ಪಂಡ ಒಂಜಿ ಕೆಳ ಜಾತಿ ಹುಟ್ಟಿದ್ನ ಎಲ್ಲ ಪಂಡ ವೈಷ್ಣವಾದಿತ್ತೇಡ ಪಂಡ ಕೃಷ್ಣ ಪ್ರಜ್ಞೆ ಇತ್ತಿಂದ ಆಯ್ನ ಗುರು ಪಂಡ ನಮ್ಮ ಸ್ವೀಕಾರ ಮಲ್ಪೊಲಿ ಅಂಡ್ ಒಂಜಿ ಬ್ರಾಹ್ಮಣ ಆದಿತ್ತಂಡ ಆಯ್ಗ ಕೃಷ್ಣ ಪ್ರಜ್ಞೆ ದಾಂತಿನ ಇತ್ತಡ ಆಯನ್ ನಮ್ಮ ಗುರು ಬಂದು ಸ್ವೀಕಾರ ಮಲ್ಪರ ಆಪುಜಿ ಅಂಚ ನಮ್ಮ ಏತ್ ಮಿತ್ ಹಂತಕೊಂಡಲ್ಲ ನಮ್ಮ ತೀರೋ ಇಡೆಗೆ ಬರೋಡ ಅಪ್ಪುನ್ ಅಂಚದ್ ಒಂಜಿ ಯೋಗ್ಯವಾಯಿನ ಗುರುನ ಆಶ್ರಯ ಪಗೆತೊಂದು ನಮ್ಮ ಒಂದು ಜ್ಞಾನ ಪಡೆಯೋಡು ಪಂಡ ನಂಗೆ ಇತ್ತೆ ಒಂಜಿ ಪ್ರಭುಪಾದೇವ್ನ ಆಶ್ರಯ ಉಪ್ಪುನು ಪಂಡಾರು ಐಟ್ ಮಸ್ತ್ ಜ್ಞಾನ ನಂಗೆ ತಿಕ್ಕೊಂಡು ಪ್ರಭುಪಾದೇವ್ನ ಒಂದು ಭಗವದ್ಗೀತೆಯನ್ನು ಓದುಂಡ. ಹರೇ ಕೃಷ್ಣ ಮತ್ತೆ. ಹರೇ ಕೃಷ್ಣ. ಎಸ್ ಗುರುನ ಒಂಜಿ ಕ್ವಾಲಿಫಿಕೇಶನ್ಸ್ ಮಾತೊಂಡು ಆಮೇಲೆ ನಮ್ಮ ಬೇತೆ ಬೇತೆ ಗ್ರೂಪ್ ದಕ್ಕಲ ಪಂಡ್ಯಾರ ನಿಮಿಷ. ಲಾಸ್ಟ್ ಗ್ರೂಪ್ ಅನಿತಾ ಮಾತಾಜಿ, ಶಶಿಕಲಾ ಮಾತಾಜಿ, ಸುಗಂಧಿ ಮಾತಾಜಿ ಬೊಕ್ಕ ವಸಂತಿ ಮಾತಾಜಿ. ಎಸ್ ಏರ್ ಬರ್ಪೇರು ದುಂಬು ಲಾಸ್ಟ್ ಗ್ರೂಪ್ 4ನೇ ಗ್ರೂಪ್. ಸುಗಂಧಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಪಂಡ ಶ್ರೀಕೃಷ್ಣಡ ಅರ್ಜುನೆ ಪನ್ಪೇರು ಯಾನಿತ್ತ ಒಂದು ದೌರ್ಬಲ್ಯ ನೆಟ್ಟುಲ್ಲ ಚಿಂತೆ ಬಾರಿ ಯಾನ ಎನ್ನ ಚಿತ್ತಶಾಸ್ತ್ರನ್ ಪೂರ ಕಲೆ ಒಂದೆ ಎನ್ನ ಮನಸ್ಥಿತಿ ಸರಿ ಯಾನ್ ಈ ನೆಟ್ ಕರ್ತವ್ಯ ದೌರ್ಬಲ್ಯಡ್ ಯಾನ್ ಮಸ್ತ್ ಉಂದುಲ್ಲ ಯಾನಿತ್ತ ದಾದ ಅನ್ಪುಡು ಎಂಕ್ ಉಜ್ಜಿ ಪಂಡ ಈರ್ ಎಂಕ್ ಉಂದು ಯಾನ್ ಈರ್ನ ಶಿಷ್ಯ ಆದುಲ್ಲ ಈರೇಕ್ ಚರಣ ಆದುಲ್ಲ ಎನ್ನ ಗುರುವಾದೀರ್ ಎನ್ನ ಈ ಸಂಕಟೊಡ್ದು ಎನ್ನ ಪರಿಹಾರ ಮಲ್ಪುಲೆ ಪಂಡದು ಅರ್ಜುನ ಕೃಷ್ಣಗ್ ಪನ್ಪೇರು. ಅಂಚೆನೆ ನಮ್ಮ ಗುರು ಶಿಷ್ಯ ಪರಂಪರೆಡ್ ಬರ್ಪಿನಂಡ ನಮ್ಮ ಒಂಜಿ ಮನುಷ್ಯರ್ನ ಬಾಲ್ಯ ಯೌವನ ಮುಪ್ಪು ಬೊಕ್ಕ ಜರ ಬೊಕ್ಕ ರೋಗ ನೆಟ್ಟು ನಮ್ಮ ಮಸ್ತ್ ಜಂಜಾಟೋಡ್ದುಪ್ಪ ಅಂಚನೆ ಮುಪ್ಪು ಬನ್ನಾಗ ನಮ್ಮ ಜಂಜಾಟೋಡ್ದು ಮುಕ್ತಿ ಪಡೆಯೊಂಡ ನಮ್ಮ ದೇವೇರ್ನ ಸ್ಮರಣೆ ಅಂಚೆನೆ ನಮ್ಮ ಆಧ್ಯಾತ್ಮಿಕ ಉನ್ನತಿನ ಐನಾತ್ ಬೇಗ ಮಲ್ತದು ನಮ್ಮ ದುಂಪೋದು ನಮ್ಮ ಈ ಮುಕ್ತಿದ ಮಾರ್ಗೋಗು ಪೋಡು ಇಂದು ನಮ್ಮ ಮಾನವ ಜನ್ಮದ ಒಂಜಿ ಇಂಪಾರ್ಟೆಂಟ್ ಉಂದು ಆದಿಪ್ಪುಡು ಅಂಚೆನೆ ಇಂದು ಬೊಕ್ಕ ನಮ್ಮ ಗುರು ಹಿರಿಯರಡ ನೆಟ್ಟದಲ್ಲ ನಮ್ಮ ಪ್ರಾಬ್ಲಮ್ ಇತ್ತಂಡ ನಮ್ಮ ಗುರು ಹಿರಿಯರಡ ಫಸ್ಟ್ ನಮ್ಮ ಒಂದು ವಿಷಯ ನಮ್ಮ ಚರ್ಚೆ ಮಲ್ಪೋಡು ಅಂಚಲ ಎಟ್ಲ ಸೊಲ್ಯೂಷನ್ ತಿಕ್ಕುಜಿಂಡ ನಮ್ಮ ಜ್ಯೋತಿಷಿ ಇಂಚ ಪೂಜಾ ಪುರಸ್ಕಾರ ಉಂದೆತ್ತ ವಿಧಾನೋಡ್ಲ ನಮ್ಮ ದುಂಬು ಪೋಲಿ ಹೋಮ ಒಂದು ಐತ ಎಲ್ಲೆಲ್ಲ ಒಂಜಿ ಗಣಪತಿ ಹೋಮ ಅನ್ಪೇರು ಬೊಕ್ಕ ಮದ್ಮೆ ಆಯ್ತಿಂಡ ಒಂಜಿ ಸ್ವಯಂವರ ಜಪ ಅಂಜಪುರ ಮಲ್ಪೇರು ಆ ವಿಧಾನೋಡ್ಲ ನಮ್ಮ ಒಂದೇ ಪುರ ಸೊಲ್ಯೂಷನ್ ದಿಪ್ಪುಲಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಥ್ಯಾಂಕ್ ಯು ಮಾತಾಡಗ್ಲ ಥ್ಯಾಂಕ್ ಯು. ಎಸ್ ಸೊ ಮಾತೆಲ್ಲ ಎಡ್ಡೆ ಪಾಯಿಂಟ್ಸ್ ಇನ್ ಕೊರಿಯರ್ ಪರ್ಪಟ್ ಹಿಡಿತಿನ ಮಾತ ಭಾವಾರ್ಥ ಹಿಡಿತಿನ ಎಡ್ಡೆ ಪಾಯಿಂಟ್ಸ್ ಇನ್ ಕೊರಿಯರ್ ಅಂಚ. ಎಸ್ ಥ್ಯಾಂಕ್ ಯು ಮಾತಾಜಿ.
ಓಕೆ ಸೊ ಅಂಚ ನಿಖಲ್ನ ಅನಿಸಿಕೆ ನಿಖಲ್ನ ಅಭಿಪ್ರಾಯನ ಮುಲ್ಪ ಬ್ರೇಕ್ಔಟ್ ರೂಮ್ ಪಂಡಾರ ಇತ ಜಾಸ್ತಿ ಆದ್ ಪಂಚನ ಎಂಚ ಪಂಡ ಒಂಜಿ ಗುರುನ ಅವಶ್ಯಕತೆ ನಮಕ್ ದಾದುಂಡು ಅತ ಅರ್ಜುನರ ಕೃಷ್ಣನ ಅವಶ್ಯಕತೆ ಇತ್ತುಂಡು ಅರೆಗ್ಲ ಸೊ ಅದಕ್ಕೋಸ್ಕರ ನಮ್ಮ ಮುಲ್ಪ ತೂಪ ಓವು ಅಂದ ಸೊ ಅಲ್ಪ ಪರ್ಪಟ್ ನೆನಂಚಿ ಬರಪರ ನಿಜವಾದಿನ ಒಂಜಿ ಪ್ರಾಬ್ಲಮ್ ನಮ್ಮ ನಿಜವಾದಿನ ಪ್ರಾಬ್ಲಮ್ ಓವು real problem. ಜನ್ಮ ಮೃತ್ಯು ಜರವ್ಯಾಧಿ. ಓಕೆ ಆಶಾ ಮಾತಾಜಿ. ಒಂದು ಏಜ್ ಒಂದ ಅವೇ ಜನ್ಮ ಮೃತ್ಯು ಜರವ್ಯಾಧಿ ಮೇನ್ ನಮ್ಮನ ಪ್ರಾಬ್ಲಮ್ಸ್. ಎಸ್ ಜನ್ಮ ಮೃತ್ಯು ಜರಾ ವ್ಯಾಧಿ ಪಂಪಿನದಾದಂಡು ಮೇನ್ ಪ್ರಾಬ್ಲಮ್. ಎಸ್ ವಸಂತಿ ಮಾತಾಜಿ. ಅವೇ ಪ್ರಾಬ್ಲಮ್ ಜನ್ಮ ಮೃತ್ಯು ಜರ ವ್ಯಾಧಿ ಐಟ್ ನಮ್ಮ ಬಾಲ ಒಡ್ವಾಣಿ ನಮ್ಮ. ಎಸ್ ಥ್ಯಾಂಕ್ ಯು ಮಾತಾಜಿ. ಜನ್ಮ ಮೃತ್ಯು ಜರಾ ವ್ಯಾಧಿ ದುಃಖ ದೋಷ ದರ್ಶನ ಮಾತದಾದಂಡು ಎಸ್ ದಾಮ ಬುಡ್ದು ಬೈದ. ಸೊ ವಿ ಆರ್ ಗೆಟಿಂಗ್ ಜನ್ಮ ಮೃತ್ಯು ಜರಾ ವ್ಯಾಧಿ. ಓಕೆ ಖಾಲಿ ಎಸ್ ಸುಕನ್ಯಾ ಮಾತಾಜಿ ಬಂಡೇರ್ ಮರಣ ಖಾಲಿ ಮರಣಲ ನಮಕ್ ಕೆಲವರು ಅಪ್ಪಂಡು ಮರಣಲ ಪ್ರಾಬ್ಲಮ್ ಅಂಡ ಜನನಲ ಪ್ರಾಬ್ಲಮ್ ಎಂಚ ಏರಾಂಡಲ ಪನೊಲಿಯ ಬರ್ತ್ ಲ ಒಂಜಿ ಪ್ರಾಬ್ಲಮ್ಗೆ ಎಸ್ ಶ್ರೀಲೇಖಾ ಮಾತಾಜಿ ಎಂಚ ಬರ್ತ್ ಒಂದು ಭೌತಿಕ ಜಗತ್ತು ಬರ್ಪಿನೇ ಒಂಜಿ ಪ್ರಾಬ್ಲಮ್ ಮಾತಾಜಿ. ಎಸ್ ಒಂದು ಭೌತಿಕ ದುಃಖಾಲಯಂ ಅಶಾಶ್ವತಂ. ಬಂಜಿ ಬಾಲೆನ ನಮ್ಮ ತೂತಾತೆ ಬಾಲೆ ಬಂಜಿದ್ದುಲ ಎಂಚ ಒಪ್ಪುಂಡು ಎಡ್ಡೆ ಉಂದೆಟ್ಟುಪ್ಪುಂಡ ಎಡ್ಡೆ ಒಂಜಿ ಕಾಟ್ ಐಕೆಂಚ ಒಂಜಿ ಕತ್ತಲೆದ ಕೋಣೆಡ್ ಇರೆನ್ ಪಾಡ್ದು ಇರೆನ ಕೈ ಬೊಕ ಕಾರನ್ ರಡ್ಡನ್ಲ ಕಟ್ಟುದು ಇತ್ತಂಡ ಕಣ್ಣುಗೊಂಜಿ ಪಟ್ಟಿ ಪಾಡ್ದು ಕತ್ತಲೆದ ಕೋಣೆಡ್ ಇರೆನ್ ಬುಡ್ದು ಉಲ್ಟಾ ಮಲ್ತು ದೀತಂಡ ಎಂಚಾವು ಖುಷಿ ಆಪುಂಡತೆ ಖುಷಿ ಆಪುಂಡ ನಮಕ್ ಮಸ್ತ್ ಬಂಗಾಡುಪ್ಪುಂಡು ಇಜ್ಜಿ ಬಂಗಾಡುಪ್ಪುಂಡು ಅವೇ ಬಂಜಿಡ್ ಬಾಲೆ ಮಸ್ತ್ ಯಾತನೇನು ನಮಕ್ ಅವ್ ಗೊತ್ತುಜಿ ನಮೇನು ಜನನ ಪಂಡ ಮಸ್ತ್ ಎಷ್ಟೇ ಎಸ್ ಗೋಣಿ ಚೀಲದುಲೆ ಪಾಡಿ ಲೆಕ್ಕ. ಸೊ ನಮ್ಮ ಮಾತ ಅಂಚನೆ ಇತ್ತ ಅಂಡ ನಮ್ಮ ಪ್ರಾಬ್ಲಮ್ ಎಂಚ ಪಂಡ ನಮ್ಮ ಮದತ್ ಪೋಪ ಭಗವಂತ ಅವೇನು ಮದತ್ ಪೋಪಿ ಲೆಕ್ಕ ಮಲ್ಪೇರ್ ದಾಯಿಗ್ ದಾಯ ಪಂಡ ನಮ್ಮ ಎಂಜಾಯ್ ಮಲ್ಪೇರ್ ಆಪುಜಿ ನಮ್ಮ ಧಾಮನ ಬುಡ್ದು ಮುಲ್ಪ ದಾಯ ಬರ್ತೀನಿ ಎಂಜಾಯ್ ಐ ಹ್ಯಾವ್ ಟು ಎಂಜಾಯ್ ಲೈಕ್ ಕೃಷ್ಣ ಯಾನ್ಲ ಕೃಷ್ಣನ್ ಲೆಕ್ಕ ಎಂಜಾಯ್ಮೆಂಟ್ ಇಡುಪ್ಪ ಅಂದ್ ಸೊ ಕೃಷ್ಣ ಎಂಚಿನ ಮಲ್ಪೇರೆ ಉಂದಿ ಮಾತ ಕಷ್ಟ ಇತ್ತೆ ಫಾರ್ ಎಕ್ಸಾಂಪಲ್ ಎಂಕ್ ಎನ್ನ ಪೂರ್ವ ಮರಣ ಮಾತ ನೆನಪಾಂಡ ಎಂಕ್ ಎನ್ನ ಪೂರ್ವ ಮಾತ ನೆನಪಾಂಡ ಎಂಕ್ ಜೀವನನೇ ಬೊಡ್ಚಂದ ಆಪುಂಡು ದಾಯಿಗ್ ಮರಣ ಏಪ ಬರ್ಪುಂಡು ಕೆಲವರ ಯನ್ ಮಿತ್ತುರ್ದು ಲಾಗಿದ್ದು ತಿರ್ತುಬೂರ್ದು ಸ್ಮ್ಯಾಶ್ ಆದ ಅನ್ ಸಹಿತ ಕೆಲವರ ಏರ್ನೊಂಜಿ ಕಾರ್ದ ಅಡಿಕ್ಟ್ ಬತ್ತೆ ಅನ್ ಸಹಿತ ಕೆಲವರ ನೀರ್ದ ಉಲೈಪೋದು ಸಹಿತ. ಸೊ ಅವ್ ಮಾತ ಎಂಕ್ ನೆನಪ್ ಬತ್ತಂಡ ನಮ್ಮ ಸೀರಿಯಸ್ ಆದ್ಗೆತ್ತ ಭಕ್ತಿ ಯೋಗನ್. ಸೊ ದಟ್ ಈಸ್ ಅ ರಿಯಲ್ ಪ್ರಾಬ್ಲಮ್. ಐಕೋಸ್ಕರ ವೇದಾಂತ ಸೂತ್ರಡ್ ಪಂತರ್ ಅತಥೋ ಬ್ರಹ್ಮ ಜಿಜ್ಞಾಸಾ ಪಂಡ ಇತ್ತೆ ಪಂಡ ಏಪ ಮನುಷ್ಯ ಶರೀರ ಆಯ್ ಬೊಕ್ಕ ಇತ್ತ ನಿಗಲ್ ಮಾತ ಪಂಡ ಗುರುನ ಒಂಜಿ ಅವಶ್ಯಕತೆ ಉಂಡು ನಮ್ಮ ಜೀವನ ಅಂತ ಬೊಕ್ಕ ಎಂಚಿನ ಒಂಜಿ ಗುರುವ ಬಾನಫೈಡ್ ಏರು ಸಂಪ್ರದಾಯಡ್ ಬರ್ಪೇರ್ ಅಕ್ಕಲ. ಸೊ ಇತ್ತ ಏರು ನಿಜವಾದ ಅಕ್ಕಲ ಮಾತ ಇಂದ್ರಿಯನ್ ಕಂಟ್ರೋಲ್ ಮಾಡ್ಪೇರ್. ವಾಚೋ ವೇಗ ಮನಸ ಕ್ರೋಧ ವೇಗಂ ಜಿಹ್ವಾ ವೇಗ ಮುದರೋಪಸ್ಥ ವೇಗಂ ಏತಾನ್ ವೇಗಾನ್ ವಿಷಹೇತ ಧೀರಾ ಸರ್ವನಪಿ ಮಾಂ ಪೃಥ್ವೀಂ ಸ ಶಿಷ್ಯ. ಒಂಜಿ ಜನ ಫುಲ್ ವರ್ಲ್ಡ್ ಶಿಷ್ಯ ಮಲ್ಪರೆ ಸಾಧ್ಯ ಉಂಡುಗೆ ಪ್ರಭುಪದ ಮಲ್ಪೇರ್ ಐ ಮೀನ್. ಸೊ ಎಂಚ ಏರ್ನ ಒಂಜಿ ವೇಗ ಮಾತ ಉಂಡು ಇಚ್ಛೆ ಅವನ್ ಕಂಟ್ರೋಲ್ ಮಲ್ಪುನ ಅಕ್ಕಲ್ ಫುಲ್ ಪೃಥ್ವಿನ್ ಅಕ್ಕಲ್ ಶಿಷ್ಯ ಮಲ್ಪರೆ ಸಾಧ್ಯ ಉಂಡು. ಈಗ ಅಕ್ಕಲ್ ಗೋಸ್ವಾಮಿ ಅಕ್ಕಲ್ ಆಪೇರ್ ಗೋಪಂಡ ನಮ್ಮ ಇಂದ್ರಿಯದ ಸ್ವಾಮಿ ಅಂಡ ಅಕ್ಕಲೇನ ಒಂಜಿ ಶರಣಾಯರೆ ಒಂದುಂಡು ನಮಕ್ ಆಪರ್ಚುನಿಟಿ ಉಂಡು.
ಮುಲ್ಪ ಅರ್ಜುನಲ ಸರೆಂಡರ್ ಆಯ್ತು ಕೃಷ್ಣಗ್. ಅರ್ಜುನ ಆನೆಸ್ಟ್ ಇತ್ತಾರ. ಹಿ ವಾಸ್ ಆನೆಸ್ಟ್. ಆನೆಸ್ಟ್ ಆದ ಪಂಡರ್ ಎಸ್ ಕೃಷ್ಣ ಇಂಕ ಅವಶ್ಯಕತೆ ಉಂಡುನ್ನ. ನಮ್ಮ ಪ್ರಾಬ್ಲಮ್ ಎಂಚಿನ ಪಂಡ ನಮ್ಮ ಆನೆಸ್ಟ್ ಇಜ್ಜ ನಮ್ಮ ಏನ್ವಾ ಐ ಕ್ಯಾನ್ ಸಾಲ್ವ್ ಮಲ್ಪರ ಆಪುಂಡು. ಒಲ್ಲ ಪ್ರಾಬ್ಲಮ್ ಬರಾಡಿ ಆನ್ ಸಾಲ್ವ್ ಮಲ್ಪ ನಮ್ಮ ಕೃಷ್ಣನ ಆಸರನ್ಗೆ ತೊಂಜ ಜಾಸ್ತಿ ಆದ್ ನಮ್ಮ ತುಂಡ ನಮ್ಮ ಜೀವನದ ಪ್ರಾಬ್ಲಮ್ ಬಂದಾಗ ಜನಕ್ಕಲ್ ಫಸ್ಟ್ ನೆರ್ಪುನ ಭಗವಂತನ್. ಈರೆಡ್ ದಾತಿನಿ ಎನ್ನ ಜೀವನ ಈತೊಂಚಿ ನರಕಾಯರ ಕಾರಣ ಎಂಚಿನ ನಾನ್ ಇರಗೋಸ್ಕರ ಈತ್ ಮಾತ ಮಲ್ದೆ. ಶುಕ್ರವಾರ ಮಂದಿರಾಗ ಬತ್ತ ದೀಪ ಪತ್ತಾಯ ಭಜನೆ ಮಲ್ತೆ ಈರ್ನ ಈರ್ದಾದ ಕೊರಿಯಾರು ಲಾಸ್ ಮಲ್ತಾರ ಎನ್ನ ಬಿಸ್ನೆಸ್ ಅನ್ನ ಎನ್ನ ಇಂಕ ರೋಗ ಕೊರಿಯಾರ್ ಈರ್ ಭಗವಂತನ ನಮ್ಮ ಬ್ಲೇಮ್ ಮಲ್ಪ. ನಮ್ಮ ಪೂರ್ವ ಜನ್ಮದ ಪಾಪ ನಮಕ್ ತಿಕ್ಕುನ ಆಂಡ ಅಬುದ್ಧೆಯ ಅಲ್ಪ ಬುದ್ಧಿ ನಕಲ್ ಎಂಚೊಪ್ಪೆರ ಅಕಲ್ ಭಗವಂತನ್ ಅಕಲ್ ನಮ್ ಒಂಜಿ ಸಫರಿಂಗ್ ಅಕಲ್ ಒಂಜಿ ದುಃಖದ ಕಾರಣ ಎಂದೇನ್ವೇರ್. ಆಂಡ ಅರ್ಜುನ ಗೊತ್ತಿತ್ತುಂಡು ಎನ್ನ ಒಂಜಿ ಅಟ್ಯಾಚ್ಮೆಂಟ್ ಇನಿನ ಇಂಕ್ ದುಃಖದ ಕಾರಣ ಕೊರೊಂದುಂಡು ಕೃಷ್ಣ ಐಕೋಸ್ಕರ ಹೆಂಗ್ ಗೊತ್ತಾ ಒಂದಿಚ್ಚಿ. ಎಸ್ ಯಾನ್ ಆಲ್ರೆಡಿ ಪಾಡ್ದಿತ್ತೆ ಮಾತಾಜಿ ಅವರ ಸೇರಂಡಲ್ಲ ನಾಡ್ ತಿಕ್ಕಂಡು. ಓಕೆ ಸೊ ಅಂಚ ನಮ್ಮ ಪ್ರಾಬ್ಲಮ್ ಎಂಚ ಪಂಡ ಅರ್ಜುನ್ ಅಟ್ಲೀಸ್ಟ್ ಸತ್ಯನ್ ಪಂಡೇರ್ ನಮಕ್ ಸತ್ಯಲ ಪಂಡ್ರ ಆಪುಚಿ. ಆರ್ ಪಂಡೇರ್ ಕಾರ್ಪಣ್ಯ ದೋಷ ಇಂಕ ಕೃಪಣತೆ ಉಂಡು ಕೃಷ್ಣ ಆರ್ ಪಂಡೇರ್ ನಮ್ಮ ಕೃಪಣತೆ ಯಾನ್ ಮಸ್ತ್ ಸ್ಟ್ರಾಂಗ್ ಉಲ್ಲ ಯಾನ್ ಒವ್ವೆ ಸಿಚುವೇಶನ್ ಆಡಿ ಯಾನ್ ಮಸ್ತ್ ಸ್ಟ್ರಾಂಗ್ ಉಲ್ಲ. ಸೊ ವಿ ಹ್ಯಾವ್ ದಟ್ ಡುಪ್ಲಿಸಿಟಿ ಕುಟಿನಾತಿ ಪಂಡ ರಡ್ ದುಂಬು ಒಂಚಿ ಪಿರ ಒಂಚಿ ಅಂಚೊಪ್ಪರ ಬಲ್ಲಿ ಅದೊಂದು ಎಂಚ ಪಂಡ ಕೃಷ್ಣ ಲೈಕ್ಸ್ ಇನ್ನೋಸೆಂಟ್ ಐಕೋಸ್ಕರ ನಮ್ಮ ತೂಪ ನಾವ್ ಪನ್ಪ ಎಲ್ಲೇ ಜೋಕುಲ್ ಭಗವಂತನ ರೂಪ ಅಂತ ಪನ್ಪ ದಾಯಿಗ್ ದೇ ಆರ್ ಸೋ ಇನ್ನೋಸೆಂಟ್. ಕೃಷ್ಣ ಇನ್ನೋಸೆಂಟ್ ಆದುಪ್ಪೇರು ಅಕ್ಲೆಗ್ ಮಸ್ತ್ ಪ್ರೀತಿ ಮಲ್ಪೇರ್. ಮಸ್ತ್ ಪ್ರೀತಿ ಮಲ್ಪೇರ್ ದಾಯಿಗ್ ದೇ ಆರ್ ಇನ್ನೋಸೆಂಟ್ ಲೈಕ್ ಬೇಬೀಸ್. ಅಕಲ್ನ ಮನಸ್ಸುಡ್ ಒಂಚಿ ಪಿದಾಯಿ ಒಂಚಿ ಇಪ್ಪುಜಿ ಮನಸ್ಸುಡ್ ದಾದೊಪ್ಪುಂಡ ಅವ್ವೇ ಪನ್ಪೇರ್. ಸೊ ಕೃಷ್ಣ ಲೈಕ್ ಸಚ್ ಪೀಪಲ್ ಐಕೋಸ್ಕರ ಅಕಲ್ ಭಕ್ತಿ ಯೋಗಡ್ ಬೇಗ ಬೇಗ ದುಂಬು ಪೋಪೇರ್. ಸೊ ನೆಕ್ಸ್ಟ್ ಐಕೋಸ್ಕರ ಚೈತನ್ಯ ಮಹಾಪ್ರಭು ಪಂಪೇರಿ ಕಿಬಾ ವಿಪ್ರ ಕಿಬನ್ಯಾಸಿ ಶೂದ್ರಕೆ ನೇನಾಯ. ಎಂಚಿನ ವಿಪ್ರ ಪಂಡ ಬ್ರಾಹ್ಮಣ ಎಂಚಿನ ಬ್ರಾಹ್ಮಣ ಎಂಚಿನ ಶೂದ್ರ ಎಂಚಿನ ವೈಶ್ಯ ಏರೇಗ್ಲ ಕೃಷ್ಣನ ತತ್ವ ಗೊತ್ತುಂಡು ಅವನ್ ಫಾಲೋ ಮಲ್ಪೇರ್ ಅಕಲ್ ಗುರು ಆಯರ ಸಾಧ್ಯ ಅಂತ ಪನ್ಪೇರ್. ಸೊ ಭಕ್ತಿ ಶಾಸ್ತ್ರ ಅಂಚನೆ ನಮ್ಮ ಕಾಸ್ಟ್ ತೂದು ನಿಕ್ಲೆ ಕೊರ್ಪರ ನಮ್ಮ ಕಾಸ್ಟ್ ತೂಂಡ ನಮ್ಮ ಏರ್ಲ ಬರಹರ್ ದಾಯ ಪಂಡ ಸಮಾಜಡ್ ಬ್ರಾಹ್ಮಣ ನಕ್ಲ ಪೊಸಿಷನ್ ಆತ್ಮಲ್ಲ ಆಂಡ ವೈಷ್ಣವ ಅವ್ ಇತ್ತದ ಸಮಾಜ ಗೊತ್ತು ಜಕ್ಲೆಗ್ ಆಂಡ ನಮಕ್ ತೂಂಡ ಗೊತ್ತಾಪುಂಡು ಶಾಸ್ತ್ರ ಮಾತ ತೂಂಡ ಗೊತ್ತುಂಡು ವೈಷ್ಣವ ನಕ್ಕಲ್ಲ ವಂಚಿ ಪೊಸಿಷನ್ ಬ್ರಾಹ್ಮಣರ್ದುಲ ಮಲ್ಲ ಉಂಟು. ಸೊ ಐಕೋಸ್ಕರ ಚೈತನ್ಯ ಮಹಾಪ್ರಭು ಎಂಚಿನ ಬ್ರಾಹ್ಮಣ ಎಂಚಿನ ಕ್ಷತ್ರಿಯ ಎಂಚಿನ ವೈಶ್ಯ ಎಂಚಿನ ಶೂದ್ರ ಒಂದು ಮಾತ ಎಂಚಿನೆಕ್ ಏರಿಗೆ ಕೃಷ್ಣನ ತತ್ವ ಗೊತ್ತುಂಡು. ಸೊ ಎರವಂಚಿ ಪನೊಂದಿತ್ತೆ ಒಲ್ಪಲ ಕೃಷ್ಣನ ಪುದಾರ್ಗೆ ತೋನಲ್ಲಿ. ಸೊ ಚೈತನ್ಯ ಮಹಾಪ್ರಭು ವರ ಆರ್ ಮೀಯರ್ ಪೋಂದಿಪ್ಪೇರ್. ಸೊ ಮೀಪುನ ಜಾಗ ಎಂಚಪ್ಪುಂಡು ಗಲೀಜುಪ್ಪುಂಡ ಪಂಡ ನಮ್ಮ ಗಲೀಜಿನಿದೆ ತೊಂದಿರ್ಲ ಅಂಚದು ಮೀಪುನ ಜಾಗಡ್ ನಮ್ಮ ಓಲ ಪೂಜಾ ಪಾಠ ಅಂಚ ನಮ್ಮ ಅಂತುಮಲ್ ಪೂಜಾ. ಸೊ ಚೈತನ್ಯ ಮಹಾಪ್ರಭು ಪದ್ಯ ಪನ್ನೊಂದಿತ್ತಾರೆ ಬಾತ್ರೂಮ್ ಬತ್ತಿ ಕೂಡ್ಲೆ ಆರ್ ಮನಿ ಪಂದೇವಾಯರ್. ಸೊ ಅಲ್ಪ ಒಂಚಿ ಎಲ್ಲ ಹುಡುಗಿ ಐತೆ ಆಯ್ ಪನ್ಪೆ ದಾಯಿಗುಂತಾಯರ್ ಈರ್ ಪದ್ಯ ಪನ್ಪನ ದಾಯಿಗುಂತಾಯರ್ ಇಜಿ ಆನ್ ಬಾತ್ರೂಮ್ ಬೈದೆ ಅತ್ತ ಬಾತ್ರೂಮ್ ಭಗವಂತನ ಮಾತ ಎಡ್ಡೆ ಅತ್ತ ಅಂತಂದರ್ ಅಪಗ ಅವು ಬಾಲೆ ಪಂಡ ಪನ್ನಂಡ ಕೃಷ್ಣನ ಪುದಾರ್ ಒಲ್ಪಲ ಗೆತ್ತವನಲ್ಲಿ ಕೃಷ್ಣ ಒಯ್ಕಲ ಅಪವಿತ್ರ ಆಪುಚೇರ್ ಇನ್ಸ್ಟೆಡ್ ಅಪವಿತ್ರ ಜಾಗನ್ ಪವಿತ್ರ ಮಲ್ಪೆರ ಕೃಷ್ಣನ ಪುದಾರಡು ಶಕ್ತಿ ಉಂಡು ಅಂದ ಅವೆಲ್ಲ ಬಾಲೆ ಪನ್ಪುಂಡು. ಅಪಗ ಚೈತನ್ಯ ಮಹಾಪ್ರಭು ಪನ್ಪರ್ ಎಸ್ ಈ ಇನಿತ್ತ ಬೊಕ್ಕ ಎನ್ನ ಗುರು ದಾಯಿಗ್ ನಿಕ್ ಕೃಷ್ಣನ ತತ್ವ ಗೊತ್ತಾಂಡು. ಸೊ ಏರೇಗ್ ಕೃಷ್ಣನ ತತ್ವ ಸರಿಯಾದ ಗೊತ್ತಾಪುಂಡು ಯೋ ತತ್ವ ವ್ಯಕ್ತಿ ಏರೇಗ್ ತತ್ವ ಗೊತ್ತಾಪುಂಡು ಅಕಲ್ ನಿಜವಾದ ಭಗವಂತನ ವಂಚಿ ನೆಕ್ ಧಾಮಗ ಪೋಯರೆ ಸಾಧ್ಯತೆ ಉಂಡು. ಅಂಚಿನ ಜನಕ್ಕಲ್ನ ಆಸರೆ ನಮ್ಮ ಗೆತೋ ನೋಡು. ನಮ್ಮ ಮೇನ್ ಪ್ರಾಬ್ಲಮ್ ಪಂಡ ನಮ್ಮ ಅಟ್ಯಾಚ್ ಆಪ
ಎನ್ನ ಅಂದ್ರೆ ನಮ್ಮ ಅಟ್ಯಾಚ್ ಆಪ ಅರ್ಜುನಾಗ್ ಸೇಮ್ ಇತ್ತಂಡ್ ಆಂಡ ತುಲೆ ಅರ್ಜುನಾಗ ಗೊತ್ತಾಂಡ್ ಜಾಸ್ತಿ ಅದು ನಮಗ್ ಗೊತ್ತೇ ಆಪುಜಿ ನಮಕ್ ಅಟ್ಯಾಚ್ಮೆಂಟ್ ಉಂಡು ಅಂತ. ಸೊ ದಟ್ಸ್ ವಾಟ್ ಮುಲ್ಪ ನಮಕ್ ಒಂಜಿ ಪಾಠ ಪಂಡ ನಮ್ಮ ಏಪಲ ನಮ್ಮ ಮನಸ್ಸನ್ ಚೆಕ್ ಮಲ್ತೊಂದು ಉಪ್ಪೋಡು ನಮ್ಮ ಒಲ್ಪ ತಪ್ಪು ಪೋಪುಂಡ ಸರಿ ಪೋಪುಂಡ ಕರೆಕ್ಟ್ ಆದ್ ಚೆಕ್ ಮಲ್ತೊಂದು ಉಪ್ಪೋಡು ನಮ್ಮ ಮನಸ್ಸನ್ ಅಪಾಗ ಬೊಕ್ಕ ಓವೇ ಸಿಚುವೇಶನ್ ಆವಡ್ ಭಗವಂತನ ಶರಣಾಗತಿ ಬುಡರೆ ಇಚ್ಚಿ. ಓಕೆ, ಕಾರ್ಪಣ್ಯ ಎಂದರೆ ತನ್ನ ಸ್ಥಾನವನ್ನು. ಓಕೆ, ಯಾನ್ ಓದು ನಿಖಿಲ್ ಎರಡಲ್ಲ ಹ್ಯಾಂಡ್ ರೈಸ್ ಮಾಡ್ತಿಲ್ಲ ಓದರೆ. ಹ್ಯಾಂಡ್ ರೈಸ್ ಮಾಡ್ತಿಲ್ಲ ಅನಿತಾ ಮಾತಾಜಿ. ಧರ್ಮ ಸಮೂಢ. ಕಾರ್ಪಣ್ಯ ಎಂದರೆ ತನ್ನ ಸ್ಥಾನವನ್ನು ಸರಿಯಾಗಿ ಬಳಸಿದವನು. ಒಬ್ಬ ವ್ಯಕ್ತಿ ತುಂಬಾ ಶ್ರೀಮಂತ, ಆದರೆ ಅವನು ತನ್ನ ಹಣವನ್ನು ಬಳಸುವುದಿಲ್ಲ, ಹಣವನ್ನು ನೋಡುತ್ತಾನೆ, ಅವನನ್ನು ಕೃಪಣ ಎಂದು ಕರೆಯಲಾಗುತ್ತದೆ. ಹಾಗೆಯೇ ಅರ್ಜುನನು ಶಕ್ತಿಶಾಲಿ, ಅವನು ಯುದ್ಧ ಮಾಡಬಲ್ಲ, ಅವನು ಕ್ಷತ್ರಿಯ, ಆದರೆ ಅವನು ತನ್ನ ಸಾಮರ್ಥ್ಯವನ್ನು ನಿರಾಕರಿಸುತ್ತಿದ್ದಾನೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಸೊ ಅರ್ಜುನ ಪಂಡ್ ಬರುತ್ತೆ ಕಾರ್ಪಣ್ಯ ದೋಷ. ಕಾರ್ಪಣ್ಯ ಪಂಡ ಕೃಪಣತೆ. ಕೃಪಣತೆ ಪಂಡ ಎಂಚಿನ ಮೈಸರ್ ಅಂದ್ ಮೈಸರ್ ಪಂಡ ಮುಲ್ಪ ಪ್ರಭುಪಾದ್ ಬರತ್ತೆ ಇರುತ್ತೆ. 2 ಕಾಸುಂಡು ಆಂಡ ಕಾಸನ್ನು ಇತ್ತುಂಡಲ್ಲ ಅವನ್ ಸರಿಯಾದ ಯೂಸ್ ಮಲ್ಪುಚ ನಮ್. ಓಕೆ, ಕಂಜೂಸ್ ಅಂದ್ ಬಂತ ಕಂಜೂಸ್. ಓಕೆ, ಸೊ ಜನಕ್ಕಲ್ಲ. ಸೊ ಅಂಚ ಐತೆ ಅರ್ಜುನಲ್ಲ ಕಂಜೂಸ್ ಮಲ್ತೊಂದುಲ್ಲೇರ್. ಅರೆ ಯುದ್ಧ ಮಲ್ಪರೆ ಗೊತ್ತುಂಡು ಆಂಡಲ ಮಲ್ತೊಂದಿಚ್ಚೇರ್. ದಾಯಿಗ್ ಎನ್ನನೇ ಜನಕ್ಕಲ್ಲ ಕೃಷ್ಣ ಎನ್ನನೇ ಜನ ಅಂದ್ ಅವ್ ಖಾಲಿ ದೇಹ ನಾರ್ತುದು ಎನ್ನ ಜನ ಅಂದ್ ನಮ್ಮ ಏತೋ ಜನ್ಮನಿಗೆ ತಂದ ಅಪ್ಪಾಗ ಏರ್ ದಾದ ಇತ್ತೇರಿ ಏರಿಗ್ ಗೊತ್ತು. ಸೊ ಐಕೋಸ್ಕರ ಕೃಷ್ಣ ಬನ್ನೊಂದಿಲ್ಲ ಎಂಕೋಸ್ಕರ ಯುದ್ಧ ಮಲ್ಪು ಎಂಕೋಸ್ಕರ. ಸೊ ಫ್ಯಾಮಿಲಿ ಅಟ್ಯಾಚ್ಮೆಂಟ್ ಪ್ರಭುಪಾದ್ ಪನ್ಪೇರ್ ಮುಲ್ಪ ಫ್ಯಾಮಿಲಿ ಅಟ್ಯಾಚ್ಮೆಂಟ್ ಪಂಡ ಈವನ್ ಒಂಜಿ ಪುಚ್ಚೆಗ್ಲ ನಾಯಿಗ್ಲ ಉಂಡು ಅಟ್ಯಾಚ್ಮೆಂಟ್. ಎನ್ನ ಮರಿ ಎನ್ನ ಒಂಜಿ ಬಾಲೆ ಒಂದು ಪುಚ್ಚೆಲ ನಾಯಿಲ ಪನ್ಪುಂಡು. ಸೊ ಫ್ಯಾಮಿಲಿ ಅಟ್ಯಾಚ್ಮೆಂಟ್ ಜಾಸ್ತಿ ಅಟ್ಯಾಚ್ ಆದುಪ್ಪುನು ಎನ್ನ ಕಾಸ್ಟ್ ಎನ್ನ ಜಾತಿ ಎನ್ನ ಫ್ಯಾಮಿಲಿ ಒಂದು ಜಾಸ್ತಿ ಅಟ್ಯಾಚ್ ಆಪುನ ಅವು ಪ್ರಾಣಿತ ಲೆಕ್ಕಗೆ. ಪ್ರಾಣಿ ಅಂಚನೆ ಎತ್ತುಲೆ ನಾಯಿ ಬೇತೆ ನಾಯಿನ್ ತೂದು ಬಾಲ ಅಂಚಿಂಚ ಆಪುಂಡು ಅವ ಪುಚ್ಚೆನ್ ತುಂಡ ಆಪುಚಿ. ನಮ್ಮ ಕೆಲವು ತೂತ ನಮ್ಮ ಒಂಜಿ ಜನಕ್ಕಲಿತ್ತುಂಡ ಎನ್ನ ಜನ ಅವು ಒಂಜಿ ಗ್ರೂಪ್ ಏರಾಂಡಲ ಪಿದಾಯ್ಡ್ದು ಬತ್ತಿ ಜಿನ ಬೇತೆ ಗ್ರೂಪ್ ಅಂತೂದು ಜನಕ್ಲೆಗ್ ಈರ್ಷ ಆಪುಂಡು ಮತ್ತ ಬೊಕ್ಕ ರಾಯಟ್ಸ್ ಯುದ್ಧ ಮಾತ ಶುರು ಆಪುಂಡು. ಅಂಚನೆ ಸೇಮ್ ಕಂಟ್ರಿ ವೈಸ್ ಲ ಎನ್ನ ದೇಶ ಅಂದ್ ಬೊಕ್ಕ ನೆನೊಂಜಿ ದೇಶನ್ ತೂಂಡ ಆಪುಜ ಐತ ಮಿತ್ತು ಬಾಂಬ್ ಪಾಡ್ನ. ಸೊ ಅಟ್ಯಾಚ್ಮೆಂಟ್ ದಾದ ಉಂಡು ಅವು ಒಂಜಿ ಕರೆಕ್ಟ್ ಒಲ್ಪನ ಒಂಜಿ ಕರೆಕ್ಟ್ ಅಂಡ ಅತಿ ಅಂಡ ಅವು ಪ್ರಾಣಿತ ಲೆಕ್ಕ. ಪುಚ್ಚೆ ನಾಯಿನ್ ತೂದು ಎಂಚ ಬೊಗಳುಂಡು ಅಂಚನೆ ಜನಕ್ಕಲ್ಲ ಒಂಜಿ ಗ್ರೂಪ್ ನೆನೊಂಜಿ ಗ್ರೂಪ್ ಅಂತೂದು ಬೊಗಳುಂಡು ಅಂಚ ಆವೆರೆ ಬಲ್ಲಿ ಅವಲ ಐಕೋಸ್ಕರ ಕೃಪಣ ಅನ್ ಪನ್ಪೇರ್. ಐಕ್ ಚರ್ಮ ರೋಗ ಅಂತ ಪನ್ಪೇರ್ ಸಂಸ್ಕೃತ. ಚರ್ಮ ರೋಗ ಪಂಡ ಚರ್ಮತ್ತ ರೋಗ ಮುಲ್ಪ ಕೃಪಣತೆಗೆ ನನಂಜಿ ಪುದಾರ್ ಚರ್ಮ ರೋಗ ಅಂತ ದೀಪ. ದಾಯಿಗ್ ಅರ್ಜುನ ಚರ್ಮ ಅಂತೂದು ಇದಾಯ್ದ ಸ್ಕಿನ್ ಅಂತೂದು ಆರ್ ಎನ್ನ ಅಂತ ಪನ್ನೊಂದಿಲ್ಲೇರ್. ಇಂತ ನಾವ ಪನ್ಪ ಬ್ಲಡ್ ರಿಲೇಷನ್ ಪಂಡದಾದ ಬಾಡಿ ರಿಲೇಷನ್. there is no specific relation, blood relation. Ariana blood relation dar nada just body arna body iddu inna onji body ಆಗ್ತದೆ. just a blood relation. ಅವನ್ನೇ ನಮ್ಮ ಜಾಸ್ತಿ ಬೇತೆ ಓಲಾ ಅವಡೆ ಅವನ್ನೇ ನಮ್ಮ ಜಾಸ್ತಿ ಅನ್ನಿಂದ ಲೈಕ್ ಚರ್ಮ ರೋಗ ಅಂತ ಪನ್ಪೇರು. ಒಂಜಿ ಚರ್ಮ ಅಂತ ಉದ್ನೊಂಜಿ ಚರ್ಮ ಖುಷಿ ಆಪುಂಡು ದುಃಖ ಆಪುಂಡು ಅವ್ ಮಾತ. there is no concept of ಭಗವಂತನ ಕಾನ್ಸೆಪ್ಟ್ ಇಚ್ಚಿ. ಓಕೆ, ಎಸ್ ವನಿತಾ ಮಾತಾಜಿ ಓದಲೆ. ಹರೇ ಕೃಷ್ಣ ಮಾತಾಜಿ. ಆದ್ದರಿಂದ ಅವನು ಯೋಚಿಸುತ್ತಾನೆ, ನಾನು ಕೃಪಣ ಜಿಪುಣನಾಗಿದ್ದೇನೆ, ನನಗೆ ಶಕ್ತಿ ಇದ್ದರೂ ನಾನು ಹೋರಾಡಲು ನಿರಾಕರಿಸುತ್ತಿದ್ದೇನೆ, ನನ್ನ ಬಳಿ ಹಣವಿದ್ದರೂ ನಾನು ಖರ್ಚು ಮಾಡುವುದಿಲ್ಲ, ಇವುಗಳನ್ನು ಕೃಪಣ ಎನ್ನುತ್ತಾರೆ. ಆದ್ದರಿಂದ ಕೃಪಣ್ಯ ದೋಷೋಪಹತ
ಈಗ ನಾನು ಕಾರ್ಪಣ್ಯ ದೋಷ ಎಂಬ ಸೋಂಕಿಗೆ ಒಳಗಾಗಿದ್ದೇನೆ. ಭಗವತ್ 2:1-11. ಥ್ಯಾಂಕ್ ಯು. ಸೊ ಅರ್ಜುನಾಗ ಗೊತ್ತಾಂಡ ಆರು ಹೋಯ್ತ ದೋಷ ಉಂಡರು ಅಂತ. ನಮ್ಮ ಪ್ರಾಬ್ಲಮ್ ಎಂಚ ಪಂಡ ನಮಕ್ ಓ ದೋಷ ಉಂಡಂದೇ ಗೊತ್ತುಚಿ. ದಟ್ ಈಸ್ ಅವರ್ ಪ್ರಾಬ್ಲಮ್. ನಮ್ಮ ಪ್ರಾಬ್ಲಮ್ ಎಂಚ ಪಂಡ ಎಂಕ್ ಓ ದೋಷ ಉಂಡು ಅವೇ ಗೊತ್ತುಚಿ. ಅರ್ಜುನ ಗೊತ್ತಾಂಡ್ ಕಾರ್ಪಣ್ಯ ದೋಷ ಎಂಕ್ ಕೃಪಣತೆ ದೋಷ ಉಂಡು. ನಮಕ್ ಭಗವದ್ಗೀತೆ ಓದುನ ದುಂಬು ಜನ್ಮ ಮೃತ್ಯು ಜರಾವ್ಯಾಧಿದ ದೋಷ ಉಂಡಂದು ಗೊತ್ತಿತ್ತುಚಿ. ಚರ್ಮ ರೋಗ ಉಂಡಂದು ಗೊತ್ತಿತ್ತುಚಿ. ನಮಕ್ ಆದಿ ಚರ್ಮನ್ ತೂಂದುಲ್ಲ ಅಂದು ಗೊತ್ತಿತ್ತುಚಿ. ಸೊ ಅರ್ಜುನ ನಮಕ್ ಒಂಚಿ ಪಾಠ ಕಲ್ಪ ಒಂದುಲ್ಲೆರು ಎಂಚ ನಮ್ಮಲ ನಮ್ಮ ಜೀವನದ ಬಗ್ಗೆ ನಾವ್ ಯೋಚನೆ ಮಲ್ಪೊಡು. ಜೀವನದ ಬಗ್ಗೆ ಪಂಡ ಎಂಚ ಕಾಸು ಬೆನಿಪುನು ಎಲ್ಲ ಎಂಚ ಕಾಸು ಜಾಸ್ತಿ ಮಲ್ಪುನು ಅವು ಮಾತ್ರ ಕೆಲವರೇನ್ವೇರು ಅವು ಜೀವನದ ಬಗ್ಗೆ ಯೋಚನೆಗೆ ಜಾಬ್ ಆಯ್ಬೇಕು ಓ ಜಾಬ್ ಗೆತೊನ್ನು ಎಡ್ಡೆ ಮಾತಿನ ಒಂಜಿ ಜಾಬ್ ಗೆತೊನೊಡು ಅಬ್ರಾಡ್ ಪೋಪಿನ ಮುಲ್ಪನೆ ಉಂತುನ ಸೌದಿಗ್ ಪೋಪುನ ಅಮೆರಿಕಾ ಪೋಪುನ ಅಕಲ್ನ ಅವು ಸೆಟಲ್ಮೆಂಟ್ ಯೋಚನೆ ಡಿವೋಟಿ ಅನ್ಸಾತ್. ಯಾನ್ ಎಂಚ ಗೋಲೋಕ ವೃಂದಾವನ ಪೋಡು ಎಂಚ ಒಂಜಿ ಜನ್ಮ ವೃತ್ತಿ ಜರಾವ್ಯಾಧಿದ ಚಕ್ರ ಪಿದಾಯ್ ಬರೋಡು ಅವು ನಮ್ಮ ಒಂಜಿ ಯೋಚನೆ ಆವಡು. ಯಾನ್ ದಿನೋಲ್ಲ ಜಪ ಮಲ್ತೊಂದುಲ್ಲ ಆಂಡ ಅವು ಜಪ ಹೆಲ್ಪ್ ಆಪುಂಡ ಎಂಕ್ ಯಾನ್ ಮಲ್ತಿನ ಅವು ಜಪತ್ತ ಕ್ವಾಲಿಟಿ ಎಲ್ಲ ಎಂಕ್ ವಿಷ್ಣುದೂತ ಬತ್ ಗೆತೊನ್ ಪೋಪೆರ ಇಜ್ಜ ಯಮದೂತನಕ್ಲ್ ಬರ್ಪೆರ ದಯಪಂಡ ಎಂಕಲ್ ಜಪ ಮಲ್ಪುನಾಗ ಅರ್ಧವಾಸಿ ಮಂತ್ರ ನುಂಗುದು ಬಿಡ್ಪ. ಸೊ ಅವ್ ಜಪ ಆಪುಂಡ ಬೇತೆ ಓ ರಾಗ ಆಪುಂಡ ನಮಗ್ ಗೊತ್ತುಜಿ. ಸೊ ಐಕೋಸ್ಕರ ನಮ್ಮ ಕರೆಕ್ಟ್ ಆದ ಯೋಚನೆ ಮಲ್ಪೊಡು. ಓಕೆ ಎಸ್ ಶಾಲಿನಿ ಮಾತಾಜಿ ಓದಿಲೆ. ಅರ್ಜುನನು ಧಾರ್ಮಿಕ ತತ್ವಗಳಿಗೆ ರಾಜಕೀಯ ಅಥವಾ ಸಮಾಜ ವಿಜ್ಞಾನಕ್ಕಿಂತ ಹೆಚ್ಚು ಮಹತ್ವವನ್ನು ನೀಡಬೇಕೆಂದು ವಾದಿಸಿದ. ಆದರೆ ಭೌತದ್ರವ್ಯ ಆತ್ಮ ಮತ್ತು ಪರಸ್ಪರಾದ ಜ್ಞಾನವು ಧಾರ್ಮಿಕ ಸೂತ್ರ ಸಂಗ್ರಹಗಳಿಗಿಂತ ಮುಖ್ಯ ಎಂದು ಅವನಿಗೆ ತಿಳಿದಿರಲಿಲ್ಲ. ಹರೇ ಕೃಷ್ಣ. ಅರ್ಜುನ ಧಾರ್ಮಿಕ ತತ್ವಗಳಿಗೆ ರಾಜಕೀಯ ಅಥವಾ ಸಾಮಾಜಿಕ ವಿಜ್ಞಾನಕ್ಕಿಂತಲೂ ಹೆಚ್ಚು ಮಹತ್ವವನ್ನು ನೀಡಬೇಕೆಂದು ವಾದಿಸಿದ. ಓಕೆ ಆರ್ವಂಜಿ ವಾದದಿಯೇರ ಧಾರ್ಮಿಕ ತತ್ವ ಐತಿಡ್ದು ಜಾಸ್ತಿ ಓಲೊಫೆರಬಲ್ಲಿ ಅವೇ ಮೀನ್ ಅಂದ ಪಂಡೆರ್. ಸೊ ಆದ್ರೆ ಭೌತ ದ್ರವ್ಯ ಆತ್ಮ ಮತ್ತು ಪರಸ್ಪರದ ಜ್ಞಾನವನ್ನು ಧಾರ್ಮಿಕ ಸೂತ್ರ ಸಂಗ್ರಹಗಳಿಗಿಂತ ಮುಖ್ಯ ಎಂಬುದು ಅವನಿಗೆ ತಿಳಿದಿರಲಿಲ್ಲ. ಸೊ ಒಂದು ಆಕ್ಚುಲ್ ಆದ ಅರ್ಜುನಾಗ ನೆತ್ತ ಒಂಜಿ ವಿಷಯ ಕರೆಕ್ಟ್ ಆದ್ ಗೊತ್ತಿತ್ತು. ಆರೊಂಜಿ ಭೌತಿಕ ದೇಹನ ಆರ್ನ ಒಂಜಿ ಒಂದಂದು ಎಂದಿತ್ತೀರು. ಸೊ ತಿಳುವಳಿಕೆ ಒಂದು ಚಾಪ್ಟರ್ ನಮಕ್ ಓ ಮಾತ ಗೊತ್ತಾಂಡ ವರ್ಣಾಶ್ರಮ ಧರ್ಮದ ತತ್ವಗಳ ವಿವರಣೆ. ಫಸ್ಟ್ಗೆ ನಮ್ಮ ವರ್ಣಾಶ್ರಮ ಧರ್ಮದ ಬಗ್ಗೆ ತೂಯ ಐತೆ ವ್ಯಾಖ್ಯಾನ ಬೊಕ್ಕ ವಿವರಣೆ ನನ್ನ ತೂಯ ಐತ ಬೊಕ್ಕ ವಿಧಾನ ಬೇತೆ ಬೇತೆ ಒಂಜಿ ವಿಧಾನ ತೂಯ ವರ್ಣ ಬೊಕ್ಕ ಆಶ್ರಮ ಬೇತೆ ಬೇತೆ ಕರ್ತವ್ಯನು ನಮ್ಮ ತೂಯ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಬೊಕ್ಕ ಸನ್ಯಾಸ ವಾನಪ್ರಸ್ಥ ಗೃಹಸ್ಥ ಬೊಕ್ಕ ಬ್ರಹ್ಮಚಾರಿ ಐತ ಬೊಕ್ಕ ವರ್ಣಾಶ್ರಮ ಧರ್ಮವನ್ನು ಅನುಸರಿಸುವುದರ ಫಲಿತಾಂಶ ದಾದ ತಿಕ್ಕೊಂಡು ಸರಿಯಾತಿನ ನಮ್ಮ ಕರೆಕ್ಟ್ ಆತಿನ ಮಂಚಿ ದಾರಿಗೆ ನಮ್ಮ ಕೋಪ ಕೃಷ್ಣನ ಒಂಜಿ ಭಕ್ತಿನ ನಮ್ಮ ಸರಿಯಾದ ಮಲ್ಪರೆ ಸಾಧ್ಯ ಉಂಡು. ಬೊಕ್ಕ ಫುಲ್ ವರ್ಲ್ಡ್ ಸುಖ ಶಾಂತಿ ವರ್ಣಾಶ್ರಮ ಧರ್ಮ ಇತ್ತಂಡ ಸುಖ ಶಾಂತಿ ತಿಕ್ಕೊಂಡು ಆಯ್ಪಂಡ ಏರ್ ಓ ಗುಣಟುಲೇರ್ ಅಕ್ಲೆಗ್ ಅವ್ ಕೆಲಸ ತಿಕ್ಕೊಂಡು ಇತ್ತ ನಮ್ಮ ಇಮಿಟೇಷನ್ ಮಲ್ತೊಂದುಲ್ಲ. ಯಾನ್ ಸತ್ವಗುಣಟ್ಟಿಜ್ಜ ಆಣಲೆ ಯಾನ್ ಇಮಿಟೇಷನ್ ಲೆಕ್ಕ ಮಲ್ತೊಂದಿಲ್ಲ ಓ ಮಲ್ಲ ಒಂಜಿ ಸಾಧುತ್ತೆ ಲೆಕ್ಕ. ಸೊ ದಟ್ಸ್ ಜಸ್ಟ್ ಅನ್ ಇಮಿಟೇಷನ್ ಅಂಡ್ ಅವು ಸಮಾಜಕ್ ದಾದಾಪುಂಡು ವಿಪದ ಶುರು ಆಪುಂಡು ಉಪದ್ರವ ಶುರು ಮಲ್ಪೇರ್. ಸೊ ವರ್ಣಾಶ್ರಮ ಧರ್ಮದ ತತ್ವಗಳಿಗೆ ಹೋರಾಡದಿರಲು ಅರ್ಜುನನ ಕಾರಣಗಳು ಸಂಬಂಧಿಸಿದೆ. ಓಕೆ ಕಾರ್ಪಣ್ಯ ದೋಷ ಪನ್ಪೇರ್. ಸೊ ಉಪದೇಶವನ್ನು ಪ್ರಸ್ತುತತೆ ಎಂಚ ಹುಟ್ಟಿನಿಂದ ನಿರ್ಧರಿಸಲ್ಪಟ್ಟ ವರ್ಣದ ವಿಷಯಗಳನ್ನು ಸೋಲಿಸುವ ವಾದಗಳನ್ನು ಪುಸ್ತಕದಲ್ಲಿ ಪಡಿಸಲಾಯಿತು. ಸೊ ನಮ್ಮ ಅಪಗತುಯ ಗುಣ ಕರ್ಮ ವಿಭಾಗಶ ಜನ್ಮ ಅಂದ್ ಪಂತಚೇರ್ ರೈಟ್. ಜನ್ಮಡ್ದು ಏರ್ಲ ಬ್ರಾಹ್ಮಣ ಜನ್ಮಡ್ದು ಶೂದ್ರನೆ ಮಾತೆರ್ಲ ಐಕೋಸ್ಕರ ಬ್ರಾಹ್ಮಣಗ್ ನೆನೊಂಚಿ ಪುದಾರುಂಡು ರಡ್ಡನೆ ಪುಟ್ಟು ದಿನ ಅಂತ ಬಾರ್ನ್ ಸೆಕೆಂಡ್ ಟೈಮ್ ಅಂತ ಎರೆಗಾಂಡಲ ಪುದಾರ್ ಗೊತ್ತುಂಡ ಬ್ರಾಹ್ಮಣಗ್ ನೆನೊಂಜಿ ಪುದಾರ್ ಹಿಡ್ದು ಲೆಪ್ಪೇರ್.
ಎಸ್ ಪನ್ಲೆ ಮಾತಾಜಿ. ದ್ವಿಜ ದ್ವಿಜ ಪಂಪೆರು. ದ್ವಿಜ ಎಸ್ ದ್ವಿಜ ಅಂದ ಪಂಪೆರು. ದ್ವಿಜ ಪಂಡ ಅರ್ಥ ಎಂಚಿನೆ? ದ್ವಿಜ ಪಂಡ ರಡ್ ಕುಡೊಂದು ಸರಿ ಪಂಡ ರಡ್ಡು ಸರಿ. ಬ್ರಾಹ್ಮಣ ನಕ್ಲೆಗ್ ಬ್ರಾಹ್ಮಣ ವೈಶ್ಯ ಬೊಕ್ಕ ಶೂದ್ರ ಸಾರಿ ಬ್ರಾಹ್ಮಣ ವೈಶ್ಯ ಬೊಕ್ಕ ಕ್ಷತ್ರಿಯ ಅಕ್ಲೆಗ್ ಆಕ್ಚುಲಿ ದ್ವಿಜ ಅಂದುಕೊಂಡು. ದ್ವಿಜ ದ್ವಿ ಪಂಡ ರಡ್ ಜ ಪಂಡ ಜನ್ಮ. ಇತ್ತ ಒಂಜೇ ಜನ್ಮ ಅಕ್ಲೆಗ್ ರಡ್ ಟೈಮ್ ಜನ್ಮ ಹಾಕೊಂಡ್ಗೆ ಎಂಚ ನಮ್ಮ ಉಪನಯನ ಸಂಸ್ಕಾರ ಇತ್ತೆ ಜಸ್ಟ್ ಅವು ನೂಲ ಪುಣ್ಯಮೆ ಅಂದಾತಂದು ಜಸ್ಟ್ ನೂಲ್ ಪಾಂಡ ಆಂಡ ಅಂಚೆ ಇತ್ತಜಿ ವೇದಿಕ್ ಶಾಸ್ತ್ರಡ್ ಈಗ ನೂಲ್ ಪಾಡ್ದಿ ಬೊಕ್ಕ ಅವ್ ಹುಡುಗೆಗ್ ಒಲ್ಪ ಗೆತ್ತೊಂದು ಪೋಂದಿತ್ತೇರ ಮುಂಚಿ ಫಾರೆಸ್ಟ್ ಗೆತ್ತೊಂದು ಪೋಂದಿತ್ತೇರ ಅಲ್ಪ ಗುರುಕುಲ ಡೈನ್ ಕಲ್ಪ ಹೊಂದಿತ್ತೇರ. ಸೊ ಒಲ್ಪ ಏಪ ನಮಕ್ ರಡ್ನೆ ಪಂಡ ಹೊರ ಅಪ್ಪೆ ಅಮ್ಮಡ್ದು ನಮ್ಮ ಜನ್ಮ ಗೆತ್ತೊನ್ನ ಅಪ್ಪೆಡ್ದು ಜನ್ಮ ಗೆತ್ತೊನ್ನ ನಮ್ಮ ಫಸ್ಟ್ ಅವ್ ಫಸ್ಟ್ ಬಾರ್ನ್ ನಮ್ಮ ಫಸ್ಟ್ ಐತ ಬೊಕ್ಕ ನೆನೊಂಜಿನೆ ಜನ್ಮ ಹಾಪುಂಡು ಅವು ಆಧ್ಯಾತ್ಮಿಕ ಜನ್ಮ ಹಾಪುಂಡು. ಅವು ಒಂಜಿ ಗುರುನ ಶರಣಗ್ ಪೋ ಐಕೋಸ್ಕರ ನಮ್ಮ ಈಸಿಲಿ ಪನೋಡ ಅಂಡ ದೀಕ್ಷಾ ಅಂತ ಪನ್ಪ ಇನಿಸಿಯೇಷನ್. ಮುದುಂಬೋದ ಕಾಲೋಡು ಉಪನಯನ ಸಂಸ್ಕಾರನ ಬೇತೆ ಬೇತೆ ಸಂಸ್ಕಾರ ಅಂದ ಪುದಾರ್ದಿ ಅಂದಿತ್ತ ದೀಕ್ಷೆಗೆತ್ತನ್ನ ಐತ ಬೊಕ್ಕ ದೀಕ್ಷೆ ಪಂಡ ಎಂಚಿನೆ ಭಗವಂತನ ಆರಾಧನೆಯನ್ನು ಒಂಜಿ ಗುರುನ ಮಾರ್ಗದರ್ಶನಡ್ ನಮ್ಮ ಪ್ರಾರಂಭ ಮಲ್ತೊಂದುಲ್ಲ. ಆ ಭಗವಂತಗ್ ಸೇರ್ಪಡೆ ಹಾಕೊಂಡು ಐತ ಬೊಕ್ಕ ನಮ್ಮ ದ್ವಿಜ ಇತ್ತೆ ವಾಲ್ಮೀಕಿ ಋಷಿ ಬೊಕ್ಕ ನಾರದ ಅಕ್ಕಲ್ ಮಾತ ಶೂದ್ರ ನಕ್ಕಲ್ ಆದಿತ್ತರ್. ಐತ ಬೊಕ್ಕ ಅಕ್ಕಲ್ನ ಒಂಜಿ ಪರಿಶ್ರಮ ಬೊಕ್ಕ ಅಕ್ಕಲ್ನ ಒಂಜಿ ಕ್ಯಾರೆಕ್ಟರ್ ಬೊಕ್ಕ ಕ್ವಾಲಿಟೀಸ್ ಆದುಂಡು ಅವು ಬ್ರಾಹ್ಮಣನ್ ಲೆಕ್ಕ ಇತ್ತು. ಸೊ ಅಕ್ಕಲಿಗೆ ಬ್ರಾಹ್ಮಣ ಅಂದ್ ಸ್ವೀಕಾರ ಮಲ್ತಾರ ಜನಕ್ಕಲ್ ದಾಯಿಗ್ ಬಿಕಾಸ್ ಅಕ್ಕಲ್ನ ಒಂಜಿ ಆಕ್ಟಿವಿಟಿ ಎಂಚಿನ ಉಂಡು ಅವು ಬ್ರಾಹ್ಮಣನ್ ಲೆಕ್ಕ ಇತ್ತು. ಐಕೋಸ್ಕರ ದ್ವಿಜ ನೆನೊಂಜಿ ದ್ವಿಜ ಬಂಧು ಅಂದುಕೊಂಡು ಬಂಧು ಪಂಡ ಇತ್ತದ ಜನಕ್ಕಲ ಯಾನ್ ಬ್ರಾಹ್ಮಣನ ಕುಲಟ್ ಜನ್ಮಗೆ ತೊಂದೆ ಅಂಡ ಬ್ರಾಹ್ಮಣನ ಓಲ ಕೆಲಸ ಮಲ್ಪುಜಿ ಜಸ್ಟ್ ಫಾರ್ ದ ಸೇಕ್ ಆಫ್ ನೇಮ್ ದ್ವಿಜ ಅಂದ್. ಸೊ ಐಕೋಸ್ಕರ ದ್ವಿಜ ಬಂಧು ಪಂಡ ಅಕ್ಕಲ್ ಬ್ರಾಹ್ಮಣನಕ್ಕಲತ್ ಅಂಡ ಬ್ರಾಹ್ಮಣನ ಲೆಕ್ಕ ವರ್ತನೆ ಮಲ್ಪೇರ್ ಜನ್ಮಗೆ ತೊಂದಾಯ್ ಬೊಕ್ಕ. ಸೊ ಆಯ್ತಾ ಇವನ್ ಕ್ಷತ್ರಿಯ ಬಂಧು ಅಂದುಕೊಂಡು ಕ್ಷತ್ರಿಯ ಬಂಧುಲ ಅಂಚನೆ ಕ್ಷತ್ರಿಯ ಬಂಧು ಪಂಡ ಅಕ್ಕಲ್ ಕ್ಷತ್ರಿಯನ ಜನ್ಮಗೆ ತಂದೇರು ಕ್ಷತ್ರಿಯನ ಆಂಡ ಕ್ಷತ್ರಿಯನ ಅಕ್ಕಲತ್ ಜಸ್ಟ್ ಅಕ್ಕಲ್ನ ಸಂಬಂಧಿಕರಂದು ಪನ್ಪತ ಬಂಧು ಪಂಡ ಸಂಬಂಧ ಫ್ರೆಂಡ್ ಜಸ್ಟ್ ಸಂಬಂಧ ಉಂಡು. ಬ್ರಾಹ್ಮಣ ಪಂಪಿನ ಒಂಜಿ ವರ್ಡ್ ಸಂಬಂಧ ಉಂಡು ಆತೆ ಕ್ಷತ್ರಿಯ ಪಂಪಿನ ವರ್ಡ್ ಸಂಬಂಧ ಉಂಡು ಆತೆ ಬಟ್ ದೇ ಆರ್ ನಾಟ್ ಆಕ್ಚುಲಿ ಲೈಕ್ ದಾಟ್. ಸೊ ಆಯ್ತ ಒಂಜಿ ವಿಷಯ ಅಲ್ಪ ವ್ಯಕ್ತಿಕ್ತ ಪ್ರಸ್ತುತೆ ಎಂಚ ಅರ್ಜುನ ಸಂದಿಗ್ಧತೆ ಮತ್ತು ಕೃಷ್ಣನಿಗೆ ಶರಣಾಗತಿಯಿಂದ ಪಡೆದ ಪ್ರಧಾನ ಅಂಶಗಳನ್ನು ನಿಮ್ಮ ಸ್ವಂತ ಕೃಷ್ಣ ಪ್ರಜ್ಞೆಯಲ್ಲಿ ಅಭ್ಯಾಸಕ್ಕೆ ಹೇಗೆ ಪ್ರಸ್ತುತವಾಗಿರುವುದನ್ನು ಚರ್ಚಿಸಲಾಯಿತು. ಅದೇ ನಮ್ಮ ಗ್ರೂಪ್ ಆಕ್ಟಿವಿಟಿ ಮಲ್ದಿತ್ತ ಸೇರಾಂಡಲ ಓದಿಲೆ ಒಂದೇನ ಓದು ಜೀರ. ಚಾಣಕ್ಯ ಪಂಡಿತರು ಪೋಷಕರಿಗೂ ಮತ್ತು ಶಿಕ್ಷಕರಿಗೂ ನೀಡಿದ್ದ ಸಲಹೆ ಏನೆಂದರೆ, ನೀವು ಯಾವಾಗಲೂ ನಿಮ್ಮ ಮಗ ಮತ್ತು ಶಿಷ್ಯರನ್ನು ಶಿಕ್ಷಿಸಬೇಕು. ಯಾವಾಗಲೂ ಅವರ ತಪ್ಪನ್ನು ಕಂಡುಹಿಡಿಯಿರಿ, ಕೋಪಗೊಳ್ಳಬೇಡಿ. ಅವರ ತಪ್ಪುಗಳನ್ನು ಕಂಡುಹಿಡಿಯುವುದೇ ಶಿಕ್ಷಕರ ಮತ್ತು ತಂದೆಯ ಕೆಲಸವಾಗಿರುತ್ತದೆ ವಿನಃ ಅವರಲ್ಲಿ ಒಳ್ಳೆಯದನ್ನು ಗುರುತಿಸುವುದಲ್ಲ. ಶಿಷ್ಯನಲ್ಲಿ ಅಥವಾ ಮಗನಲ್ಲಿ ಎಂದಿಗೂ ಉತ್ತಮವಾದುದನ್ನು ಗುರುತಿಸಬೇಡಿ, ಆದ್ದರಿಂದ ಅವನು ಹಾಳಾಗುತ್ತಾರೆ. ಇದು ಚಾಣಕ್ಯ ಪಂಡಿತರ ಆದೇಶ. ಹರೇ ಕೃಷ್ಣ. ಓಕೆ, ಸೊ ಶಿಷ್ಯರಲ್ಲಿ ಅಥವಾ ಮಗನಲ್ಲಿ ಎಂದಿಗೂ ಉತ್ತಮವಾದದ್ದನ್ನು ಗುರುತಿಸಬೇಡಿ. ಪುಗಾರೊಡ್ಚಿ ಅಂತ ಪನೊಂದುಲ್ಲರ್ ಜೋಕುಲೆನ್ ಬೊಕ್ಕ ಒಂಜಿ ಶಿಷ್ಯಾತಿನ ಐಕೋಸ್ಕರ ನಮ್ಮ ತೂಪ ಪ್ರೌಪಾದಿ ಏಪಲ ಆರೊಂಜಿ ಪಾಲಿಸಿ ಇತ್ತೇನೆ. ಒಂಜಿ ಡಿವೋಟಿ ಎಡ್ಡೆ ಕೆಲಸ ಮಲ್ದಿತ್ತಂಡ ಪ್ರೌಪಾದ್ ಏಪಲ ಅಕಲ್ನ ದುಂಬು ಪನೊಂದಿತ್ತು ಸರ್. ಓ ಬಾರಿ ಎಡ್ಡೆ ಕೆಲಸ ಮಲ್ದ ಪ್ರೌಪಾದ್ ಏಪಲ ಪನೊಂದಿತ್ತು ಸರ್.
ತಪ್ಪು ಮಲ್ತಂಡ ಪನೊಂದಿತ್ತೆ ಏಪಲ ಎದುರು ಪನೊಂದಿ ಅವೇ ಅರೆಂಚ ಪನೊಂದಿತ್ತಾರೆ ಆರ್ ಪೋದಾಯ್ ಬೊಕ್ಕ ಜನಕ್ಕಳ್ಡ ಬೇತೆ ಎರಾಂಡಲ ಬತ್ತಂಡ ಆರ್ ಪನ್ ಅವು ಜನ ಏತ್ ಎನ್ನ ಒಂಜಿ ಆ ಏತ್ ಶೋಕದ ಕೆಲಸ ಮಲ್ದತ್ತ ಹೌ ನೈಸ್ ಹೀಸ್ ಪ್ರಭುಪಾದ್ ಬೊಕ್ಕ ಅವು ಜನ ಏತ್ ಕೇಂದಿನ ತುಲೆ ಅವು ಜನ ಅವು ಅಪಗ ಪೋತಿನ ಜನ ಪನೊಂದಿ ಪ್ರಭುಪಾದ್ ಇರ ನಿಂಚ ಪುಗಾರಿಯರ್ ಅಪಗ ಹಾಕ್ಲೆಕ್ ಓ ಅಂದ ಸೊ ಪ್ರಭುಪಾದ್ ಪ್ರೀತಿ ಮಲ್ಪೇರು ಅಪಗ ಹಾಕ್ಲೆ ಗೊತ್ತಾಕೊಂಡು ಸೊ ನಮ್ಮ ಪುಗಾರನಾಗ ಸ್ಪೆಷಲಿ ನಮ್ಮ ಜೋಕ್ಲೆನ್ ಮಾತ ಎದುರು ಪುಗಾರ್ ಹೊಡ್ಚಿ ದಾದ ಹಾಕೊಂಡು ಪುಗಾರ್ಲೆ ಕೆಲವರ ಎದುರು ಪುಗಾಂಡ ನಿಕಲ್ನ ಕರೆಕ್ಟ್ ಮಿತ್ತು ಬತ್ತು ಕುಲ್ವೇರು ಅವೇ ಥರ್ಡ್ ಪಾರ್ಟಿಡ ಪನ್ಲೆ ನಮಗೆ ಎಡ್ಡೆ ಮಲ್ತೊಂದುಲ್ಲೆ ಅವು ಥರ್ಡ್ ಪಾರ್ಟಿ ಬೋರ್ಡಾಂಡ್ ಇರ್ ನಮಗೆ ಎತ್ತ ಪೋದು ಪನ್ಲೆ ಇರ್ ನಮ್ಮ ಮಮ್ಮಿ ಇಂಚಿಂಚು ಪುಗಾರಿಯರು ಅವು ಬಾಲೆ ಬತ್ತಿ ಹಿಡ್ಕೊಂಡು ಅಂದಮ್ಮಮ್ಮ ಅಂದು ಅಪ್ಪಾಗ ಗೊತ್ತು ಜಿಯಾ ಇಗ್ನೋರ್ ಮಾಡ್ಕೊಳೆ ದಾಯಿಗ್ ಪಂಡ ಅವು ತಪ್ಪಿತ್ತುಂಡ ಎದುರುಡು ಪಂಡ್ಲೆ ದಾಯಿಗ್ ಬಿಕಾಸ್ ಅವು ಅಕ್ಲೆ ಡೆವಲಪ್ಮೆಂಟ್ ಸೆಲ್ಫ್ ಡೆವಲಪ್ಮೆಂಟ್ ಹೆಲ್ಪ್ ಹಾಕೊಂಡು ಇಚ್ಚಿಂಡ ಅಲ್ಪನೆ ಉಪ್ಪೇರು ಸೊ ಚಾಣಕ್ಯ ಪಂಡಿತರು ಪೋಷಕರಿಗೂ ಶಿಕ್ಷಕರು ನೀಡಿದ ಸಲಹೆ ನೀವು ಯಾವಾಗ್ಲೂ ನಿಮ್ಮ ಶಿಕ್ಷಿಸಬೇಡಿ ಶಿಷ್ಯರನ್ನು ಯಾವಾಗ್ಲೂ ಅವರ ತಪ್ಪನ್ನು ಕಂಡು ಹಿಡಿಯಿರಿ ತಪ್ಪುದಾದ ಉಂಡು ತುಲೆ ಪನಿಷ್ಮೆಂಟ್ ಕೊರ್ಪುನ ಮಲ್ಲ ವಿಷಯ ಪನಿಷ್ಮೆಂಟ್ ಏರ್ಲ ಕೊರ್ಪರ್ ಆಂಡ್ ತಪ್ಪು ಓವು ಪಂದು ಕೊರ್ಪುನ ಬೊಕ್ಕ ಅವು ತಪ್ಪು ಸರಿ ಮಲ್ಪಾವುನ ಅವು ಶಿಕ್ಷಕ ಬೊಕ್ಕ ಒಂಜಿ ಪೇರೆಂಟ್ಸ್ ನ ಕರ್ತವ್ಯ ತಪ್ಪುನ್ ಪಂಡ್ಲೆ ಒಂದು ತಪ್ಪಾತಂಡು ಐಕ್ ಪರಿಹಾರಲ ಕೊರ್ಲೆ ಕೆಲವರು ಬಂತೇರಿ ಈ ತಪ್ಪು ಮಲ್ದ ಅವನು ಅಂಚ ಮಲ್ಪರ ಬಲ್ಲಿತ್ತು ಎಂಚ ಮಲ್ಪೊಲೆ ಅಂಚ ಮಲ್ಪರ ಬಲ್ಲಿತ್ತಂಡ ಬೊಕ್ಕ ಎಂಚ ಮಲ್ಪುಡಿತ್ತಂಡು ಅವೆನ್ಲ ಪನೋಡು ನಮ್ಮ ಬಾಲೆ ಅಂಚತ್ ಮಲ್ಪುನ ಇಂಚ ಮಲ್ಪೊಡಿತ್ತಂಡು ಕೆಲವರು ಅಂಚ ಮಲ್ಪರ ಬಲ್ಲಿತ್ತಂಡು ಸೀದಾ ಪೋಪರ್ ಅವ್ ಬಾಲೆ ಕನ್ಫ್ಯೂಷನ್ ಅಂಚ ಮಲ್ಪರ ಇತ್ತಂಡು ಬೊಕ್ಕ ಎಂಚ ಮಲ್ಪೊಡಿತ್ತಂಡು ಸೊ ಕರೆಕ್ಟ್ ಆದ್ ಪಂದ್ ಕೊರ್ಲೆ ಬೊಕ್ಕ ಪನಿಷ್ಮೆಂಟ್ ಕೊರ್ಪುನ ಮಲ್ಲ ವಿಷಯ ಪನಿಷ್ಮೆಂಟ್ ಏರ್ಲ ಕೊರ್ಪರ್ ಆಂಡ್ ಕರೆಕ್ಟ್ ಆತಿನ ಒಂಜಿ ವಿಷಯ ಪಂದ್ ಕೊರ್ಪುನ ಅವು ಒಂಜಿ ಪೇರೆಂಟ್ಸ್ ನ ಕರ್ತವ್ಯ ಯಾವಾಗ್ಲೂ ಅವರ ತಪ್ಪನ್ನು ಕಂಡು ಹಿಡಿಯಿರಿ ಕೋಪಗೊಳ್ಳಬೇಡಿ ಅವರ ತಪ್ಪುಗಳನ್ನು ಕಂಡು ಹಿಡಿಯುವ ಯಾವುದೇ ಶಿಕ್ಷಕರು ಮತ್ತು ತಂದೆ ಕೆಲಸವಾಗಿರುತ್ತದೆ ವಿನಃ ಅವರಲ್ಲಿ ಒಳ್ಳೆಯದನ್ನು ಗುರುತಿಸುವುದಲ್ಲ ಕೆಲವರು ಧೃತರಾಷ್ಟ್ರ ನಕಲ್ನ ಲೆಕ್ಕ ಇತ್ತಂಡ ಮಗೆ ಬೊಡ್ಚಾನ ಕೆಲಸ ಮಲ್ಪೆ ಆಂಡಲ ಅವು ತೂಪುಜಿ ಖಾಲಿ ಎಡ್ಡೆ ಓ ಅಂಚ ಮಲ್ದೆಗೆ ಇಂಚ ಮಲ್ದೆಗೆ ಪುಗಾರ್ದು ಬೊಕ್ಕ ಒಂಜಿ ದಿನ ದುರ್ಯೋಧನ ಎಂಚಾಯ ನಮಗ್ ಗೊತ್ತುಂಡು ಅದೇ ಎಸ್ ಏರಾಂಡಲ ಉದ್ವರ ಸವಿತಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ನಮಗೆ ಸಂಬಂಧಿಸಿದಂತೆ ಇಲ್ಲಿಯವರೆಗೆ ಯಾವಾಗ ನಮ್ಮ ಆಧ್ಯಾತ್ಮಿಕ ಗುರುಗಳು ಶಿಕ್ಷಿಸುತ್ತಾರೋ ನಾವು ಅದನ್ನು ಆಶೀರ್ವಾದವಾಗಿ ತೆಗೆದುಕೊಂಡಿದ್ದೇವೆ. ಅದು ತುಂಬಾ ಒಳ್ಳೆಯದು. ಅವರ ಕೋಪದಿಂದ ಏನೇ ಖಂಡಿಸಿದರೂ ಅಯೋಗ್ಯ, ದಡ್ಡ, ಮೂರ್ಖ ಏನಾದರೂ ಅವೆಲ್ಲ ಒಳ್ಳೆಯ ಪದಗಳು. ಶ್ರೀಮದ್ ಭಾಗವತಂ 2.9.4. ಹರೇ ಕೃಷ್ಣ ಮಾತಾಜಿ. ಥ್ಯಾಂಕ್ ಯು. ಸೊ ಇತ್ತೆ ಗೊತ್ತಾಂಡತೆ ಇತ್ತೆ ಏರಾಂಡಲ ಇರ್ನ ಟೀಚರ್ ಮತ್ ಪಂಡ ಇಂಚಿನ ಇರಕ್ ಚೂರ್ಲ ಅರ್ಥ ಪೂಜ ಅಂಚ ಮಲ್ಪರೆ ಬಲ್ಲಿತ್ತು ಇಂಚ ಮಲ್ಪರೆ ಅಕ್ಸೆಪ್ಟ್ ಮಲ್ಪಲೆ ಕೆಲವರು ಅಕ್ಸೆಪ್ಟ್ ಮಲ್ಪರ ಪೂಜಿ ಆರೆಂಚ್ ಅಂಚ ಪಂಡರ್ ಎಂಕ್ ಆರಿಯರ್ ಎಂಕ್ ಪನ್ನೆರೆ ನೋ ಅಕ್ಸೆಪ್ಟ್ ಇಟ್. ಆಕ್ಚುಲಿ ಏಪ ನಮ್ಮ ಒಂಜಿ ಟೀಚರ್ ನಮಕ್ ಸ್ಕೋಲ್ಡಿಂಗ್ಸ್ ನಮಕ್ ಒಂದು ಮಲ್ಪ ನಮ್ಮ ಏರೇನು ಜಾಸ್ತಿ ಒಂದು ಮಲ್ಪ ಕೆಲವರು ಇರು ಬಾರಿ ಎಡ್ಡೆ ಪಂಡ ಅಲ್ಪ ಏರ ದಾದಂಡಲ ಉಂಡು ಪಿರಾವ್ಡ್ ಆರ್ ದಾಯಿಗ ಆತು ಪುಗಾರೊಂದುಲ್ಲೆರಿ ನಾನು ಕ್ವೆಶನ್ ಬರ್ಪುಂಡು ಅವೇ ಆಂಡ ರಿಯಾಲಿಟಿ ನಮ್ಮ ಅಪ್ಪೆ ಅಮ್ಮೆರನ್ ನಮ್ಮ ತೂತ ಅಕ್ಕಲ್ ನಮ್ಮನ್ನು ಪುಗಾರೊಂದು ಜಾಸ್ತಿ ನಮ್ಮನ್ನು ನೆರ್ಪುನ ಜಾಸ್ತಿ ಇಲ್ಲಾಟ್ ಅದೇ ಇಂಚಿನ ಚೂರ್ಲ ಅರ್ಥ ಪೂಜ ನಿಕ್ ಪಂಡಿನ ಭಾಷೆ ಇಜ್ಜ ಅಪ್ಪೆ ಪನ್ಪೆರ್ ದಾಯಿಗ ಅವು ಆರ್ನ ಒಂಜಿ ಮೋಕೆ ರೈಟ್ ನಮಕ್ ಎಲ್ಲಿ ಒಪ್ಪನಾಗ ಗೊತ್ತು ಒಂಜಿ ಮೋಕೆ ಇತ್ತೆಲ್ಲ ನಮಕ್ ತಿಕ್ಕೊಂಡು ನಿಕ್ಕಲ್ಲ ಅಪ್ಪೆ ಕೆಲವು ಮಾತು ಜನಕ್ಕಲ್ ಮುಲ್ಪ ಅಪ್ಪೆ ನಕ್ಕಲೆ ಎತ್ತು ನೆರ್ಪಾರ ನಿಕ್ಕಲ್ನ ಜೋಕು ಲೆಕ್ಕೆಂಡ ಗೊತ್ತಾಪುಂಡ. ಸೊ ಅಂಚ ಅಪ್ಪೆ ನಕ್ಕಲ್ ಕೋಪ ಮಲ್ಪೇರ್ ಆಂಡ ಅವು ನಮ್ಮ ಎಡ್ಡೆಗೋಸ್ಕರ ಅಂಚನೆ ಗುರು ನಕ್ಕಲ್ಲ ಕೆಲವರ ನಮಕ್ ನೆರ್ಪೇರ್ ಅವು ನಮ್ಮ ಹೊರದಾದ ಅಂಡ್ ಒರಿ ಪೊಸ
ಬ್ರಹ್ಮಚಾರಿ ಬೈದಿತ್ತೆ ಪ್ರಭುಪಾದ್ ನಲ್ಪ ಪ್ರಭುಪಾದ್ ಎಂಚಿನ ರೇಗ ಅವ್ ಇಷ್ಟ ಆಯ್ಜ ಎಂಚಿನ ವಸ್ತು ಕೊರಿ ಅವ್ ಇಷ್ಟ ಆಯ್ಜಿ ಪ್ರಭುಪಾದ್ ನೆರಿಯರ ಸರಿಯಾದ ಆಕಿಯರ್ ಪ್ರಭುಪಾದ್ ಆಕಿಯರ್ ಸೊ ಈಗ ಮಸ್ತ್ ಬೇಜಾರಾಣ್ ಯಾನ್ ಇತ್ತೆ ಬತ್ತೀನಿ ಪ್ರಭುಪಾದನ ಹಾಕಿಯಾರ ಹೆಂಗ್ ಕಂಚ ಮಲ್ದಾರ ಹೆಂಗ್ ಬೊಡ್ಚಿ ನಾನ ಯಾನ್ ಇಸ್ಕೊಂಡು ಉಂತುಜಿ ಯಾನ್ ಪೋಪ ಅಂದೆ ಎನ್ನದು ಮನಸ್ಸುಡೆ ಎನ್ನದು ಪ್ರಭುಪಾದನ ರೂಮ್ ಪಿದಾಯಿ ಬತ್ತಾರ ಮಾತ ಸನ್ಯಾಸಿ ಡಿವೋಟೀಸ್ ನಕಲು ಇರ್ತಾರೆ ಸನ್ಯಾಸಿ ಗೆತ್ತೊಂದಿ ನಕಲ್ ಮಲ್ಲ ಮಲ್ಲ ಪ್ರಭುಪಾದ್ನ ಶಿಷ್ಯ ನಕಲ್ ಸನ್ಯಾಸಿ ದಂಡ ಮಾತ ಗೆತ್ತೊಂದ್ ಅಕಲ್ ಮಾತ ಬತ್ತೇರ್ ಏನ ಆ ಪುಗಾರನ್ ಮಾತೆಲ್ಲ ಕ್ಲಾಪ್ ಮಲ್ತಾರ ನಿಮ್ಮೇನೆ ಕ್ಲಾಪ್ ನಾಯಿಗ್ ಪ್ರಭುಪಾದ್ ನಿಕ್ ಹಾಕ್ಯರ್ ಅನ್ಕೊಂಡ್ರ ಐಕ್ ಕ್ಲಾಪ್ ಮಲ್ಪುನ ನಿಕ್ಕಲ್ ಮಾತ ಏನ್ ಮಕ್ಕರ್ ಮಲ್ತೊಂದುಲ್ಲಾರ ಅಂದ್ ಸೊ ಅಪಾಗ ಸನ್ಯಾಸಿ ಡಿವೋಟೀಸ್ ಮಾತ ಪ್ರಭುಪಾದ್ನ ದಾದ ಒಂಜಿ ಸ್ಲಾಪ್ ದಾದ ಉಂಡು ಬೇರೆಗ್ಲ ತಿಕ್ಕುಜಿ ನಿಕ್ಕು ತಿಕ್ಕುಂಡು ಪ್ರಭುಪಾದ್ ಲವ್ಸ್ ಯು ಆಕ್ಚುಲಿ ಅನ್ಕೊಂಡರ್ ಸೊ ಅಪ್ಪಾಗ ಗೊತ್ತಾಂಡ್ ಎಂಕಲ್ ನಮ್ಮ ಮಮ್ಮಿ ದಾಯಿಗ್ ಹಾಕ್ವರ್ ಎಂಕ್ಲೇನು ಎಂಕಲ್ ನಮ್ಮ ಮಮ್ಮಿ ಬೇತೆ ಇರ್ನ ಕೈತಲ್ದ ಇಲ್ಲದಕ್ಲೆ ಪೋದ್ ಹಾಕ್ವೇರ ಏಪಲ ತೂಯರ ಇರು ಇಜ್ಜಿ ನಮಕ್ ಹಾಕ್ವೇರ್ ಕೈತಲ್ದ ಇಲ್ಲದಕ್ಲೆಗ್ ಓಕೆ ಫೈನ್ ಬುಡ್ಲೆ ಅವನ್ ನಮಕ್ ಚೂರ್ ತಪ್ಪಂಡ ಸರಿ ಹಾಕ್ವೇರ್ ದಾಯಿಗ್ ನಮ ಸರಿ ಅವಡು ಅಂತ ಸೊ ಗುರು ನಕಲ ಅಂಚನ್ ನಮ ಕೆಲವರ ನೆರ್ಪೇರ್ ಕೆಲವರ ಅಕಲ್ನ ಟೆನ್ಷನ್ ಏನಪ್ಪು ನಮ್ಮ ಮಿತ್ಗೆ ತೊನ್ನೇರ್ ಅಕ್ಸೆಪ್ಟ್ ಮಲ್ಪುಲೆ ಮಲ್ಲೇಜ್ ಓಕೆ ಫೈನ್ ಅದನ್ನ ಏನ ತಪ್ಪಿತ್ತಂಡ್ ಮೋಸ್ಟ್ಲಿ ಇಜ್ಜ ಅರೆ ಕನ್ಫ್ಯೂಸ್ ಆತಂಡ ಇರೇ ಗೊತ್ತು ಅಂಡ ಅಕ್ಸೆಪ್ಟ್ ಮಲ್ಪುಲೆ ಸೊ ಇಂಕ್ಲ ಒಂಜಿ ಎಡ್ಡೆಗೋಸ್ಕರ ಸೊ ಕೆಲವರ ಜೋರ್ ನೆರಡು ತಿಕ್ಕಂಡ್ ಮಲ್ಲೇಜ್ ಅಂಡ ಹಿಂಗೆ ತೊನ್ಲೆ ಅವೇನ್ ಓಕೆ ಸೊ ಶ್ರೀಲ ಪ್ರಭುಪಾದ್ ಕಿ ಜೈ. ಹರೇ ಕೃಷ್ಣ ಮಾತರೆಗ್ಲಾ. ಸೊ ಹರೇ ಕೃಷ್ಣ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಎಸ್ ಒಂದ್ ನಿಮಿಷ. ಎಸ್ ಹರೇ ಕೃಷ್ಣ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಎಸ್ ತೆಲಂಗಾಣದ ಪ್ರಶ್ನೆ ಉಂಡ ಇನ್ನೀತ ಚಾಪ್ಟರ್ದ ನಮ್ಮಂಜಿ ಅಸೈನ್ಮೆಂಟ್ ಕೊರ್ಪ ಬೊಕ್ಕ ಎಸ್ ಯಾನ್ ಆಲ್ರೆಡಿ ಗ್ರೂಪ್ಸ್ ಮಲ್ತೆ ನಿಕ್ಲೆನಂಜಿ ಆಡ್ ಮಲ್ಪುನ ಒಂಜಿ ಬಾಕಿ ಉಂಡು. ಓಕೆ ಹರೇ ಕೃಷ್ಣ. ಎಸ್ ವಸಂತಿ ಮಾತಾಜಿ ಉಂಡೆ. ಹರೇ ಕೃಷ್ಣ ಮಾತಾಜಿ. ಅವು ಗ್ರೂಪ್ ಪುದರಿದ್ದೆ ಅಂಚದೆ ಅಟೆಂಡೆನ್ಸ್ ಪೋಪುಜಿ. ಇರ್ ಭಕ್ತಿ ಶಾಸ್ತ್ರಿ ಗ್ರೂಪ್ ಇಜ್ಜಾರ